ನಮಸ್ಕಾರ. ನಮ್ಮನ್ನು ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆ ಅದು ಕಾಪುದೀದು ಕಾತೊಂದು ಬರ್ಪನಂಚಿತ್ತನ ಈ ನೆಲತ ಕಾರ್ಣಿಕದ ಸತ್ಯುಳು ಅಂಚಿತ್ತಿನ ಸತ್ಯುಳೆರ್ದು ನಂಗೆ ಮಾನಸಿಕ ಬೊಕ್ಕ ದೈಹಿಕ ರೋಗಗೂ ಸರ್ವ ವಿಧತ ಮರ್ದಮಾಯಾದ ಕಾತೊಂದು ಬತ್ತದೆ ನಮಕ್ ನಂಬಿನಡೆ ಇಂಬು ನಮ್ಮಂದಿನಡೆ ಅಂಬು ಪಂಪುನಲ್ಕ ಈ ನೆರಟು ಕಾರ್ಣಿಕ ಮೆರೆಪಾಯಿನಂಚಿತ್ತಿನ ಸತ್ಯುಳ್ನ ಕೊಡಿಯಡಿ ಅವು ದೈವದ ಕಲ. ಆ ದೈವದ ಕಲಟ್ಟು ಪತ್ತಪ್ಪೆ ಬಾಲಿಲು ಪದ್ನಾಜಿ ಜಾಗೆದ ಗುತ್ತುಬಾರಿಕೆದ ಕುಲು ಅಂಚನೆ ಪದ್ನಾಜಿ ಮನೆತನದ ಕುಲು ಒಗ್ಗಟ್ಟಿಡಿತ್ತೊಂದು ಮಲ್ತಿನಂಚಿತ್ತನ ಸೇವೆ ಅವು ಸತ್ಯೊಳಗೆ ಸಂದೈತಾ ಹೊಂದಿತ್ತಂಡು. ಅಂಚಿತ್ತಿನ ದೈವದ ಕೊಡಿಯಟ್ಟು ಆಯಾಯ ಸಮುದಾಯದ ವಿಶೇಷತೆ ಅಕುಲು ಆರಾಧನೆ ಮಲ್ಪನಂಚಿತ್ತಿನ ಶಕ್ತಿಲ್ನ ಒಳತಿರ್ಲ ಉದೇನು ಪೂರ ನಮ್ಮ ತೆರಿಯೋನಡು ತನ್ಮುಖೇನ ಐತ ಸತ್ಯ ಸತ್ತುನು ಪೂರ ದೆತುನೊಂದು ಐಟ್ ಏರೆಗಲ ಮನಸ್ಸಿಗೆ ಬೇನೆ ಆವಂದನಲ್ಕ ವಾಸ್ತವತೆನ ತೆರಿಯೊಂದು ಅವಾಸ್ತವತೆನ ದೂರದೀದು ಇನಿ ಈ ನೆಲತ ದೈವಾರಾಧನದಂಜಿ ಒಳ್ಪು ಪರಡವನಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ಕಲ ಕಾರ್ಯಕ್ರಮ ಕೊರೋನಾ ಮಹಾಮಾರಿದ ಸಂಕಷ್ಟದ ಸಂದರ್ಭಡು ನಮ್ಮ ಇನಿತ ದಿನ ಇಲ್ಲಲು ಕುಲ್ಲೊಂದು ಒಂದು ವಿಶೇಷವಾದ ದೈವಾರಾಧನೆದ ಬಗೆಟ್ ಒಂಜಾತ ಜ್ಞಾನನು ವೃದ್ಧಿ ಮಲ್ತೋನುಗ ಪಣಪನ ರೀತಿಡು ನಮ್ಮ ಟಿವಿ ಕಠಿನಂಚಿತ್ತನ ಈ ಕಾರ್ಯಕ್ರಮವನ್ನು ಮಾತಿರ್ಲ ತೂವೊಂದುಳ್ಳರು ಆಶೀರ್ವಾದ ಮಲ್ತೊಂದುಳ್ಳರು ನಿಕ್ಲೆಗೆ ಮಾತಿರಲ್ಲ ಈ ಪೊರ್ಲ ಕಂಠದ ದೈವದ ಕಲ ಕಾರ್ಯಕ್ರಮ ಮೋಕೆಡೆ ಎತ್ಕೊಳೊಂದುಲ್ಲ ನಿಖಲು ಮಾತಿರ್ಲ ಲೆಪ್ಪು ಕೊರಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಮ 4010 ನೆಕ್ಕ ಕರೆ ಕೊರ್ಲೆ ಟಿವಿದ ಸ್ಕ್ರೀನ್ಡ್ ನೆತ್ತ ಬಗೆಟ್ ಬಾರಿ ಪೊರ್ಲ ಕಂಠದ ಸಂಖ್ಯೆನ ಬರೆದು ಬಾರ್ದಂಡು ಇನಿತ ದಿನ ಪದ್ಮಶಾಲಿ ಸಮುದಾಯಡು ಮಮ್ಮಾಯಿ ಆರಾಧನೆ ಈ ಮಮ್ಮಾಯಿ ಆರಾಧನೆದ ಬಗೆಟ್ ನಮ್ಮ ತೆರಿಯೋನಡು ಐತ ಮುಖೇನ ಬೆತೆ ಸಮುದಾಯಡು ಮಮ್ಮಾಯಿನ ಆರಾಧನೆ ಉಂಡು ಆ ಮಮ್ಮಾಯಿನ ಬೆತೆ ಪುರಾಪುಡು ಲೆಪ್ಪುನಂಚೆತ್ತನ ಕ್ರಮ ಉಂಡು ಪದ್ಮಶಾಲಿ ಸಮುದಾಯಡು ಆ ರೀತಿ ಅವಿನ ಆರಾಧನೆ ಮಲ್ತೊಂದುಳ್ಳೇರೆ ಪಣಪನೆತ್ತ ಬಗೆಟ್ ನಮ್ಮ ಆ ಮಮ್ಮಾಯಿ ಅಪ್ಪೆಗೆ ವೀರಭದ್ರ ಸ್ವಾಮಿಗೆ ಆರಾಧನೆ ಮಲ್ಪನಂಚಿತ್ತಿನ ಪೂಪೂಜನೆ ಕರಿಪನಂಚಿತ್ತಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಸದಸ್ಯರ್ಲ ಆದಿತ್ಯನಂಚಿತ್ತಿನ ಗೌರವಾನ್ವಿತ BN ಹರೀಶರು ನಮ್ಮೊಟ್ಟಿಗುಳ್ಳರು ಅರೆನು ಇಲ್ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ. ಹರೀಶಣ್ಣ ನಮಸ್ಕಾರ. ಹಿರಿಯರ್ಲಂದು ಇನಿ ಬಾರಿ ವಿಶೇಷವಾದ ವೀರಭದ್ರ ಮಮ್ಮಾಯಿ ಅಪ್ಪೆನ ಸಾನ್ನಿಧ್ಯಡು ಅರ್ಚಕೆಲಂದು ಐತೊಟ್ಟಿಗೆ ಇಡೀ ಸಮಾಜದ ಬಗೆಟ್ಟು ಒಂಜಾತು ಪೊಲಬು ತೆರಿನಾರ್ಲಂದು ಇನಿತ ದಿನ ನಮ್ಮ ಬಾರಿ ವಿಶೇಷವಾದ ನಮ್ಮ ಅಪ್ಪೆ ಮಮ್ಮಾಯಿನ ಆರಾಧನೆದ ಬಗೆಟ್ ನಮ್ಮ ಒಂಜಾತು ಜನಕಲ್ಡ ವಿಚಾರ ಮಲ್ಪೆರಂಡು ಇನಿ ಈರ ಆರಾಧನೆ ಮಲ್ಪುನ ಪಂಡ ಪೂಪೂಜನೆ ಕರ್ಪನಂಚಿತ್ತನ ಮಮ್ಮಾಯಿನ ಸಾನ್ನಿಧ್ಯವು ಐಕ್ ಏತು ಪಿರಾಕದ ಇತಿಹಾಸ ಉಂಡು ಆ ಪೂಪೂಜನೆ ಈರೆಗೆ ಬತ್ತನಂಚಿತ್ತನ ಕ್ರಮ ಎಂಚ ವಿಶೇಷವಾದ ಪಂಪುಣಂದಾಂಡ ಎಂಕಲ್ನ ಪದ್ಮಶಾಲಿ ಸಮಾಜ ಮೂಲತವಾದ ತುಳುನಾಡಿಗೆ ಬೈದಿನಕಲು ಬೇತೆ ತಮಿಳ್ನಾಡಿರ್ದು ಅಂಚ ಇಡೀ ಬತ್ತಿನ ಸಂದರ್ಭ ಸಾಧಾರಣ ಒಂಜಿ 400-500 ವರ್ಷ ಪಿರಾಕಿಡ್ದು ಬೈದಿನಿ ಪನ್ಪೇರು ಸರಿಯಾಯಿನ ಆಧಾರ ಇಜ್ಜಿ ಆಂಡ ಪ್ರಶ್ನೆ ಪ್ರಕಾರ ಬಂದಾಗ ತೆರಿನಾಗ 400-500 ವರ್ಷ ಇಂಚಿ ತಮಿಳ್ನಾಡಿರ್ದು ಪಂಡ ಕಾಂಚಿ ಪ್ರದೇಶದ್ದು ಬೈದಿನಿ ಅಂತ ಪನ್ಪೇರು ಒಯ್ಕೆ ಬೈದೇರು ಎಂಚ ಬೈದೇರು ಪನ್ಪಿನ ವಿಚಾರ ಎಂಕ್ಲೇನೆಲ್ಲ ಗೋಚರಿಜ್ಜಿ ಇಡೀ ಬತ್ತಿ ಪಕ್ಕ ಅಲ್ಪ ಒಂಜಿ ದೇವಿನ ಆರಾಧನೆ ಮಲ್ತೊಂತೇರು ಅವಿನಿತ್ತೆ ಮಹಾಕಾಳಿ ಪಣೊಂದುಲ್ಲೇರು ಇಂಚಿಡು ಪಂಡಾಗ ಅಲ್ಪ ಒಂಜಿ ಕೊರುಕಿನ್ನಾಲ್ ಅಮೃತಾನ್ ಅಮ್ಮ ಅನ್ ಪನ್ಪೇರು ಓ ಇಂಚಿನ ಕುರುಕಿನ್ನಲ್ ಅಮ್ಮ ಅಮೃತಾನ್ ಅಮ್ಮ ಅನ್ ಪಂಡ ಕಪ್ಪು ಮರತ್ತ ಅಡಿಟ್ಟು ಸ್ಥಾಪನೆ ಆತೇನ ಅಮ್ಮ ಪಂಡ ಕಪ್ಪು ಮರ ಪಂಡಾಗ ತಾರಿ ಮರ ತಾರಿದ ಮರತ್ತ ಅಡಿಟ್ಟು ಅಂಚ ಅಲ್ಪ ಐಕ್ ಪುದರಂಚ ಅವೇನು ಅಲ್ಪ ದೇವರಿಗೆ ಮಹಾಕಾಳಿ ಪಂಡದು ಅವೇನು ಆರಾಧನೆ ಮಲ್ತೊಂದಿತ್ತೇರು ಪಂಡ್ಪೇರು ಪಿರಾಕ್ ಅಲ್ತಿರ್ದು ಇಂಚ ಬೈದಿನ ಆ ಕಾರಣ ಬೈದೇರು ಗೊತ್ತುಜಿ ಅಂಡ ಅಂಚ ಬತ್ತಿನಕಲು ಮೂಲು ದೇವಿನ ಆರಾಧನೆ ಮಲ್ತೊಂತೇರು ಅಂಚ ಬತ್ತಿನಕಲು ಈ ಕಡಲವರಿಟ್ಟು ಬತ್ತದೆ ಕುಡ್ಲಾಡ್ದು ಬೊಕ್ಕ ಉಡುಪಿ ಕಲ್ಯಾಣಪುರ ಅಲ್ತಿರ್ದು ಬೊಕ್ಕ ಬಾರ್ಕೂರು ಇಂಚ ಈ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂಚೆ ಪಕ್ಕ ಕಾಸರಗೋಡು ಜಿಲ್ಲೆ ಈ ಮೂಜಿ ಜಿಲ್ಲೆ ಇಲ್ಲ ಎಂಕಲ ಪದ್ಮಶಾಲಿ ಸಮಾಜ ಪರಡ್ದುಂಡು ಪದ್ಮಶಾಲಿ ಸಮುದಾಯ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಕಾಸರಗೋಡು ಜಿಲ್ಲೆವರೆ ಮುಟ್ಟೋಗಲ ಪರಡ್ದುಂಡು ನೆತ್ತ ಬಗ್ಗೆ ಪಾತ್ರೆಗೆ ನಮಸ್ಕಾರ ಏರು ಪಾತ್ರೆಂದೆಲ್ಲ ರೋಲ್ತರದು ನಮಸ್ಕಾರ ನಮಸ್ಕಾರ
ಕೇನೊಂದಿಜ್ಜಿ? ಹಲೋ, ನಮಸ್ಕಾರ. ನಮಸ್ಕಾರ. ಕೇನೊಂದಿಜ್ಜಿ? ಪನ್ಲೆ ಪಾತೆರ್ಲೆ. ನಮಸ್ಕಾರ. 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 ಏನು ತುಮಕೂರು ರಾಜೇಶ್ ಮಾತಾಡ್ನು. ಪನ್ಲೆನೆ ರೇ ರಾಜೇಶ್ ಅಣ್ಣ ಪನ್ಲೆ. ಮೇರೆ ಮಾತಾಡಕ್ಕೆ ಸೋಲ್ಮೇಲು ಅಜೇಲು ಬಲ್ಸುನ ಬಗ್ಗೆ ಎಂಕಡೆಗೊಂತ ತಿರುಪತಿ ಕೊರಡು ವೈತ ಬಗೆಟ್ ಅಜೇಲು ಬಲ್ಸುನ ಬಗ್ಗೆ ಅಗೇಲು ಕೊರ್ಪನ ಬಗ್ಗೆ ಮಮ್ಮಾಯಿ. ಖಂಡಿತ. ಪನ್ಲೆ ಬೇತೆ ಬೇಟೆ ದಾಲಜಿ ಐತೆ ಎಕ್ಸ್ಪರ್ಟ್ ಮೇಲೆ ಉಂಟು ಮಾತಾಡ್ಕೊಂಡೆ ಎಡ್ಡಾಯ್ತಿಂದೆ ಮಮ್ಮಾಯಿಗೆ ಅಗೆಲು ಕೊರ್ಪುನಂಚಿತ್ತಿನ ಕ್ರಮದ ಬಗ್ಗೆ ತೆರಿಪವಡು. ಬಾರಿ ಸಂತೋಷ ಅಂಡ ರಾಜಣ್ಣ, ಸಂತೋಷ ಅಂಡ. ಸೋಲ್ಮೇಲಿರೆಗೆ ಕರೆ ಮಲ್ತನಕ್ಕ ನೆತ್ತ ಬಗೆಟ್ ತೆರಿಪಾಕ ದುಮ್ಮಗ ನಮ್ಮ ಇತ್ತೆ ಕುಡ್ಲಡ್ ನಮ್ಮ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಕಾಸರಗೋಡು ಮುಟ್ಟೋಗ್ಲ ನಮ್ಮ ಸಮುದಾಯ ಪರಡದಂಡು ಅವು ಏತು ದೇವಸ್ಥಾನಗಳುಳ್ಳ ಬಾರ್ಕೂರು ಮಂಗಳೂರು ಒಂದು 2 ವಿಭಾಗ ಪನ್ಪನಕ್ಕೆಂದ ಒಟ್ಟು 14 ದೇವಸ್ಥಾನ. 14 ವೀರಭದ್ರ ದೇವಸ್ಥಾನ. ವೀರಭದ್ರ ಈವೇಂಟ್ ಮುಲ್ಕಿರ್ ದಿಂಚಿ ವೀರಭದ್ರ ದೇವಸ್ಥಾನ ಮಾಮಾಯಿ ದೇವಸ್ಥಾನ ಅಂದು ಪುದಾರ ಇತ್ತನ ಅಂಚಿಡು ವೀರಭದ್ರ ದೇವಸ್ಥಾನ, ವೀರಭದ್ರ ಶಾಂತದುರ್ಗ, ವೀರಭದ್ರ ಆದಿಶಕ್ತಿ ಮಮ್ಮಾಯಿನ ಬೇತೆ ಬೇತೆ ಪುರಾಪುಡ ಆರಾಧನೆ ಮಲ್ತೊಂದು ಇತ್ತ ಈರುಕ್ ಆರಾಧನೆ ಮಲ್ಪನಂಚಿತ್ತ ನಕ್ಷತ್ರ ಅವು ಅವು ಎಂಕಲ್ನಟ್ಟಿ ವೀರಭದ್ರ ದೇವಸ್ಥಾನ ಒಂಜಿ ಬೇತೆನೆಂಡು ಐಕೆ ಪುರೋಹಿತರ್ನಕ್ಲು ಬ್ರಾಹ್ಮಣ ಪುರೋಹಿತರ್ನಕ್ಲು ಅರ್ಚಕರು ಸಪರೇಟ್ ಆದ ಒಂಜಿ ಮಾಮಾಯಿ ದೇವಸ್ಥಾನ ಅಂದು ಅವು ದುಮ್ಮುಡು ಮಾರಿ ಗುಡಿ ಬಂದದ್ದು ಇತ್ತಿನ ಒಲ್ಪ ಅವೇ ಇತ್ತೆತ್ತಿನ ಒಲ್ಪ ಬೋಳೂರು ಮಠದ ಗಣಿ ರಸ್ತೆ, ಬೋಳೂರು ಮಠದ ಗಣಿ ರಸ್ತೆಡಿ ವೀರಭದ್ರ ದೇವಸ್ಥಾನ ಉಂಡು. ಐದು ಒಂಚೂರು ದುಂಬು ಆಯ್ತಾ ಎದುರು ಬಾಗುಡು ಮಹಾಮಾಯಿ ದೇವಸ್ಥಾನ. ಪಿರಾಕಡೆ ಸಾಧಾರಣ ಒಂದು 25 ವರ್ಷ ಪಿರಾಕ ಮುಟ್ಟ ಅವು ಮಾರಿಗುಡಿ ಬಂದದೇ ಪ್ರಚಲಿತ ಆಗುತ್ತೆ. ಅವು ತಾವೇ ರಿನಿವೇಶನ್ ಆಗ್ಬೇಕ ಆಯ್ತಾ ಜೀರ್ಣೋದ್ಧಾರ ಆಗ್ಬೇಕ ಮಹಾಮಾಯಿಂದ ಅತ್ತ ಪಿರಾಕಡೆ ಮಾರಿಗುಡಿಂದೇ ಇಪ್ಪುನಗ ಅವು ಪದ್ಮಶಾಲಿ ಸಮುದಾಯದ ಕುಲೆ ಆರಾಧನೆ ಮಲ್ತೊಂದಿತ್ತಿನ ಮಾರಿಗುಡಿ ಆತಂಡು ಅವು ಜೀರ್ಣೋದ್ಧಾರ ಆಯ್ಬೇಕ ಏಪೊರ್ದು ಬೊಕ್ಕ ಜೀರ್ಣೋದ್ಧಾರ ಆಯ್ಬೇಕ ಪರಿವರ್ತನೆ 1970 ಬೊಕ್ಕ ಮಹಾಮಾಯಿಂದ ಪುದರ್ ನಾಮಾರ್ ಪರಿವರ್ತನೆ ಪಂಡ 5 ವರ್ಷರ್ದಿ ಬೊಕ್ಕ 5 ವರ್ಷರ್ದುಂಬು ಪರಿವರ್ತನೆ ಆಯ್ ನಾಮಾಂತರ ಆಯ್ನಿ ಮಮ್ಮಾಯಿಯಿಂದ ನಾಮಾಂತರ ಆಂಡ್ ಅವಳು ಇರ ಅರ್ಚಕರಾದುಳ್ಳ. ನಮಸ್ಕಾರ. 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 ಸೋಲ್ಮೇಲು ನಿತಿನ್ ಬ್ಯಾಂಗ್ಳೂರ್ ಅಂದ್ರೆ ನಿತಿನೇರೆ ಪನ್ಲೆ ಎನ್ನ ವಿಷಯದ ಈತೆ ಉಂದುಂಡದೆ ಕುಟುಂಬದ ಧರ್ಮ ಚಾವಡಿಡು ಕುಟುಂಬದ ಧರ್ಮ ಚಾವಡಿಡು ಸತ್ಯದೇವತೆಗೆ ಅಧಿಕಾರಿಗೆ ಕುಟುಂಬದ ಧರ್ಮ ಚಾವಡಿ ಉಂಡದೆ ಸತ್ಯದೇವತೆಗೆ ಅಧಿಕಾರನೇ ಕುಟುಂಬದ ಧರ್ಮ ಚಾವಡಿಡು ಪ್ರಾದೇಶಿಕವಾದ ಭಿನ್ನತೆ ಪುಂಡು ಹೆಚ್ಚಿನ ಕಡೆಟ್ ಏತೇ ದೈವೆತ್ತನ್ಲ ಇರೆಗ್ ಇಲ್ಲೆಚ್ಚಿದ ದೈವಳು ಬನ್ಪೇರು ಅವು ಪಂಜುರ್ಲಿ ಆದಿಪ್ಪು ಕಲ್ಲುರುಟಿ ಆದಿಪ್ಪು ಪಿದಯದ ಸೂತ್ರದ ಗುಳಿಗೆ ಆದಿಪ್ಪು ಒಂದು ಪೂರೆಪ್ಪುನಾಗ ಸತ್ಯ ದೇವತೆಗೆ ಪ್ರಥಮವಾದ ಮಲ್ಪೇರೆ ಅವಳು ಜುಮಾದಿ ಜಾರಂದಾಯೆ ಇಂಚಿತ್ತಿನ ದೈವಳಿಪ್ಪುನಾಗ ಉಳ್ಳಾಕುಲಿತ್ತಂಡ ಮೈಸಂದಾಯಿ ಇತ್ತಂಡ ಮೈಸಂದಾಯಿಗೆ ಸುರು ಆರಾಧನೆ ಕೊರ್ಪೇರೆ ಅತ್ತತ್ತು ಇತ್ತೆ ಸತ್ಯದೇವತೆಗಳ ಇತ್ತೆ ಮೂಲ ಮೈಸಂದಾಯ ಇತ್ತಂಡ ಫಸ್ಟ್ ಮೂಲ ಮೈಸಂದಾಯ ನೇಮ ಹಾಕೊಂಡ ಐಟು ಪಕ್ಕ ಜುಮಾದಿ ಬಂಟ ಇತ್ತಂಡ ಅತ್ತಡ ಸತ್ಯದೇವತೆ ಇತ್ತಂಡ ಐಟು ಪಕ್ಕ ಸತ್ಯದೇವತೆ ನೇಮನೆ ಎತ್ತು ಜುಮಾದಿ ಬಂಟ ಅವೇ ಕೆಲವು ಕಡೆ ಪ್ರಾದೇಶಿಕವಾದ ಭಿನ್ನತೆ ಉಂಡು. ಹೆಚ್ಚಿನ ಕಡೆ ಮೈಸಂದಾಯಗ ಆಯಿ ಬೊಕ್ಕ ನಮಕ್ ಸತ್ಯದೇವತೆಗೆ ಆರಾಧನೆ ಮಲ್ಪೇರು ಆಂಡ ಕೆಲವು ಕಡೆ ಪ್ರಾದೇಶಿಕವಾದ ಮೈಸಂದಾಯಿ ಬೊಕ್ಕ ಜುಮಾದಿ ಬಂಟಗ್ ಜಾರಂದ ಬಂಟಗ್ ನೇಮ ಕೊರ್ದ ಆಯಿ ಬೊಕ್ಕ ಬಾಕಿ ದೆಕ್ಕ ಮಲ್ಪೇರು ಎಂಕಲ್ನ ಪೆರಾರ ದೂರದ ಕಟ್ಟು ಬನ್ಪೆ ಎಂಕಲ್ನ ಊರುಡು ಕಟ್ಟದಲ್ತಾಯ ಪಂಜುರ್ಲಿ ಬಟ್ಟೆ ಪಂಜುರ್ಲಿ ಈ ಕಟ್ಟದಲ್ತಾಯ ಪಂಜುರ್ಲಿನ ಸಾನ್ನಿಧ್ಯಡು ಸತ್ಯದೇವತೆ ಇತ್ತಂಡಲ ಅತ್ತಂಡ ಎಂಕಲ್ನ ಕುಟುಂಬದ ಎನ್ನ ಪಪ್ಪನ ಕುಟುಂಬದ ಇಲ್ಲಲ್ಲ ಪಂಜುರ್ಲಿ ಉಂಡು ಪಂಜುರ್ಲಿ ಪ್ರಧಾನ ಪಂಜುರ್ಲಿ ಸತ್ಯದೇವತೆ ಉಂಡು ಆಂಡ ಪಂಜುರ್ಲಿಗೆ ಎಂಕಲ್ನ ಊರುಡ ಆ ಒಂದೇ ಸತ್ಯದೇವತೆಗೆ ಕೋಲ ಕೊರ್ಪನ ಕ್ರಮ ಇಚ್ಚು ಆ ಪ್ರಾದೇಶಿಕವಾದ ಭಿನ್ನತೆ ಉಂಡು ಎಂಕಲ್ನ ಪೆರ್ರದೂರುಡು
ಪ್ರಧಾನವಾದ ನಮ್ಮ ಉಳ್ಳಾಕಲ್ನ ಇಲ್ಲಿಜ್ಜಿ ಕೆಲವು ಗುತ್ತುಡು ಮಾತ್ರ ಅಂಡ ಪಂಜುರ್ಲಿಗ ಆಯಿ ಬೊಕ್ಕನೇ ಸತ್ಯದೇವತೆ ಕೊರ್ಪನೆ ಅಂಡ ಪೆರ್ರಬುರ್ದು ಪಿದೈ ಬೊಂಡ ಮಾತ ಕಡೆಲ ಹೆಚ್ಚಿನ ಕಡೆ ಸತ್ಯದೇವತೆಗೆ ಸುರು ಮೈಸಂದೆ ಐತನ ಮೈಸಂದಾಯಿಗೆ ಸುರು ಆ ಮೈಸಂದಾಯಿಗೆ ಆಯ್ಬೇಕು ಸತ್ಯದೇವತೆ ಆಯ್ಬೇಕು ಬಾಕಿದ ದೈವಳಿಗೆ ಮಲ್ಪನ ಕ್ರಮ ಅಂಚಾದಣ್ಣರೆ ಪ್ರಾದೇಶಿಕವಾದಿ ಕಟ್ಲೆದ ಭಿನ್ನತೆ ಇಪ್ಪುಂಡು ಅಕುಲು ಆರಾಧನೆ ಮಲ್ತೊಂಬತ್ತಿನ ఒక ಊರುದ ರಾಜನ್ ದೈವದ ಕಟ್ಟುಕಟ್ಲಿನ ಊರದ ಕಟ್ಟುಗಾಡು ವ್ಯತ್ಯಾಸ ಪುಣ್ಯ ಇಂಚ ಕ್ರಮಕುಲು ಬೆತ್ತದಲ ಕೇಂದ್ರ ಸೊಲ್ಮೇಲು ಅಣ್ಣರೈತೆ ನಮ್ಮ ಮಮ್ಮಾಯಿ ಆರಾಧನೆ ನಿಖಿಲ್ನವಲು ಆರಾಧನೆ ಅವನೊಂದು ದುಂಬು ಮಾರಿಗುಡಿಯಿಂದ ಇತ್ತಂಡ ಈ ಮಾರಿಗುಡಿಯಿಂದ ಇತ್ತಿನಲ್ಪ ಅವಳು ಉಚ್ಚಂಗಿ ಬಂಡ್ವನ ಶಕ್ತಿ ಇತ್ತನಪಕ ದಾಲೇಜ್ ಪಿದೈಡು ಗುಳಿಗನ ಸಾನ್ನಿಧ್ಯ ಮೆನಿ ದಾಲೆತ್ತಣ ಬೇತೆ ಖಾಲಿ ಮಾರಿಗುಡಿ ಇಪ್ಪನಾಗ ಬೇತೆ ಓವುಲ ಇಜ್ಜನ ಖಾಲಿ ಮಾರಿಗುಡಿ ಮಾರಿಗುಡಿ ಇತ್ತನ ಪಿದೈಡು ಕ್ಷೇತ್ರಪಾಲೆ ಬಬ್ಬರಿ ಕ್ಷೇತ್ರಪಾಲೆ ಅದು ಬಬ್ಬರಿ ಕ್ಷೇತ್ರಪಾಲೆ ಬೇತೆ ಬಬ್ಬರಿ ಬೇತನ ಕ್ಷೇತ್ರಪಾಲೆ ಅದು ಬಬ್ಬರಿಯೇನೆ ದೈವ ಉಂಡು ಪಂಡ ಕಡಲ ಭರಿತ ವ್ಯವಸ್ಥೆವು ಅಲ್ಪ ಅಂಚಾದ ಬಬ್ಬರಿನ ಆರಾಧನೆ ಹೆಚ್ಚ ನಿಖಿಲೆಗೆ ಮಮ್ಮಾಯಿಲ ಪಂಡ ದುಮ್ಮ ಮಾರಿಗುಡಿ ಇಪ್ಪನಾಗ ಪಿದಾಯ್ದ ಬಬ್ಬರಿ ಇತ್ತು ನಿತ್ಯ ಮಮ್ಮಾಯಿ ಆಯಿ ಬೊಕ್ಕಲ ಪಿದಾಯ್ಡ ಬಬ್ಬರಿ ದುಮ್ಮ ಮಾರಿಗುಡಿ ಇಪ್ಪನಾಗೆಲ್ಲ ಬೇತೆ ದೈವಜ್ಜನ ಬಬ್ಬರಿ ಮಾತ್ರ ಇತ್ತೇನೆ ಇತ್ತೆ ಮಾರಿಗುಡಿ ಇತ್ತೇನೆ ಪರಿವರ್ತನೆ ಮಲ್ತದೆ ಮಮ್ಮಾಯಿಂದ ಮಲ್ತದೆ ಕೊಂಚ ವಿಶೇಷದ ದಾನೆ ಎಂಕುಲೊಂಜಿ ಭಂಡಾರ ಮನೆ ಅಂತ ಬೇತೆನೆ ಉಂಟು ಭಂಡಾರದಿಲ್ಲ ಮಲ್ತಿದ್ದಾರೆ ಭಂಡಾರದ ಬಿನ್ನ ಅವು ದುಂಬುರ್ದಿಂಚ ಉಂಟು ಅವಳು ಭದ್ರಕಾಳಿ ಮಹಾಂಕಾಳಿ ಭದ್ರಕಾಳಿ ಮಹಾಂಕಾಳಿ ವಾರಾಹಿ ಅನ್ನಪಂಜುರ್ಲಿ ಬೊಕ್ಕ ಇಂಚಪ್ಪಾಗ ಎಂಕಲಿಗೆ ಪ್ರಶ್ನೆ ತೇರಿ ಬತ್ತಿ ಪಕ್ಕ ಜುಮಾದಿ ಬಂಟ ಮೈಸಂದಾಯ ಈತ ದೈವಲುಂಡು ಇತ್ತೆ ಅವನು 2-3 ವರ್ಷದಿಂದ ಅವರು ದುಮ್ಮು ಇತ್ತೀನಿ ಪಂಜುರ್ಲಿ ವಾರಾಯಿ ಬೊಕ್ಕ ಅನ್ನಪಂಜುರ್ಲಿ ರಡ್ಡಿ ಬೊಕ್ಕ ಕ್ಷೇತ್ರಪಾಲ ಅವು ಬೇತನೆ ಜಾಗ ಒಂಜಿ ನೆಕ್ಕ ತಾಗದಿಜ್ಜಿ ಇತ್ತೆ ನಿಖಿಲ ಭಂಡಾರದಿಲ್ಲ ಅವು ಬಂಡ ನಿಖಿಲ ತರವಾಡದಿಲ್ಲ ಅದಿಪ್ಪು ಭಂಡಾರದಿಲ್ಲ ಬಂಡಾಗ ಅವು ಅಲ್ಪ ಈತ ದೈವದ ಆರಾಧನೆ ಆಪನವಲು ಬಂಡ ವಾರಾಹಿ ಅಣ್ಣಪ್ಪ ಪಂಜುರ್ಲಿ ಜುಮಾದಿ ಬಂಟ ಮೈಸಂದೆ ಉಳ್ಳೆಂದು ತೋಜಿದ ಬತ್ತನ ಜಾಗಡ್ ಮುಡಿಪುಂಡ ಮುಡಿಪಿಜ್ಜಿ ಅಕಲ್ನ ಬೇತೆ ಕುಟುಂಬದಿಲ್ಲ ಬೇತೆ ಪುಂಡು ಮೂಲು ವಾ ಮುಡಿಪುಲ್ ಹೆಚ್ಚು ಅಪಗ ಐದಕ್ಕೆ ತೋಜಿದ ಬತ್ತಿನಿಟ್ಟು ಆರಾಧನೆ ಮಲ್ತೊಂದು ಬರ್ತಾರೆ ಮೂಲತವಾದ ವಿಜ್ಜಾಂಡ್ ಮೂಲತವಾದ ನೆಟ್ಟಿತ್ತೀನಿ ಪಂಜುರಿಲ್ಲ ವಾರಾಹಿಲ್ಲ ಮಾತ್ರ ನಮಸ್ಕಾರ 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 ಈಶ್ವರ ಮಂಗಳೂರು ಪಾಂಚರ್ನಿ ಪುದರೆ ಶಿವರಾಮನ್ನ ಸೊಲ್ಮೇಲು ರಿಲ್ವೆ ಇಂದು ಎಂಕ್ಲ ಮರಾಠಿ ನಾಯಕ್ ಎಂಕ್ಲ ಮಮ್ಮಾಯಿನ ಆರಾಧನೆ ಮನ್ಪ ಪಂಡ ಎಂಕ್ಲ ಪಂಜಿಪುರ ಕೊಯ್ದು ಎಂಕ್ಲ ಆರಾಧನೆ ಮನ್ಪೊಂದುಲ್ಲ ಎಂಕ್ಲೆಗೆ ಅಣ್ಣರೆ ಒಂಜಿ ನಿಮಿಷ ಇನ್ನ ಪಾತ್ರದಡ್ಡ ನಿಖಿಲ್ನ ಸಮುದಾಯದ ಒಂಜಿ 2 ಜನ ಪ್ರಮುಖರು ಬರೋಡು ಎಂಕ್ಲ ನಡೆ ಪಾಸ್ ಕಾಡ ಬಿಡುವೇನು ಪುತ್ತೂರು ಸೈಡ್ ಎಪ್ಪಡು ಸರ್ ಯಾರು ಪುತ್ತೂರು ಸೈಡ್ ವಾ ಮರ್ಗಿಲಿಡ್ದಲ್ಲ ಅವು ಎಂಕ್ಲೆಗೆ 2 ಜನ ಮರಾಠಿ ನಾಯಕ ಸಮುದಾಯದ ಒಂಜಿ ಪ್ರಮುಖರು ಬರೋದು ಆಯ್ಕೆಂಡ ಮರಾಠಿ ನಾಯಕ ಸಮುದಾಯ ಆರಾಧನೆ ಮಲ್ಪುನಂಚಿತ್ತಿನ ಒಂಜಿ ಮುಲ್ಪದ ಉಳ್ಳಾಕ ಒಂಜಿ ಅರಸುಳ್ಳ ನೇಮ ಅಲ್ಪ ಜುಮಾದಿ ಬಂಟನ ಭಾರಿ ಕಾರಣಿಕದ ಜಾಗೆ ಉಂಟು ಅಂದ್ ಭಾರಿ ಪುದರ್ ಬೋಯಿನ ಜಾಗೆ ಉಂಟು ನಿಖಿಲ ಮಸ್ತ್ ಆರಾಧನೆದ ಬಾರಿ ಹಿನ್ನೆಲೆ ವಿಶೇಷತೆ ಪೂರುಂಡು ನಿಖಿಲ್ನ ಸಮುದಾಯದ ಎಡ್ಡೆ ಅಧ್ಯಯನ ಮಲ್ತನಕುಲು ತೆರಿನಕುಲು ಒಂಜಿ 2 ಜಂತ ಎಂಕ್ ವಿಚಾರ ತೆರಿಪಾವಲಿಯಾ ತೆರಿ ಓ ತೆರಿಪಾವಲಿ ಸರ್ ಖಂಡಿತ ಈ ನಂಬರ್ಗೆ ನಿಖಿಲು ಅಕಲ್ನ ನಂಬರ್ ಅಕಲ್ನ ಕೇಂದ್ರದ ಒಪ್ಪಿ ಅದು ಈ ನಂಬರ್ಗೆ ಅಕಲ್ನ ಪುರಾಪನು ಕಡಪುಡ್ಲೆ ಇತ್ತೆ ನಿಖಿಲ್ ನೆಟ್ಟಿಪ್ಪನ ಆರಾಧನೆದ ಬಗ್ಗೆ ಆ ಸಂದರ್ಭದ ವಿಚಾರ ಮಲ್ವ ಇತ್ತೆ ನಿಖಿಲ್ ನೆಟ್ಟು ಮಾರಿಯಮ್ಮನ ಆರಾಧನೆ ಉಂಡತ್ತೆ ಅವು ನಿಖಿಲು ಮಂಜಾಪುರ ಮಲ್ತದ ಮಲ್ಪರೆ ಮಂಜಾ ಬಂಡ ನಿಖಿಲ್ ನೆಟ್ಟು ವಾಕರ ಮಟ್ಟು ಮಲ್ಪರೆ ಹಲೋ ವಾಕರ ಮಟ್ಟು ಮಲ್ಪರ ಅವೇನ ಕೇನೊಂದಿದ್ದಿ ಸರ್ ಕೇನು ಜೊತೆ ಆಯ್ತ ಬನ್ನಿ ಸರ್ ನಿಖಿಲು ಮಮ್ಮಾಯಿನ ಆರಾಧನೆ ವಾಕರ ಮಟ್ಟು ಮಲ್ಪರೆ ನಿಖಿಲ್ ನೆಟ್ಟು ಎಂಕ್ಲ ಮಮ್ಮಾಯಿನ ಆರಾಧನೆ ಪಂಡ ಒಂಜಿ ಗದ್ದಿಗೆ ಕುಲ್ಲಾಪ ಎಂಕ್ಲ ಅರಿ ಪೂರ ದೀಡ್ ಆಯ್ತ ಮಿತ್ ಗದ್ದಿಗೆ ಕುಲ್ಲದು ದೇವಿನ ಒಂಜಿ ವಿಗ್ರಹ ದೀದ್ ದೀದಾಯ್ ಬುಕ್ಕ ಐಕ ಮಂಗಳಾರದಿ ಪೂರ ಆಯರಂಡು ಐದು ತೊಂಬು ಪಂಜಿ ಪೂರ ಕೊಯ್ಯರಂಡು ಕೊಯ್ದು ಐನ ಬಲಿಗೊರ್ದು ನೆತ್ತರನ ಐನ ಒಂಜಿ ಪ್ರಸಾದ ನೆತ್ತೆರು ಆಯ್ತಾ ಐನ ಒಂಜಿ ಪಾತ್ರ ಬಾರ್ದ ಐನಿಂದ ಮಂತದ ಐನೊಂಜಿ
ಮಂತದ ಒಂಜಿ ಪ್ರಸಾದ ಮೈನ್ ಆ ಪ್ರಸಾದ ಬಂಡ ವಾರೀತಿ ನಿಕುಲ್ ದೇತೋನರ ಅವೇನ ಅವು ಎಂಕ್ಲ ಪಂಡ ಈ ನೆತ್ತರ್ ಉಂಡತ್ತೆ ಅವು ಒಂಜಿ ಪಾತ್ರಡ್ ಪಾಡುವ ಕೊಯ್ನಾಗ ಆಯ್ನ ಎಂಕ್ಲ ಕ್ಲೀನ್ ಮಂತದ್ ಐನ ಬುಕ್ಕ ಐನ ಚೂರು ಐಕ್ ದಾದ ಇಂದು ಪೂರ ಪಾಡ್ದು ಚೂರು ಇಂಚ ಮಾಮೂಲಿ ಕೋರಿ ಕಜಿಪು ಮನ್ಪೋರತೆ ಅಂಚನೆ ಚೂರು ಪಾಡ್ದು ಐನ ಪ್ರಸಾದ ಲೆಕ್ಕ ಕೊರುವ ಅವೇನು ಕೂಡ ಆ ನೆತ್ತೆರ್ನ ನಿಕುಲು ಕಜಿಪ್ ಮಲ್ಪೋರೆ ಅಂದ್ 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 ಹೋ ಹೋ ಅವು ನೆತ್ತೆ ಅವು ಪ್ರಸಾದ ಹಾ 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 ಅಲ್ಪದ ಮೈನ್ ಪ್ರಸಾದ ಅವು ಹಾ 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 ಬುಕ್ಕ ಪಂಜಿಪುರ ಅದು ಬುಕ್ಕ ಎಂಕ್ಲ ದೀಟಿಗೆ ಪಾತದ ಪಿದಾಯಿ ಜಾಲು ಜಪ್ಪುಣಿ ಎನ್ನುಂಡು ಇಲ್ಲ ಅಳುದು ಉಲ ಇಲ್ಲ ಮನ್ಪುಣಿ ಅಂದ ಇಲ್ಲ ಅಳುದು ಪಿದಾಯಿ ಜಪ್ಪು ದೀಟಿಗೆ ಪಾತ ಜಾಲು ಜಪ್ಪುಣಿ ಎನ್ನುಂಡು ಅವೆಂಕ್ಲ ಆಗೇಲು ಒಂದು ಪಾಡುವ ಅವು ಪಾಡ್ದು ಕೂಡ ದರ್ಶನ ಬರ್ಯರುಂಡು ವೈಕ್ ಮಮ್ಮ ಈಗ ಮಮ್ಮ ಆಯ್ತು ದರ್ಶನ ಬರ್ಯರುಂಡು ಅಂಚ ಬತ್ತದ ಬುಕ್ಕ ಮಮ್ಮಾಯಿಗೆ ದರ್ಶನ ಉಂಟು ನಕುಲಿಯರ್ ದರ್ಶನ ಉಂಟು ನಕುಲಿಯರ್ ನಿಖಲ ಸಮುದಾಯದಕ್ಲೇನಾ ಅಂದ ಅಂದ ಎಂಕ್ಲನ ಸಮುದಾಯ ಹಾ ಸರಿ ಸರಿ ಐದು ಬೊಕ್ಕ ಐದು ಬುಕ್ಕ ಪಿದ ಜಾಲಗಿ ಜತ್ತದು ತುಳಸಿ ಗಟ್ಟದವಳು ಆತನ ಪಂಡಿನ ಇತ್ತನ ಪರಕೆ ಐಕ್ ಅವಳು ಇತ್ಯಾರ್ಥ ಹಾಕೊಂಡು ಅಂಚ ಎಂಕ್ಲೆ ಪಂಡ ಅವು ಪರಕೆ ಪಂಡೋನ್ ಪೇರು ಇಂದು ಮಸ್ತ್ ರೋಗ ಪಂಡ ಇಂಚ ಕಾಯಿಲೆ ಅದೆಲ್ಲ ಇತ್ತಂಡ ಬೊಕ್ಕದ ಮಸ್ತ್ ಕಷ್ಟ ಕಾಲ ಇತ್ತಂಡ ಅಂಚ ಪೂರ ಪಂಡ ಪರಕೆ ಒಂಜಿ ಪಂಡೋನ್ ಪೇರು ಎಂಕುಲು ಮಂಜ ಕೊರ್ಪ ಪಂಡದ ಅತ್ತು ದರ್ಶನ ಸೇವೆ ಕೊರ್ಪ ಅಂದ ಅತ್ತ ಮಹಾಮಾಯಿಗೆ ಪೂತ ಪೂಜೆ ಮನ್ಪ ಅಂದು ಮಹಾಮಾಯಿಗೆ ಪೂತ ಪೂಜೆ ಮಲ್ಪ ಅಂದು ಪರಕೆ ಪಂಡುಂಡ ಆನಿ ಪಂಜಿದ ಬಲಿಯಾದ ನೆತ್ತೆರು ಪ್ರಸಾದ ಆಯರುಂಡು ಹಲೋ ಆನಿ ಪಂಜಿದ ಬಲಿಯಾದ ಆ ನೆತ್ತೆರದ ಪ್ರಸಾದ ಪೂತ ಪೂಜೆ ಸೇವೆಡು ಉಂಡು ನಡ ಪೆರತೆ ಅಂದ ಅವು ಲಾಸ್ಟ್ ಕಾಂಡೆ ಹಾಪುಂಡು ಫುಲ್ ಕಾಂಡೆ ಹಾಪುಂಡು ಕಾಂಡೆ ಮೂಜಿ ಗಂಟೆ ಹಾಪುಂಡು ಪೂರ ನಗ ಕಾಂಡೆ ಒಂಜಿ ಒಣಸಿ ಇಪ್ಪುಂಡು ಆ ಒಣಸಿಗೆ ಸಭೆಕ್ಕಿಂಕ್ಲ ಬಾಡುವ ಪಂಡ ಮಾಂತೆರೆಗ್ಲ ಕೊರುವ ಎಡ್ಡೆ ವಿಷಯ ನೆತ್ತ ಬಗೆಟ್ ಮಸ್ತ್ ಪಾತೆರಿರಂಡು ಖಂಡಿತವಾದ್ಲ ನಿಖಿಲ ಸಮುದಾಯದ ರೆಡ್ಡ ಪ್ರಮುಖರನ್ನ ಕೊರ್ಲೆ ಬರ್ಪಿನ ವಾರುಡೆ ನಮ್ಮ ಆ ಬಗೆಟ್ ಪಾತೆರಿಗ ಸಂತೋಷ ಅಂಡಿ ಇರೆಗ್ ಸೊಲ್ಮೇಲು ತುಲೆ ಮಮ್ಮಾಯಿನ ಆರಾಧನೆ ಬೇತೆ ಬೇತೆ ರೀತಿ ರಂಡು ಇತ್ತೆ ನಿಕ್ಕಲ್ ನಾವಲ್ಲ ಆರಾಧನೆ ಮಮ್ಮಾಯಿನ ಮಾರಿ ಪೋದು ಮಮ್ಮಾಯಿ ಅಂತ ಆತನ ಕೆಲವು ಕಡೆ ನುಡಿಗಟ್ಟಡು ಒಕ್ಕರಣ ಮಾರಿ ಮಮ್ಮಾಯಿ ಬಣ್ಪನಂಚಿತ್ತನ ಎಂಕಲ್ ನಾವತ್ತು ಈ ದರ್ಶನ ಮಾತ ಬಂದಾಗ ಓಲು ಎಂಕಲ ಸಮುದಾಯನ ಓಲು ಇತ್ತನಲ್ಲ ಉದಾರ ಬೇತೆ ಬೇತೆ ಒಪ್ಪುಂಡು ಕೆಲ ಕಡೆ ಆದಿಶಕ್ತಿ ಬಂದ್ಪೇರು ದುರ್ಗಾಂಬೆ ಬಂದ್ಪೇರು ಮಹಾಮಾಯಿ ಬಂದ್ಪೇರು ಹೆಚ್ಚಿನ ಕಡೆ ಇತ್ತು ಎಂಕಲ ಈ ಇತ್ತಿನ ಮೂಲ ಕಡೆ ಇತ್ತು ದಕ್ಷಿಣ ಕನ್ನಡ ಇತ್ತಿನ ಎಂಕಲ ಸಮುದಾಯದ ಮಹಾಮಾಯಿ ದೇವಸ್ಥಾನ ಹೋಗುಂಡು ಅವು ಪೂರ ತುಂಬ ಮಾರಿಗುಡಿ ಬಂದಿದೆ ಇತ್ತು ಇತ್ತೆಲ್ಲ ಹಿರಿಯಾಕಲು ಅವೇನೇ ಮಾರಿಗುಡಿಂದೇ ಲೆತ್ತೊಂದುಪ್ಪೇರು ಮಹಾಮಾಯಿನ ದೇವಸ್ಥಾನ ಅಂದ ಆತನೇ ದೇವಸ್ಥಾನ ಅಂತ ಮಲ್ದೆ ದೇವಸ್ಥಾನಕ್ಕೆ ಬುದರ್ ಮಾಮಾಯಿ ದೇವಸ್ಥಾನ ಅಂದಲ್ಲ ಹಿರಿಯ ಪೆರಿಯ ಆಕಲ ಲೆಪ್ಪುನು ಇನಿಕ್ಕಲ ಲೆಪ್ಪುನು ಎಂಕಲ್ನ ಮಾರಿಗುಡಿ ಅಪ್ಪೆ ಮಾರಿಯಮ್ಮನ ಸಾನ್ನಿಧ್ಯ ಇತ್ತೆ ಐತೆ ಎಂಚ ಆತ್ಮನ್ನಾಗ ಎಂಕಲ್ನ ಐತೆ ಬೋಳೂರ್ದ ಮಾರಿಗುಡಿ ಮಾರಿಯಮ್ಮ ಗೊಂಜಿ ಇತಿಹಾಸ ಉಂಟು ಎಂಕಲ್ ಪ್ರಶ್ನೆ ತೆರಿಬತ್ತ ಪ್ರಕಾರ ಪಿರಾಕಡೆ ஒரு ಬೈರಾಗಿ ಸ್ಥಾಪನೆ ಮಲ್ದಿನ ಪೊಯ್ಯದ ರಾಸಿಡು ಮಣ್ಣ ದಿಡ್ಡೆಡು ಬೈರಾಗಿ ಸ್ಥಾಪನೆ ಮಲ್ತೀನಿ ಅವೇನೇ ಅದಾಗ ಆಯ್ತಾ ಭಕ್ತಿರೇರಾದಿತ್ತೇರು ಅಂತ ಮೂಲ ನಿವಾಸಿಲಾದಿತ್ತೇರು ಆ ಮೂಲ ನಿವಾಸಿಲೇರು ಮೂಲ ನಿವಾಸಿ ಬಂದಾಗ ಸಾಧಾರಣ ಇಕ್ಕೊರ ಇತ್ತೇರು ಅಕುಲು ಆರಾಧನೆ ಮಲ್ತಾರೆ ಆಂಡ ಕಾಲಕ್ರಮ ಮಾಡು ಅವು ಪೂರ ನಿರ್ಜೀವಾದ ಪೋದುತ್ತಾನೆ ಬೊಕ್ಕ ಎಂಕಲ್ನಾಕಲು ಪಿದಾಯದ ಬತ್ತಿನಕಲು ವಲಸೆ ಬತ್ತಿನಕಲು ಈ ಡೊಂಗರಿಕೆ ದೇವಸ್ಥಾನದ ಕೈತಲ್ಲಿ ಅಂತ ಪರಿಸರಡು ದೇವಿ ಆರಾಧನೆ ಮಲ್ತೊಂದು ಇತ್ತರಿಗೆ ಈ ಇನ್ನೆತ ನಮ್ಮ ಕೆಲವು ಸಮುದಾಯದ ನಾವು ನಿರ್ಧಾಸ್ಕರ ದಾಲಿ ಆಯ್ನಿರ್ದೋಸ್ಕರ ಆಯ್ನ ಪೂರ ಅಲ್ಪ ಉರ್ದು ಜಾಗ ಬೇತೆ ಕಡಿಟ್ಟು ಜಾಗ ನಾಡೋಡು ಬಂದಾಗ ಈ ವೀರಭದ್ರ ದೇವಸ್ಥಾನ ಸನ್ನಿಧಾನ ಜಾಗ ತೋಜಾರಿಗೋಸ್ಕರ ಈ ಮಹಾಮಾಯಿ ಎದುರು ಪತ್ತನಿಗೆ ಅವು ಬೇತೆ ಒಲ ದೈವಸ್ಥಾನಡು ಕೇಂದ್ರ ಪೋಯಿನ ಅಲ್ಪ ಎಂಕಲಿಗೆ ಈ ಪರಿಸರಡು ದೇವಸ್ಥಾನ ಕಟ್ಟರೆ ಜಾಗ ಬೋಡು ಅಂತ ಅಂಚ ಮಹಾಮಾಯಿ ಹೊಸ ಅದು ಅವು ಬತ್ತದು ಎಂಕಲಿತ್ತೆ ವೀರಭದ್ರ ದೇವಸ್ಥಾನ ಓಲುಂಡು
ಆ ಜಾಗನ ತೋಜನ್ಗೆ ಅಲ್ಲ ಅದಾಗ ಮಮ್ಮಾಯಿ ನಿಖಲ್ ನಕಲಿಗೆ ಆವೇಶ ಬರ್ತದೆ ವೀರಭದ್ರ ದೇವಸ್ಥಾನಗೂ ಬೋಡಾಪನಂಚಿತ್ತನ ಸಾನ್ನಿಧ್ಯನು ಜಾಗೇನು ಆರು ತೋಚ್ಪಾಯಿರು ಸೀಗೆದ ಬಲ್ಲಿ ಬಂದು ಐಕಂತ ಪುದಾರು ಸೀಗೆದ ಬಲ್ಲಿ ಇತ್ತನಿಗೆ ಸೀಗೆದ ಬಲ್ಲೆ ಪಣಪನಂಚಿತ್ತನ ಜಾಗ ಎತ್ತರ ಜಾಗ ಆಯ್ತ ಬಗ್ಗೆ ಪಾತಿರಿಗೆ ಹರಿಶಣ್ಣ ನಮಸ್ಕಾರ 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 ಯೋಗೇಶ್ ಓ ಪಲ್ಲೆ ಯೋಗೇಶ್ ನಮಸ್ಕಾರ ಗೊತ್ತಾಳೆ ಅಮ್ಮಯಮ್ಮ ನಾಮಕ ವೀರಭದ್ರ ಸ್ವಾಮಿಯ ಬಗ್ಗೆ ಪಾತ್ರ ಹಾ ಅವೇ ನಮ್ಮ ಕೋರ್ನಬ್ಬ ಸಾನ್ನಿಧ್ಯ ಅವು ಕೋರ್ನಬ್ಬ ಸ್ವಾಮಿ ನಡುರಾತ್ರಿ ಮಾಮಾಯಮ್ಮನ ಭೇಟಿಯಾಗಿ ಅವ್ರು ನುಡಿಗಟ್ಟು ನಡಪಣ ಈ ವಿಚಾರ ಉಂಟು ಅವು ಎಂತ ಅವು ಬರ್ತದೆ ಒಂದು ವಿಚಾರ ತಿಳ್ಕೊಂಡು ಸಂತೋಷ ಮಹಾಮಾಯಿ ಅಮ್ಮಲ ಮಮ್ಮಾಯಿಂದ ತೂತು ಮಮ್ಮಾಯಿಂದಲೇ ಮಮ್ಮಾಯಿ ದೂತೆ ಎಂದೇ ಪುದಾರುಂಡು ಕೋರ್ದಬ್ಬಗು ಅವೇ ಊರುಗುದಾತೆ ಮಾರಿಗುದೂತೆ ನಂಬಿನ ಹಾಕ್ಲಿಗೆ ವೈದ್ಯನಾತೆ ಅಂದೆ ಅಂದೆ ಯೋಗೀಶಣ್ಣ ನೆಟ್ಟೊಂಜಿ ಸಂಗತಿಂಡು ದಾದಕೆಂಡ ಒಂಜೊಂಜಿ ತುಲೆ ಎಕಡೆ ನಾಯ್ಕೇರ್ನ ಕುಲು ಒಂಜಿ ಕರೆ ಬತ್ತಂಡೆ ಅಕ್ಕುಲ್ಲ ಮಮ್ಮಾಯಪ್ಪನ ಆರಾಧನೆ ಮಲ್ಪೇರೆ ಇನಿ ಪದ್ಮಶಾಲಿ ಸಮುದಾಯದಕ್ಕೆಲ್ಲ ಮಮ್ಮಾಯಪ್ಪನ ಆರಾಧನೆ ಮಲ್ಪೇರೆ ಇನಿ ಕುಡಂಜಿ ಸಮುದಾಯದಕ್ಕೆಲ್ಲ ಮಮ್ಮಾಯಪ್ಪನ ಆರಾಧನೆ ಅಕ್ಕುಲಕ್ಕುಲ ಆರಾಧನೆ ಮಲ್ಪನ ಪ್ರಕ್ರಿಯೆಲು ಪುರ ಬೇತೆ ಬೇತೆ ಉಂಡು ಆ ಆರಾಧನೆ ಪ್ರಕ್ರಿಯೆಲು ಬೇತೆ ಬೇತೆ ಉಂಡು ಇತ್ತೆ ಪದ್ಮಶಾಲಿ ಸಮುದಾಯದಕ್ಕೆಲ್ಲ ಆರಾಧನೆ ಮಲ್ತೊಂದಿತ್ತಿನ ಮಮ್ಮಾಯಪ್ಪನ ಮೂಲ ಸಾನ್ನಿಧ್ಯದ ಉದರ ಮಾರಿಯಮ್ಮ ಅಂದಿತ್ತುಂಡು ಅವಳು ಅವೇ ಕೆಲವು ದೇವಸ್ಥಾನ ಬೇತೆ ಬೇತೆ ರೀತಿಯ ದುರ್ಗೆ ಆದುಂಡು ಅತನ ಬೇತೆ ಬೇತೆ ಪುದರ್ಡು ಆರಾಧನೆ ಆದಿಶಕ್ತಿ ಆದುಂಡು ಆ ಒಂದುಂಡು ಅಪಗ ಕೋರ್ದಬ್ಬು ಆರಾಧನೆ ಮಲ್ತ ಪಂಡ ಕೋರ್ದಬ್ಬು ದಂಡಿಗೆ ಗೆಲ್ಕೊರ್ನಂಚಿತ್ತನ ಶಕ್ತಿಲ್ಲ ನೆಕ್ಕಲ ಪಂಡ ಒಂಜಿ ಆದುಪ್ಪೆರ್ಲೆ ಯಾವು ಇಪ್ಪೆರ್ಲೆ ಯಾರು ಅವೇ ನಮ್ಮ ವಿಶ್ಲೇಷಣೆ ಮಲ್ಪೆರೆ ಆಪುಜಿ ಆ ಬಗೆಟ್ ಕೋರ್ದಬ್ಬು ದಂಡಿಗೆ ಗೆಲ್ಕೊರ್ನಂಚಿತ್ ನೆತ್ತ ಬಗೆಟ್ ದುಂಬುದ ದಿನಟ್ಟು ನಮ್ಮ ಬಬ್ಬು ಸ್ವಾಮಿನ ಸಮುದಾಯದ ನಮಕ ವೈದ್ಯ ಬಣ್ಪುನಂಚಿತ್ತನ ಪ್ರಮುಖನ ಲೆಪಡಾಯರುಂಡು ಬರ್ಪಿನ ನೆಕ್ ಆಗ್ಲಿನ ಭಾರಿ ಅದ್ಭುತವಾಯಿನಂಚಿತ್ತನ ವೈದ್ಯ ಉಂಡು ಆಯ್ತು ಇಡೀ ಇರೆಗ್ ಮೂಲ ಪಾರ್ಧನದ ಹಿನ್ನೆಲೆ ಆ ವೈದ್ಯಡ್ ತಿಕ್ಕುನು ಯಾನು ಒಂಜಿ ರಾತ್ರಿ ಪೋದಿತ್ತೆ ಅವೇನು ನಂಗೆ ಲಕ್ಕೆರೆ ಮನಸ್ಸು ಬರ್ಪುಜಿ ಆತ ಅದ್ಭುತವಾಯಿನಂಚಿತ್ತನ ಪಾರ್ಧನದ ಕೋಪೆ ಆ ವೈದ್ಯ ಅವು ಇರಾನಿ ಬೊಟ್ಟದು ಪಣ್ಪುನ ಪುರ್ಲುಂಡತ್ತೆ ಅವು ಬರಂದಿನ ದೈವ ಬರೋಡಾಯ್ತು ಆತ್ತು ಪೊರ್ಲುದುಂಡು ಅವೇನರ ಆ ಬಗೆಟ್ ತೆರಿನಕ್ಲೆ ನಂಗೆ ಕುಲ್ಲಾದ ನಮ್ಮ ಪಾತಿರದ ಜನಕ್ಲೆಗೆ ಐತ ಬಗ್ಗೆ ತೆರಿಪಾಯರುಂಡು ಇತ್ತೆ ನಮ್ಮ ಪದ್ಮಶಾಲಿ ಸಮುದಾಯ ಆರಾಧನೆ ಮಲ್ಪನಂಚಿತ್ತಿನ ಈ ಮಮ್ಮಾಯಿ ಅತ್ತಂಡ ಮಾರಿಯಮ್ಮ ಅತ್ತಂಡ ನಿಖಲ್ ಮಲ್ಪ ನೆತ್ತ ಬಗೆಟ್ ಬೇತೆ ಬೇತೆ ಪುದರ್ಡು ಎಂಚಿನೈತೆ ಪೂರ ಪಣ್ಪರ್ ಶಕ್ತಿ ಆರಾಧನೆ ಈ ರೀತಿ ಪನೋದಿಲ್ಲ ಇತ್ತೆ ಅಣ್ಣರೀರ್ ಪಣ್ಪರ್ ಸೀಗೆದ ಬಲ್ಲೆದ ಜಾಗೇನ ನಿಖಲ್ನ ಅಪ್ಪೆ ಮಮ್ಮಾಯಿ ನಿಖಿಲೆಗೆ ವೀರಭದ್ರ ದೇವಸ್ಥಾನ ಮಲ್ಪೆರೆ ಬೋಡದು ಸಾದಿ ತೋಜಾಯರು ವೀರಭದ್ರ ಜಾಗಿ ತೋಜಾಯ ಪರಂಪರೆ ವಾಡಿಕೆದ ಅಂದ್ ಅವು ಎಂಜಿನ ಪಾತೆರ ಮೌಖಿಕ ಕಟ್ಟು ಪಾತೆರಳು ನುಡಿ ಕಟ್ಟಲು ಪಂಡ ದೈವದ ಉನ್ನತ ದರ್ಶನದ ಪಗ ಸೀಗೆದ ಬಲ್ಲೆಡೆ ಪಂಪಿಂಚಿತ್ತ ನಾವು ಇನ್ನು ಬರ್ಪುನು ಪಾತೆರ ಬರ್ಪುಂಡು ಅಂದ್ ಇತ್ತೆ ಅವಳು ನಿಖಲ್ನ ಆರಾಧನೆ ವೀರಭದ್ರ ಸ್ವಾಮಿಗೆ ದೇವಸ್ಥಾನ ಕಟ್ಟದಾಯ್ಬೇಕು ಅಲ್ಪನೆ ಮಮ್ಮಾಯಿಗಿತ್ತಂಡ ಅತ್ತೆ ಪ್ರತ್ಯೇಕ ಅಯ್ನ ಪ್ರತ್ಯೇಕ ಮಮ್ಮಾಯಿಗಳ ಸಾನ್ನಿಧ್ಯನೆ ತಿಕ್ಕಂಡು ಬೊಕ ನಿಖಿಲೆಗೆ ಕುಲಕ ತರವಾಡದಿಲ್ಲದ ಲೆಕ್ಕ ಒಂಜಿ ಅರ್ಚಕ ವ್ಯವಸ್ಥೆ ಅಲ್ಲ ಅತೆ ಕೊಂಚ ಭಂಡಾರ ಮನೆ ಬೇತೇನೆ ಭಂಡಾರ ಇಲ್ಲಿ ಭಂಡಾರದ ಗುಡಿ ಎತ್ತೆ ಭಂಡಾರ ಮನೆ ಪಣೊಂದುಂಡರೆ ಅಲ್ಪ ಈ ದೈವಲುಂಡು ಎಂಕಲ ಪರ್ವಕಾಲಗು ಮುಲ್ತುರ್ದು ದೈವಲು ಅಡೆಗೆ ಭಂಡಾರ ಪೂಪಿನ ಕ್ರಮ ಉಂಟು ಭಂಡಾರದಿಲ್ಲದು ಪರ್ವಕಾಲಗು ಮಾರಿಯಮ್ಮನ ಸಾನ್ನಿಧ್ಯಗು ಅತ್ತಂಡ ವೀರಭದ್ರ ದೇವರನ ಸಾನ್ನಿಧ್ಯ ಕಡೆಕಲ ಪವರ್ ಉಂಟು ರಡ್ಡು ಕಡೆಕಲ ಮುಲ್ತುರ್ದು ಭಂಡಾರ ಮುಲ್ತು ಭಂಡಾರ ಪೋಪಿನ ದುಂಬುಡು ರಡ್ಡು ಪಂಜುರ್ಲಿನ ಮುಖವಾಡ ಕರ್ಸಲ ಮನಿ ದೈವ ದರ್ಶನ ಇರ್ತಾನೆ ಅನ್ನ ಪಂಜುರ್ಲಿಗೆ ಐದು ದುಂಬು ಪಂಜುರ್ಲಿಗೆ ಇರ್ತಾನೆ ಇತ್ತೆ ಪಂಜುರ್ಲಿನ ದರ್ಶನ ಎಲ್ಲ ಉಂಟು ಸುಮಾರು ವರ್ಷ ಭಂಡಾರ ಹೋದ್ರೆ ಅಲ್ಪದ ಉತ್ಸವ ಆಪಿನ ಒಂಜಿ ದೈವಲ್ಲು ಮಾತ ದೇವಸ್ಥಾನ ವೀರಭದ್ರ ದೇವಸ್ಥಾನ ಐಕೊಂಜಿ ಒಂದುಂಡು ಕೋಣೆ ಉಂಡು ಅವಳು ಕೆರ್ಪುಡು ಭಂಡಾರದ ಕೋಣೆ ಉಂಡು ಅವಳು ಕೆರ್ಪುನ ಮನೆ ಮಂಚ ಲೆಕ್ಕ ದೀಪನಂಚಿತ್ತನ ಜಾಗ ಉಂಟು ಅಂಚ ಈ ಭದ್ರಕಾಳಿ ಮತ್ತು ಮಹಾಕಾಳಿ ಈ ರಡ್ಡೆ ಮೂರ್ತಿ
ಅವು ಮಾಮಯ್ಯ ನಡೆ ಬೋರೆಂಡು ಅಡಿಗೆ ಭದ್ರಕಾಳಿ ಬೊಕ್ಕ ಮಹಾಕಾಳಿನ ಮೂರ್ತಿ ವೈಟ್ ಮೂರ್ತಿ ಅವು ದುಂಬುಡು ಇದು ಒಂದಾಯ್ತು ಮರತತ್ ದುಂಬ ಆನೆ ಎತ್ತೇನೆ ಆನೆದ ಸಿಂಪಲ್ ಮಲ್ಲ ಆನೆ ಪಂಚಲೋಹದ ಅವು ರಡ್ಡಿ ಆನೆ ಐಟಿ ಒಂಜಿ ಮಾಮಯ್ಯನ ಚಿತ್ರದ ಒಂಜಿ ಬೊಲ್ಲಿದ ಮೂರ್ತಿಲು ಪಾಪೆ ಮಲ್ಲ ತಂಡ ಮೀನು ಕಟ್ಟದೆ ಬರ್ಲದು ರಡ್ಡಿಕಲ ಮೂರ್ತಿ ಉಂಡು ಅವು ರಡ್ಡಿ ಮಾಮಯ್ಯನ ಗದ್ದಿಗಡ ಎಡಬಲಟು ಬೊಕ್ಕ ಐಕೊಂಜಿ ಅವ್ಯಕೋ ಒಂದೆಟ್ಟಿ ಪಂಜುರ್ಲಿ ಬೊಕ್ಕ ಅನ್ನ ಪಂಜುರ್ಲಿಗೆ ರಡ್ಡಿ ಪೀಠ ಉಂಡು ಅವು ಅಡೆಗಲ ಪಾರೆ ಉಂಡು ಮೂಲು ಮುಗ ಮಾತ ಮೂಲ ದೀಪುಂಡು ಮುಗ ಖರ್ಚಲೆ ಮಾತ ದೇವಸ್ಥಾನದ ದೈವಲೇನು ಕಾಣುತ್ತೆ ಕೆರ್ಪು ನಂಚಿತ್ತಿನ ಭಂಡಾರದ ಜಾಗೆಡ್ ದೀಪ ಒಂದು ಮಾತ ಮೂರ್ತಿ ದೈವದ ಮೂರ್ತಿ ರಡ್ಡಿ ದೈವದ ಮೂರ್ತಿ ಒಕ್ಕ ವೀರ ಒಂದು ಭದ್ರಕಾಳಿ ಮಹಾಕಾಳಿನ ರಡ್ಡು ಮೂರ್ತಿಲೇನೆ ಈ ಮಾಮಯ್ಯನ ದತ್ತು ಬಲಟ್ಟು ಗದ್ದಿಗೆಡೆ ಜೀವರೇ ಉಂಡು ಒಂದೀತು ಪ್ರತಿ ಎಂಕಲ 4 ಪರ್ವ ಉಂಡು ಪತ್ತನಾಜೆ ದೀಪಾವಳಿ ನವರಾತ್ರಿ ಬೊಕ್ಕ ವಾರ್ಷಿಕ ಜಾತ್ರೆ ಬಡ ಈ 4 ಪರ್ವ ತುಡರ ಪರ್ವ ಬೊಕ್ಕ ವಾರ್ಷಿಕ ಪರ್ವ ಅಂದ್ ವಾರ್ಷಿಕ ಪರ್ವ ಬೊಕ್ಕ ನವರಾತ್ರಿ ಮಾರನೇ ಮಿದ ಈ 4 ಸಂದರ್ಭಡು ವಿಶೇಷವಾದ ಚಿತ್ತನ ಉತ್ಸವ ನಡಪೆರ ಅಂದ ಉತ್ಸವ ನಡಪನಾಗ ಮುಲ್ತು ಭಂಡಾರ ಬೋದೆ ಅಲ್ಪ ಉತ್ಸವ ಆಪಿನ ಹೆಡ್ಬೊಕ್ಕ ಇಂಚ ಇತ್ತ ತುಲೆ ನಿಕ್ಕಲ್ ನೆಟ್ಲ ಮಹಾಕಾಳಿನ ಆರಾಧನೆ ಉಂಡ ಪಂಡ ಇತ್ತ ಬ್ರಹ್ಮಮುಗೇರ ಮಹಾಕಾಳಿ ದೈವಸ್ಥಾನ ಮಹಾಕಲ್ದಿ ಆರಾಧನೆ ಉಂಡ ಐಕ್ಲ ನೆಕ್ಕಲ ವ್ಯತ್ಯಾಸ ಉಂಡ ಐತ ಬಗ್ಗೆ ದಾಲ ಸಾಮ್ಯತೆ ಗೊತ್ತುಂಟ ಇಜ್ಜಿ ಅಪಂಡ ಅಕಲ ಆರಾಧನೆ ಮಹಾಕಾಳಿ ಆರಾಧನೆ ಕ್ರಮನೆ ಬೇತೆ ನಿಖಿಲ ಮಹಾಕಾಳಿ ಬೇತೆ ವಿಶೇಷ ಆರಾಧನೆ ಇಜ್ಜಿ ಪಂಡ ಅವಳು ಬ್ರಹ್ಮಮುಗೇರ ಸಾನ್ನಿಧ್ಯಡು ಮಹಾಕಲ್ದಿ ಅಪ್ಪೆಗೆ ಕೋಲಾಪುಂಡು ಆನಿಕೂಟದ ಐತ ತಿರಿಕೂಟದ ಸಿಂಗಾರದ ಬಾರಿ ಕೊರ್ಲಗಂಟ ಕೋಲಾಪುಂಡು ಮೂಲ ವ್ಯತ್ಯಾಸ ಇತ್ತೆ ಮೂಲಿತ್ತೆ ಯಾನ ಪಣಪುನೆ ಮೂಲೊಂಜಿ ರಡು ಮೂಜಿ ಪುರಾಪುಲು ವ್ಯತ್ಯಾಸ ಉಂಡು ಪಂಡ ಬೆತೆ ಬೇತೆ ಪುರಾಪುಡು ಬೆತೆ ಬೇತೆ ಕ್ಷೇತ್ರಗಳು ಇಪ್ಪರೆ ನಮ್ಮ ಮಮ್ಮಾಯಿ ಅಪ್ಪೆಗೆ ಅತ್ತನ ಮಾರಿಯಮ್ಮಗ ದರ್ಶನ ಸೇವೆ ಉಂಡು ನಿಕ್ಲೆಂಟ್ ಇತ್ತುಂಡು ಅವು ವಾಕ್ರ ಮಟ್ಟು ದರ್ಶನ ಸೇವೆ ದರ್ಶನ ಎಂಕಲ್ ನಕುಲೆ ಉಂಟು ಎಂಕಲ ಸಮಾಜದ ಕುಲೆ ದರ್ಶನ ಒಪ್ಪುಂಡು ಆ ಕೂಡು ಕಟ್ಟಿ ಸೇರಿದ ನಕುಲೆ ಅವಡೈಕ್ ಬೇತೆ ಪಿದಯದಕಲ ಕಂತ ದರ್ಶನ ಮಲ್ಪುಜ ಎಂಕಲ ಕೂಡು ಕಟ್ಟದಕುಲೆ ದರ್ಶನ ಹೋಗ್ತೀನಿ ಆಕಲು ಇಜ್ಜರಿಂದಾಡ ಬೊಕ್ಕ ಒಂತಕ್ಕೆ ಸಮಯ ಬಾಕಿ ಇಪ್ಪುಂಡು ಈತ ದೈವೋಗಲಂಚನೆ ಎಂಕಲ ಕೂಡು ಕಟ್ಟದಕುಲೆ ದರ್ಶನ ಕುಂತಡು ಬೇತೆ ಪಿದಯದಕಂತ ದರ್ಶನ ಮಲ್ಪುಜ ನಿಕಲ್ನ ಜುಮಾದಿಗಾವಡು ಪಂಜುರ್ಲಿಗಾವಡು ವಾರಾಹಿಗಾವಡು ಅತ್ತಂಡ ವಾ ದೈವಗಳ ಪಿದೈದಕುಲು ದರ್ಶನ ಉಂಟುನ ಕ್ರಮ ನಿಕಲ್ನ ಸಮುದಾಯದ ಕುಲೇ ದರ್ಶನ ಉಂಟು ನಮಸ್ಕಾರ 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 ಏರ್ ಬಾತೇರ್ನು ನಮಸ್ಕಾರ ಪಲ್ಲೆ ಆನಂದ್ ಬಂದೆ ಆನಂದಣ್ಣ ಪಲ್ಲೆ ದಾದ ಬಂದ ಇತ್ತೆ ನಮ್ಮ ಮುಕ್ಕಾಲ್ ದಿಲ್ಬೆರತಿ ಆರು ಅಮ್ಮೇರ್ನಿಲ್ಲಡ್ಲ ಆರೇ ಕರಿಪುನು ಅಪ್ಪನಿಲ್ಲಡ್ಲ ಆರೇ ಕರಿಪುನು ಅವು ಅಂಚ ಮಲ್ಪೋಲಿ ಅಂದಿಗೆ ಡ್ರಿಕ್ತನ ವಾ ಮುಕ್ಕಲ್ದಿಂದ ಬೋಡೆ ನಮ್ಮ ಇಲ್ಲದ ಬಂಡ ವಾ ದೈವದಂದಿಜ್ಜ ಬಂದ ಇಲ್ಲಡು ಮೂರಿತ ಅರ್ಣ ಅಪ್ಪನಿಲ್ಲಡು ಅನ್ನಪ್ಪ ಬಂಜುರ್ಲಿ ಬೊಕ್ಕ ಅಮ್ಮ ಅತ್ತ ಅಪ್ಪನಿಲ್ಲಡೊಂದು ಜುಮಾದಿ ಬಂಟೆ ಮೂಲ ಅಪ್ಪನಿಲ್ಲಡು ಅನ್ನಪ್ಪ ಬಂಜುರ್ಲಿ ಅಮ್ಮೇರ್ನಿಲ್ಲಲು ಜುಮಾದಿ ಬಂಟೆ ಜುಮಾದಿ ಬಂಟೆ 14 ದೈವಲು ಅಮ್ಮೇರ್ನಿಲ್ಲಲ ಅಮ್ಮೇರ್ನಿಲ್ಲಡು ಅರ್ಣ ಏರ್ನ ಮುಕ್ಕಾಲ್ ದಿನ ಮುಕ್ಕಾಲ್ ದಿನ ಅಪ್ಪನಿಲ್ಲಲು ಅನ್ನಪ್ಪ ಬಂಜುರ್ಲಿ ಹೊರ್ತ ಬಂಜುರ್ಲಿ ಚೌಂಡಿಗುಳಿಗೆ ರಾವು ಜಟ್ಟಿಗೆ ಇತ್ತೆ ಅಪ್ಪನ ಇಲ್ಲಲು ಅಣ್ಣಪ್ಪ ಬಂಜುರ್ಲಿ ಮೊಕಲು ಬರುಳ್ಳಿ ಇರತ್ತೆ ನೆಟ್ಟು ಮಾತೆಕ್ಕಲ ಒರಿಯ ಕರಿಪುನ ಅಂದು ಒರಿಯ ಕರಿಪು ಇತ್ತೆ ಈ ಅಣ್ಣಪ್ಪ ಬಂಜುರ್ಲಿ ಬಾಕಿ ಶಕ್ತಿಲುಲ್ಲತ್ತೆ ಅವಳು ಮುಡಿಪುಂಡ ಅವಳು ಮುಡಿಪುಂಡ ಪಂಡ ಮುಡಿಪು ಕಟ್ಟು ಇರತ್ತ ತಿಮ್ಮಪ್ಪ ದೇವರಿಗೆ ಮುಡಿಪುಂಡು ಅಪ್ಪಂಡ ಅವು ಆರ್ನ ಕುಟುಂಬದಿಲ್ಲವು ಅಂದು ಕುಟುಂಬದಿಲ್ಲ ಆ ಕುಟುಂಬದಿಲ್ಲಲ್ಲ ಆರು ಕರಿಪುನವು ಸರಿ ಅವಳು ಕರಿಪುನ ಸರಿ ಸರಿ ಉಂತಲೆ ಅಮ್ಮೇರ್ನಿಲ್ಲಲು ಈ ಜುಮಾದಿ ಬಂಟಾಗ ಬಂಡಾರ ತೀರು ಜುಮಾದಿ ಬಂಟೆ ಕಲ್ಪುಡೆ ಅಂತ ಕೆಲವುಂಡು ಅವಳು ಮುಡಿಪುಂಡ
ಅವಳು ಮುಡಿಪು ಅವು ಪಂಡ ಸುಮಾರು ದಿನ ಚಾವಂದಿದ್ದೆ ಅವಳು ಇತ್ತ ಕೇಳಲೆ ಯಾನ್ ಪನ್ಪುನ ಕೇಳಲೆ ಕುಟುಂಬದ ದೈವ ಮೇರ್ನ ಕುಟುಂಬದ ದೈವಗೆ ಕರಿಪೊಡತ್ತಂದೆ ಬೊಕ್ಕೊಂಜಿ ಕುಟುಂಬದ ದೈವಗ ಅವೇ ಕುಟುಂಬದ ಕುಲು ಕರಿಪೊಡು ಆಂಡ ಅಮ್ಮೆರ್ನ ಕುಟುಂಬ ಡಿಪ್ಪನಂಚಿತ್ತನ ಜುಮಾದಿ ಬಂಟೆ ಪೂರ ಕುಟುಂಬದ ದೈವ ಅಂದಾಪುಜಿ ಅವು ಮನೆತನದ ದೈವ ಜಾಗೆದ ದೈವ ಅಂದಾಪುಂಡು ಐಕ್ ಪೂರ ಬೊಕ್ಕೊರಿ ಬತ್ತು ಕರಿಪೇರೆ ಅವಕಾಶ ಉಂಡು ಹತ್ತು ಜುಮಾದಿ ಗಂಟೆ ಯಾನ ಪಂಡತಿ ಅವು ಅಪ್ಪನಿಲ್ಲದ ಹಾ ಮೂಲು ಅನ್ನಪ್ಪ ಬಂದಿರ್ಲಿ ಬನ್ನಿ ಅಮ್ಮೇರ್ನ ಇಲ್ಲದ ಅಮ್ಮೆರ್ನಿಲ್ಲದ ತರವಾಡ್ದ ಇಲ್ಲಾಗಿ ಇಂಬೇರೆ ಕರಿಪೇರೆ ಪಂಡ ನಿಕ್ಲೆ ಮಕ್ಕಳ ಕಟ್ಟ ಅಳಿಯ ಕಟ್ಟ ಅಳಿಯ ಕಟ್ಟ ಮಕ್ಕಳ ಕಟ್ಟ ಎಂತೆಲ್ಲ ಅಲಿಯ ಕಟ್ಟಿಂಗಳ ಅಳಿಯ ಕಟ್ಟಂದಂಡ ಸರಿಯತ್ ಆ ದೈವದ ಅಣ್ಣಪ್ಪ ಬಂಜುರ್ಲಿ ಮುಡಿಪಿತ್ತನಂಚಿತ್ತನ ಪರಿವಾರ ಸಾನ್ನಿಧ್ಯ ದೈವಲ್ನ ಕುಟುಂಬದ ಕುಲಿಯೇರು ಅಕ್ಕುಲೇ ಕರಿಪೋಡು ಅಂದವಿ ಜಿಜ್ಞಾಸೆ ಆ ಜಿಜ್ಞಾಸೆದಾದ ಕೆಂಡ ಕೆಲವೊಂಜಿ ಸರ್ತಿ ಐಕ್ ಗತಿದಾಂತಿನಂಚಿತ್ತನ ಸಂದರ್ಭಡು ಕುಟುಂಬಗ ಪಂಡ ಮತ್ತಿದಾಂತೆ ಬಂಡ ಕೆಲವೈತ ಬಗ್ಗೆ ಜ್ಞಾನದಾಂತಿನ ಸಂದರ್ಭಡು ಆ ದೈವಳನ್ನು ಕಾಲಿದೀಯರಾಪು ಜೊತೆ ಮೇರೆ ಶ್ರದ್ಧಾ ಭಕ್ತಿರ್ದಾವರ ಆರಾಧನೆ ಮಲ್ತೊಂದುಳ್ಳೇರು ಯಾನ ಅಪ್ಪನಿಲ್ಲದ ದೈವದ ಲೆಕ್ಕನೆ ಎನ್ನ ಅಮ್ಮೆರ್ನಿಲ್ಲದ ದೈವ ಬಂಡದ ಅವೇನು ಕಾಲಿ ಬಿಡ್ರೆ ಆಪುಜಿ ಬಂಡ ಆರಾಧನೆ ಮಲ್ಪೇರು ಐಟದಾಲ ಅಪರಾಧಜ್ಜಿ ಅಂತೂ ಆ ದೈವದ ಕುಟುಂಬದ ಕುಲು ಬತ್ತೆರಡ ಕುಟುಂಬದ ಕುಲು ಮಲ್ತಂಡನೆ ಅವು ಸರಿ ಕ್ರಮ ಅಂಡ ಅಂಚ ಅತ್ತಣ್ಣರೆ ಹಾಂ ಸೊಲ್ಮೇಲಿರೇಗೆ ಸೊಲ್ಮೇಲು ನಮ್ಮ ಈ ಒಂಜಿ ವಿಚಾರೊಳಿಡೆ ಮಸ್ತ್ ಜಿಜ್ಞಾಸೆಲು ಕುಟುಂಬದ ದೈವ ಬೇತೆ ನಮ್ಮ ವಂಶದ ಪಂಡ ಈ ಜಾಗೆದ ಪರಿವಾರದ ನೆತ್ತಪುರ ದೈವಗಳು ಬೇತೆಪ್ಪುಂಡು ಐತ ಆರಾಧನೆಗಳು ಮಸ್ತ್ ವ್ಯತ್ಯಾಸ ಒಂಜಿ ಸಾಮಾಜಿಕ ಜಾಲತಾಣದ ಬಗ್ಗೆ ಒಂಚೂರು ನಮ್ಮ ತಿರುಗಿಗ ಮಸ್ತ್ ಜನ ತೂವೊಂದುಳ್ಳೇರು ವಿಶ್ವನಾಥ್ ಬಂಗೇರ ತೂವೊಂದುಳ್ಳೇರು ಸಂದೀಪ್ ಮೆಂಡನ್ ಚಂದುಕುಲಾಲ್ ವಗ್ಗ ಮಾರಿಗಿಡ ಪುನಃ ಹಿನ್ನೆಲೆ ಚರಿತ್ರೆದಾದ ಎಕಡೊಂಜಿ ಅಖಿಲ ಬಲಸನ ಬಗ್ಗೆ ಕೇಂದ್ರ ನೀರು 12 ಬೊಕ್ಕ ಬೊಕ್ಕ ಮಮ್ಮಾಯಿ ಬೊಂಬೆ ದೀಪನ ಹಿನ್ನೆಲೆ ಪನ್ಲೆ ಸಾರ್ ಅಂತ ಪಣದುಳ್ಳೇರು ಬೊಂಬೆ ದೀಪನ ಮಮ್ಮಾಯಿ ಬೊಂಬೆ ದೀಪನ ಬಗೆಟ್ ಅಂಚನೆ ಮಧುಸೂದನ್ ಬಂಗೇರ ಭಾರಿ ಪೊರ್ಲುದ ಲೇಸಂದು ಪಂಡೇರು ಅಂಚನೆ ತಿಮ್ಮಪ್ಪಟ್ಟಿ ತೂವೊಂದುಳ್ಳೇರು ಶರತ್ ಕುಮಾರ್ ಮಾರಿಗಿಡ ಪುನಃ ಕ್ರಮದಾದ ಅಂದ ಪನ್ಲೆ ಅಂಚನೆ ನಮಕ್ ಬೊಕ್ಕೋ ಸೌರವ್ ರೈ ತೂವೊಂದುಳ್ಳೇರು ಶಂಕರ ಕುಂಜತ್ತೂರು ತೂವೊಂದುಳ್ಳೇರು ಶಿವಪ್ರಸಾದ್ ಶೆಟ್ಟಿಗಾರ್ ತೂವೊಂದುಳ್ಳೇರು ಬೊಕ್ಕ ಅಜಿತ್ ಶೆಟ್ಟಿ ಉಡುಪಿಡು ಮಸ್ತ್ ಕೋಡಿ ದೈವಲ ಕಂಬಲ ನಡಪುಂಡು ಐತ ಬಗ್ಗೆ ಒಂಜಿ ಪ್ರೋಗ್ರಾಮ್ ಮಲ್ಪುಲೆ ದೈವದ ಕರೆಕ್ಟ್ ಖಂಡಿತ ಮಲ್ಪುಗ ಐತ ಬಗ್ಗೆ ಮಲ್ಪುಗ ಮುಂಡಾಲ ಯುವವಾಹಿನಿ ಇಂಚಿನ ಎಡ್ಡೆ ಪ್ರೋಗ್ರಾಮ್ಡ್ ಸತ್ಯದ ಅನ್ವೇಷಣೆ ಮಲ್ಪಲೆ ಜನಕ್ಲೆಗೆ ತೆರಿಪಾಲೆ ಅವೇನು ಬುಡ್ದು ಸತ್ಯನಾಶ ಮಲ್ಪಡೆ ಪಂಡದು ಮುಗೇರ ಯುತ್ತು ವಾಯಿಸ ಪಣದುಂಡು ಶೈಲೇಶ್ ಮ್ಯಾಂಗ್ಳೂರು ಉಳಿಯದ ಮೂಳ್ಯನ್ನನ್ ಲೆಪ್ಪುಲೆ ಪಣದುಂಡು ಖಂಡಿತ ಆರೇನು ಲೆಪ್ಪುವ ಆರು ಬರೋಡಾತೆ ಮಹಾಬಲ ಮೀನ್ ನಮಸ್ಕಾರ ದೈವದ ಕಲ ಭಾರಿ ಎಡ್ಡೆ ಕಾರ್ಯಕ್ರಮ ಸೊಲ್ಮೇಲೊಂದು ಪಣದುಲ್ಲೇರು ಅಂಚನೆ ರಾಜೇಶ್ ಕೋಟ್ಯನ್ ಪಣದುಲ್ಲೇರು ಬೋಳೂರು ಶೆಟ್ಟಿ ಸಚೀಂದ್ರ ತಗೊಂದುಲ್ಲೇರು ಸುಶನ್ ಕೋಟ್ಯನ್ ತಗೊಂದುಲ್ಲೇರು ಕೆಂಚಮ್ಮ ದುರ್ಗಮ್ಮ ಮಾರಿಯಮ್ಮ ಒಂದು ಒಂಜೆನ ಆಕಲನ ಆರಾಧನೆ ಮಲ್ಪನ ಕುಲು ಏರಂದು ಕೇನೊಂದುಲ್ಲೇರು ಕೆಂಚಮ್ಮ ದುರ್ಗಮ್ಮ ಮಾರಿಯಮ್ಮ ಒಂದು ಒಂಜೆನ ಅಂದು ಕೇನೊಂದುಲ್ಲೇರು ಸಂತು ಬಿದ್ರ ಪ್ರಶಾಂತ್ ಪೂಜಾರಿ ಕೀರ್ತನ್ ಬಂಗೇರ ಮಾರಿ ಮಮ್ಮಾಯಿ ಅಪ್ಪೆನ ಎದುರಿಪ್ಪನ ಉಚ್ಚಂಗಿ ಅಪ್ಪೆ ಏರು ಪಂಡದು ತೆರಿಪಾಲೆ ನಮಕ್ ಗಣನಾಥ ಎಸ್ ಶೆಟ್ಟಿ ಮೇರು ತಗೊಂದುಲ್ಲೇರು ರಾಜೇಶ್ ದೇವರಾಜ ಮೀನ್ ತಗೊಂದುಲ್ಲೇರು ಆಕಾಶ್ ಶೆಟ್ಟಿ ತಗೊಂದುಲ್ಲೇರು ಅಂಚನೆ ಪವನ್ ಕುಮಾರ್ ತಗೊಂದುಲ್ಲೇರು ದುಂಬು ಮಮ್ಮಾಯಿಗೆ ಎರುಬಲಿ ಕೊರೊಂದಿತ್ತೆರಿಗೆ ಅಂದೆ ಇನ್ನು ಬದಲಾವಣೆ ಆತನಿಗೆ ಒಂದು ಸರಿಯೇ ಕೇನೊಂದುಲ್ಲೇರು ನಮಕ್ ಮಸ್ತ್ ಜನ ತಗೊಂದುಲ್ಲೇರು ನೆತ್ತ ಬಗೆಟ್ ಒಂಜಿ ಪಾತೆರೆಗ ನಮಸ್ಕಾರ ಏರು ಪಾತೆರಂದುಲ್ಲಾರೆ ನಮಸ್ತೆ ಸರ್ ನಮಸ್ಕಾರ ಕೃಷ್ಣಪ್ಪ ಪುತ್ತೂರು ಪಾತ್ರ ಸರ್ ನಮಸ್ಕಾರ ಬನ್ಲೆ ಬಾರಿ ಪೊರ್ಲುದ ಪ್ರೋಗ್ರಾಮ್ ಸರ್ ಎಡ್ಡೆ ಪ್ರೋಗ್ರಾಮ್ ಸೊಲ್ಮೇಲೆ ಹಾ ಇನಿ ಇರ್ನ ಮುಂಡಾಸತು ಇಜ್ಜಿ
ಮುನ್ನಸ್ ಬಾರಿ ಪೊರ್ಲಾತ ಬಿನ್ಕೊಂಡು ಅಂದ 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 ದಯನ್ನ ಮಹಾಮಾಯಿನ ಬೇತೆ ಬೇತೆ ಸಮುದಾಯ ತಾಗ್ಲ ಬೇತೆ ಬೇತೆ ಕಡೆಟ್ ಮಲ್ತೊಂದುಲ್ಲೇರಿ ಇತ ಉಲ್ಲೇಖ ಮಲ್ತಾರಿ ರಾಯಂಗ ಪುತ್ತೂರು ಸುಳ್ಯ ಭಾಗಟ್ ಈ ಆದಿದ್ರಾವಿಡ ಸಮಾಜ ಮುರಣಿ ಆದಿದ್ರಾವಿಡ ಸಮಾಜದಾಗ ಕುಲ್ಲಾದರತೆ ಅಂದಂದ ಖಂಡಿತ ಅವು ಅಕಲ್ಲ ಮಲ್ತೊಂದುಲ್ಲೇರಿ ಅಂದ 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 ಈ ಎಂಚಿನ ಪಂಡ ಆ ಮಾಮಾಯಿ ಅಮ್ಮನ ಕೈಲಿ 7 ಜನ ಅನ್ಪಟ್ಟುಂಟೇರಿ ಗಟ್ಟಾರ್ದ ಮಿತ್ತು 7 ಜನ ಅಮ್ಮನಕ್ಲು ಇಡೆಗೆ ಬತ್ತದು ಅಗ್ಲೇನೆ ಅಮ್ಮನೇರ್ ಬಂದ್ಪೇರು ಅಮ್ಮನವ್ರು ಬಂದ್ಪೇರು ಅಂತ ಬೇತೆ ಬೇತ ದೊಡ್ಡಮ್ಮ ಚಿಕ್ಕಮ್ಮ ಕೆಂಚಮ್ಮ ದುರ್ಗಮ್ಮ ಮಹಮ್ಮಾಯಿ ಮಹಾತಾಯಿ ಬಂದ್ಪೇರು ಈ 7 ಜನ ಅಮ್ಮನಕ್ಲೆಗ್ಲ 7 ಅವತಾರದ ಆರಾಧನೆ ಎಲ್ಲ ಉಂಡು ವೈತಾ ಅವತಾರದ 7 ಅವತಾರ 7 ಅವತಾರದ ಆರಾಧನತೆ 7 ಅವು ಅದು ಒಂದು ಅವತಾರ ಅದು 7 ಜನ ಅಕ್ಕ ತಂಗಿನಕ್ಲೆ 7 ಜನಕ್ಲ ಆರಾಧನೆ ಉಂಟು ಅಂದಂದು ಅವು ಅಟ್ಲ ಎಂಚ ಪಡ್ತೇರು ಒಂದ ಸತ್ಯೋಡು ಪುಟ್ಟಿಯರು ಸಾಪೋಡು ಬಲತ್ತೇರು ಅಂದೆ ಕೊಂಚಿ ಪಂಡ್ತೇರ್ಲ ಸತ್ಯೋಡು ಪುಟ್ಟಿಯರು ಸಾಪೋಡು ಬಲತ್ತೇರು ಅಂದು ಐತ ಅರ್ಥದಾದಿಪ್ಪು ಅಕ್ಕ ಪಂಡ ಸತ್ಯೋಡು ಸತ್ಯೋಡು ಪುಟ್ಟುದು ಸಾಪೋಡು ಬಲತ್ತೇರು ಅವು ಎಂಚ ಸಾಪೋಡು ಬಲೆಪುನ ಮಂಡ ಎಂಚ ಸಾಪೋಡು ಅವು ಐತ ಬಗ್ಗೆ ದಾಲ ಗೊತ್ತುಂಡು ಇವರಿಗೆ ಸಾಪೋಡು ಬಲಪೇರು ಎನ್ನುವಂತುಂಡು ತುಳು ಭಾಷೆಡ್ ಅಂಡರೆ ಒಂಜೀರ್ನ ಪಾತ್ರದ ನಡುಟು ತುಳು ಭಾಷೆಡ್ ವರ ಪಣಪುನ ಶಬ್ದಜ್ಜಿ ಸಾಪಲ ವರನೆ ವರಲ ಶಾಪನೆ ಅಂಚ ತುಳು ಭಾಷೆಡ್ ವರ ಪಣಪುನ ಅಂಚಿತ್ತನ ಶಬ್ದ ಇಜ್ಜಿ ಸಾಪ ಕೊರಿಯರು ಆ ಗೆಡ್ಡೆ ಅಲ್ಲ ಅಂದ ಸಾಪ ಕೊರಿಯರು ವರ ಕೊರ್ಪಿನ ಬಂದ್ಬಿಲ್ಲಿ ಸಾಪನೆ ಸಾಪ ಕೊರಿಯರು ಬಂದ್ಬಿಲ್ಲಿ ಸಾಪಂದೆ ಒಂದೊಂಜಿ ತುಳು ತಂಜಿ ವಿಶೇಷತೆ ನೆನಪಿಪ್ಪಡ ಸತ್ಯೋಡು ಪುಟ್ಟಿಯರು ಸಾಪೋಡು ಬಲ ಇರುವಂಡು ಹೊರಟು ಬಲತದುಪ್ಪಿರಲ ಸಾಧ್ಯತೆ ಉಂಟು ಮುಲ್ಪ ಆರಾಧನೆ ಮಲ್ಪದಾಗ ಮುಲ್ಪ ತಮಿಳಿಯನ್ಸ್ ಎಲ್ಲ ಮಲ್ಪೇರು ತಮಿಳಿಯನ್ಸ್ ಬಂದ್ಪೇರು ದರ್ಶನ ಸೇವೆಟೆ ಮಲ್ಪನ ಪೂರ ಮಾಣಿಕ್ಯಲ್ಟೆ ಮಲ್ಪೇನಿ ಉಂದಿಜ್ಜಿ ಬೊಕ್ಕ ಮುಲ್ಪ ಮಾತೃಮೂಲ ಸಂಸ್ಕೃತಿ ಬೊಕ್ಕ ಪಿತೃಮೂಲ ಸಂಸ್ಕೃತಿ ನಮಕ್ ಗೊತ್ತುಂಡು ಈ ರಡ್ಡು ಸಮುದಾಯ ತಕ್ಕಲ್ಲ ದಕ್ಷಿಣ ಕನ್ನಡ ಮಲ್ಪೇರು ಆದಿದ್ರಾವಿಡ ಸಮುದಾಯ ಮಲ್ಪನಾಗ ಅಗಲು ಇನ್ನ ಗುಡಿ ಇಡ್ತು ಐಕ್ ಮಾರಿಕಾಲ ಬಂತೇಂದು ಮಾರಿಕಾಲಗ ಹೋದು ಅಲ್ಪ ಪಂಜಿ ಕಟ್ತದು ಮಣದಾಗಿ ಮಧ್ಯಾಹ್ನಗೆ ಸಾರ್ವಜನಿಕ ಒಣಸಾಪುಂಡು ಒಂದು ಮಾತ ಸಮುದಾಯತ್ಲ ಉಂಡಾ ಎನ್ನ ಪ್ರಶ್ನೆ ಅತ್ತೆ ಅವು ಅಲ್ಲೇ ಮೊಕ್ಕಲ್ನ ಸಮುದಾಯ ಇಜ್ಜಿ ನಮ್ಮನ್ನ ಬೇತೆ ಬೇತೆ ಸಮುದಾಯದ ಕುಲ್ಲದ ಕೇನ್ನಾಗ ಇಟ್ಟು ಗೊತ್ತಾಪ ನಂಕ ಮೊಕ್ಕಲ್ನ ಸಮುದಾಯದ ಆ ಕ್ರಮ ಇಜ್ಜಿ ಅಂದಂದು ಅವೇ ದಾದ ಗೊತ್ತುಂಡೆ ಅಣ್ಣರೆ ನೆಟ್ಟೊಂಜಿ ಸಂಗತಿ ನಮ ಮಾತ ವೀಕ್ಷಕ ಬಂದುಳು ನೆನೆ ಒಂದೇನೆ ಗಮನ ಕೊರ್ದು ತೂವಳು ಒಂಜಿ ಕೇನೋಡು ದಾದಂದು ಕೇಂಡ ಮೂಲು ಒಂಜೊಂಜಿ ಸಮುದಾಯದ ಕ್ಲೇನು ಕುಳ್ಳವ ಅಪಗ ಇತ್ತೆ BN ಹರೀಶರ್ ಪದ್ಮಶಾಲಿ ವಿಭಾಗದ ಬಗೆಟ್ ಪನ್ಪೇರು ಅಕುಲ ಆರಾಧನೆ ಮಲ್ಪನೆತ್ತ ಬಗೆಟ್ ಪನ್ಪೇರು ಅಪಗ ಐಕ್ ಇದಮಿತ್ತ ಮುಂದೆ ನಿಷ್ಪತ್ತಿ ಕೊರ್ಪುನಾರ 6 ಬಂಡಿ 10 ಬಂಡ್ರೆ ಆಪುಜಿ ನಿರೂಪಕ್ಕೆ ಒಂದೊಂದು ನೆನಪಿಪ್ಪಡು ದಯಗೆಂಡ ಕುಡೊಂಜಿ ಗಡೆ ಅವ 10 ಕುಡೊಂಜಿ ಗಡೆಪ್ಪು ಕುಡೊಂಜಿ ದಕ್ಕಲ್ನ ಆರಾಧನೆ 10 ಇಪ್ಪು ಅಂಚಂದು ಯಾನವೇನ ಅಂದೊಂದುಲ ಬನ್ಪುಜಿ ದಯಕೆಂಡ ಅಂದ 10 ಮಣಿನ ಅಕ್ಲೆಗೆ ಬಿಡ್ತೀನಿ ಅತ್ತೆ ಎಂಕಲ್ನ ಕಾರ್ಯಕ್ರಮ ನಿರ್ವಾಹಕನ ಕೆಲಸ ಮೊಕ್ಕಲ್ನ ಮೋನೆ ಬರಂಕುನ ಕೆಲಸ ಅತ್ತೆ ಎಂಕಲ್ನ ಅಂದತೆ ಮೊಕ್ಕಲ್ನ ಮೋನೆ ಬರಂಕುನ ಕೆಲಸ ಅತ್ತೆ ಎಂಕುಲು ದಾದ ಮಲ್ಪುನು ಮೊಕ್ಕಲ್ನ ಉಳೈತ್ತಿನಂಚಿತ್ತನ ಸತ್ವದ ಅನ್ವೇಷಣೆ ಆವಡೊಂದು ಕೆಲ ಪಣ್ಪಿರತ್ತೆ ಎಂಕುಲ ಆ ಅನ್ವೇಷಣೆಗೆ ಪಣ್ಪುನೆ ಅಂಚಂದ 6 ಪಂಡಿನವೇನು 6 ಸತ್ಯ ಪಂಡಿರಡ ಸುಳ್ಳು ಪಂಡಿರಡಲ್ಲ ಅವು ಎಂಕ್ಲೆ ಗತ್ತ ಐತ ನಿಷ್ಪತ್ತಿ ಗೊತ್ತಿಪ್ಪುನ ಐತ ಸಂಧಿ ಪಾರ್ದನ ಕಟ್ಟು ಹುಟ್ಟುಗಟ್ಟವರ ಅಕ್ಲಿಗೆ ಗೊತ್ತಿಪ್ಪುನು ಅಕುಲು ಪಂಡಿನೇನು ಸರಿ ಐಟದಾಲ ವ್ಯತ್ಯಾಸ ಎತ್ತನ ಅಕಲ್ನ ಸಮುದಾಯದ ಅಕಲು ವಿರೋಧಿಸ ಎರಡ ಅಪಗಂಡ ಸರಿಯಾಪು ಅವು ಹೊರತಾದ ಕುಡೊಂಜಿ ಸಮುದಾಯ ಎಂಕಲ್ನ ಮಾರಿಯಮ್ಮನ ಆರಾಧನೆ ಅವು ಅಂಚತ್ತು ಅವು ಇಂಚತ್ತೆ ಬಣ್ಣದು ಬೊಕ್ಕೊಂಜಿ ಸಮುದಾಯದಕ್ಲು ಬಂಡ್ರಜ್ಜಿ ಕೆಲವೊಂಜಿ ಒಜೇ ಸಮುದಾಯದ ಮುರಣಂಜಿ ತುಯ್ಯ ಅಂಚಿದ ಮರ್ಗಿಲ್ಡ್ ಬೇತೆ ಪುತ್ತೂರ್ದ ಮರ್ಗಿಲ್ಡ್ ಬೇತೆ ರಡ್ಡು ನಮನದ ಆರಾಧನೆ ಉಂಡು ಅಪಗ ಅಕ್ಲೆಗ ಅವು ಸರಿ ಮೊಕ್ಲೆಗ ಒಂದು ಸರಿ ಅಜ್ಜಾದ ಕೆಲವು ಜನಕುಲು ಈ ಸೂಕ್ಷ್ಮನ ಅರ್ಥ ಮಲ್ತೊಂಡು ಯಾಕೆಂಡ ದೈವದ ಕಲ ವೇದಿಕೆ ಮೊಕ್ಕುಲ್ನ ಮೊಕ್ಕುನ ಮೊಕ್ಕುಲು ವಾ ರೀತಿ ಮಲ್ತೊಂದುಳ್ಳೇರು
ಅವೇನು ದೆತ್ತೊನ್ನು ಸಾಮ್ಯತೆ ಎತ್ತಂಡ ಅವೇನು ಒತ್ತೊನ್ನು ಸಾಮ್ಯತೆ ಇಜ್ಜ ಬುಡ್ದು ಬರ್ಬಿನ ಅಕ್ಲೆಗೆ ಅವು ಸರಿ ಮೊಕ್ಲೆಗೆ ಒಂದು ಸರಿ ಇಂದು ಬುಡ್ದು ಬರೋಡು ಹೊರತಾದ ಐಟೊಂಜಿ ನಮ್ಮ ವಿಶೇಷವಾದ ಚದಿ ಮಲ್ಪನಂಚೆತ್ತನ ಸಂಗತಿ ದಾಲ ಇಜ್ಜೆ ಸರಿಯತೆ ಅಣ್ಣರೇ ಇರು ಪನ್ಪನ 100% ಸತ್ಯ. ಅವು ಸಮುದಾಯಕ್ಕೆ ಸಮುದಾಯದ ಅಗ್ಲ ಕಟ್ಟು ಪ್ರಕಾರ ಅವಡು ಬೊಕ್ಕತ ಹೇರಿಕೆ ಮಲ್ಪುನ ಪದ್ಧತಿ ಓಲ್ಲಜ್ಜಿ ಇತ್ತೆ ತುಲೆ ಇತ್ತೆ ಎಲ್ಲಂಜಿ ನಮಕ್ ನಮ್ಮ ಬಬ್ಬು ಸ್ವಾಮಿನ ಸಮುದಾಯದ ಮಾರಿಯಮ್ಮ ಅಕುಲ ಆರಾಧನೆ ಮಲ್ಪುನ ಬಗೆಟ್ ನಮ್ಮ ಆರಾಧನೆ ಮಲ್ಪುನ ಬಗೆಟ್ ಅಕ್ಲಿನ ಕೂಡ ಕುಲ್ಲ ಎರಡು ಅವಳು ಬಬ್ಬು ಸ್ವಾಮಿನ ಸಂದಿಡು ಎಂಚ ಬರ್ಪುಂಡು ಅವೇನ ಅಕುಲು ಎಂಚ ಬನ್ಪೇನೆ ಅವನು ಯಥಾರೀತಿ ಮಾಧ್ಯಮದ ಮುಖೇನ ಸಮಾಜ ಕೊರ್ಪನೆ ಅರ್ಥ ಅಂಡೆ ಅವೇ ಕುಡಂಜಿ ಸಮುದಾಯದಕ್ಲು ಕೊರನ ಅಕುಲು ಎಂಚ ಬನ್ಪೇನೆ ಅವೇನ ಯಥಾರೀತಿ ಸಮಾಜ ಕೊರ್ಪನೆ ಇತ್ತ ಮುರಣಿ ಮೊಗವೀರ ಸಮುದಾಯದಕ್ಕಲು ಬತ್ತೆ ಬನ್ನಾಗ ಅಕಲ್ನ ಬಬ್ಬರಿಯ ಸಂದಿಡಿ ಎಂಚಿನೊಂಡು ಅವೇನು ಮಾತ್ರ ಬನ್ಪನೆ ಬಬ್ಬರಿಯ ಸಂದಿಡಿ ಅಕುಲು ಇಜ್ಜಿ ಬಂಡೇರಡ ಆ ಇಜ್ಜಿಂಡು ಇಜ್ಜಿ ಎಂಕುಲು ಉಂಡುಂದು ಬಂಡ್ರೆ ಎಂಕುಲೇರು ಐಕ ನಿಷ್ಪತ್ತಿ ಅಕುಲು ಅಂಚಂದು ಎಂಕುಲು ಮೊಕುಲು ಬಣ್ಣವು ಇತ್ತೆ ಕೋರ್ದಬ್ಬನ ಸಂದಿಡು ಬತ್ತನವಿನ ಎಂಕುಲು ಹತ್ತೊಂದು ಬಿಲ್ಕುಲ್ ಬಣ್ಪುಜ ಅಂದಂದೇ ಬಣ್ಪನೆ ದಯಗಂಡ ಅವು ಅಂದೆ ಹತ್ತೊಂದು ಬಣ್ರೆ ಜಾಕಲೆ ಗೌ ಮಲ್ತನ ಸಂಧಿ ಪಾರ್ದನ ನುಡಿಗಟ್ಟುಡುಂಡು ಎಲ್ಲದಿನ ಅಂದು ಹತ್ತು ಬಣ್ಣದ ಕತ್ತಲ್ ಸಾರು ಬಂಡ ಎಲ್ಲದಿನ ಅವೇನು ರಡ್ಡು ಸಮುದಾಯದ ನಡಿಟು ತೂಕೊರ್ರ ಇಪ್ಪುನ ವೇದಿಕೆ ಒಂದು ಹತ್ತು ದಯಗಂಡ ಪ್ರತಿಯೊರೆಯನ್ನೆಲ್ಲ ಭಾವನೆಗೆ ಬೆಲೆ ಕೊರ್ಪುನಂಚುತ್ತನ ಕಾರ್ಯಕ್ರಮ ಆ ಮೌಲ್ಯ ಕೊರ್ಪುನಂಚುತ್ತನ ಕಾರ್ಯಕ್ರಮ ಇಟ್ಟು ಏರೆಲ್ಲ ಎಲ್ಲೆ ಮಲ್ಪುನ ಕಾರ್ಯಕ್ರಮ ಮಲ್ಲ ಮಲ್ಪುನ ಕಾರ್ಯಕ್ರಮ ಇಜ್ಜಿ ಅತ್ತೆ ಎಣ್ಣೆರೆ ಅವು ಬೇತೆ ಬೇತೆ ಸಮುದಾಯಡು ಬೇತೆ ಬೇತೆ ರೀತಿ ಆರಾಧನೆ ಬೇತೆ ಬೇತೆ ರೀತಿಯ ವ್ಯತ್ಯಾಸ ಅಂಚಂದು ಅವು ಅವು ಶಕ್ತಿ ಒಂದು ಅವು ಶಕ್ತಿ ಆ ಮಾರಿಯಮ್ಮ ಅವು ಇತ್ತುಲೆ ಒಂದುವೇ ಮಮ್ಮಾಯಿಗೆ ನಮಕ್ ಸಮಗಾರ ಸಮುದಾಯ ಮಮ್ಮಾಯಿನ ಆರಾಧನೆ ಉಂಟು ತಕ್ಲೆಲ್ಲ ಕನತ ಕುಲ್ಲಾಯಿರಂಡು ಐಟ್ ಮಮ್ಮಾಯಿನೊಟ್ಟಿಗೆ ಉಚ್ಚಂಗಿ ಉಚ್ಚಂಗಿ ಮಮ್ಮಾಯಿಯನ್ನು ಅದೇ ಅಂಚನೆ ಚೆಟ್ಟಿಯಾರ ಸಮಾಜ ಚೆಟ್ಟಿಯಾರ ಸಮುದಾಯ ಉಂಟು ಅವಾಗ ಐಕಲ ವ್ಯತ್ಯಾಸ ఇప్పుడు నకల ಸಮುದಾಯದಕ್ಕೂ ಎಂಚ ಆಚರಣೆ ಮಲ್ತ ಬಂದ್ರೆ ಖಂಡಿತ ಬೇತೆ ಬೇತೆ ರೀತಿ ಖಂಡಿತ ಇತ್ತೆ ಆನಿದ ಕಾಲದ ಅಕಲ್ನ ಮೂಲ ಪುರುಷರ್ನಕಲು ಹಿರಿಯರ್ನಕಲು ಅಕಲು ಆ ಶ್ರದ್ಧೆಡ ಮಲ್ತಿದ್ದಾರೆ ಅವು ಅಕಲೆಗೆ ಮಲ್ಲ ಅವೇನೇ ನಮ್ಮ ಇನಿತ ಕಾಲದಿನ ಆನಿದ ಕಾಲದ ನಮ್ಮ ತೂತನ ಆನಿದ ಕಾಲದ ಮಮ್ಮ ಎಂಚೆತ್ತನ ಅರ್ನ ರೂಪ ಎಂಚ ಸ್ವರೂಪ ಎಂಚ ನಂಗೆ ಗೊತ್ತುಜ್ಜಿ ನಮ್ಮ ಹಿರಿಯ ಆಕುಲು ಎಂಚ ನಮ್ಮ ಗುಡಿ ಗೋಪುರಡು ಆ ನೇಮ ದರ್ಶನಡು ತೋಜ್ಪದೇರ ಅವೇನ್ ನಮ್ಮೊಂದು ಒಮ್ಮನೆ ಅಕಲೆಗೆ ಅವು ಸರಿ ಅವೇನ್ ಹತ್ತು ಬಂಡ್ರೆ ಯಾನೇರಿ ಅತ್ತತೆ ಪಂಡ್ರೆಗೆ ಅವು ಸಾಧ್ಯತೆ ಇಜ್ಜಿ ಅಂತೂ ನಮವೇ ನಂಬುವ ಆ ಎಂಕುಲು ಒಂದೇ ನಂಬುನು ಅತ್ತ ನಿಖಿಲ ನಮ್ಮನೆ ಎಂಕಲ್ ಅಡ್ಡಿಜ್ಜಿ ಅವೇನ್ ಎಂಕುಲು ಎಂಕಲ್ನೆಟ್ಲ ಮಾಮಯಿ ಬೇತೆ ಬೇತೆ ಕಡೆ ಇಟ್ಟಿರ್ತಾನಲ್ಲ ಅಲ್ಪ ಅಲ್ಪದ ಆಚರಣೆಲು ಬೇತೆ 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 ರೀತಿ ಇತ್ತೆ ನಿಖಿಲ್ನ ಸಮುದಾಯ ದುಂಬ ಮಾರಿಗುಡಿಂದ ಇತ್ತಂಡು ಅವೇನಿತ್ತೆ ಮಮ್ಮಾಯಿಂದ ಅಂಡು ಕುಡಂಜಿಗಡೆ ಬೆತೆ ಬೇತೆ ಬುದರ್ಡು ದೇವಿನ ಬುದರ್ಡು ಆರಾಧನೆ ಅವು ನಿಖಿಲಿಗೆ ಒರ್ಗುಂಡು ನಿಖಿಲೆ ಒಮ್ಮುಡು ನಿಖಿಲ್ ಮಲ್ಪನೆ ನಿಖಿಲ್ನ ಸಮುದಾಯ ಒಪ್ಪಿದ ಅನುಸರಿಸಾಯಿನವೇನು ಎಲ್ಲ ದಿನ ಎಂಕುಲು ಪ್ರಶ್ನೆ ಮಲ್ಪರಜಿ ಮೂಲಕುಲ್ದು ಅವು ಎಂಚ ನಿಖಿಲ್ನ ಮಾರಿ ಗುಡಿಬೋದು ಮಮ್ಮಾಯಿ ಮಲ್ತಾರ ಅವು ಎಂಚ ಸರಿಯಾಂಡು ಅವೇನು ಕೇರಿನ ಹಕ್ಕು ಎಂಕ್ಲೆಗೆ ಇಚ್ಚಿದಾಯಗೆಂಡ ಅವು ನಿಖಿಲು ಇಡೀ ನಿಖಿಲ್ನ ಹಿರಿಯರು 5 ವರ್ಷ ಪೀರ ಆ ಕಡೆ ಮಲ್ತದೇರಿ 5 ವರ್ಷ ಪೀರ ಆ ಕಡೆ ಮಲ್ತೊಂದು ಬೈದೇರಿ ಇತ್ತೆಲ್ಲ ಹಿರಿಯಾಕಲ್ನಕಲು ಮಾರಿಗುಡಿಗೆ ಪೋಪ ಅಂದ ಪನ್ಪಿನ ದೇವಸ್ಥಾನ ಪೋಪ ಅಂತ ಪನ್ಪುಜರು ಇತ್ತೆ ಒಂಜಿ ಪ್ರಶ್ನೆ ಈ ಮಾರಿಗುಡಿ ಪನ್ಪುನಂಚೆತ್ತನ ಪುದರಿತ್ತಂಡ ಅದೇ ಮಾರಿಗುಡಿಯಿಂದ ಪುದರಿತ್ತಂಡ ನಮಕ್ ಮಾರಿ ಗಿಡಪ್ಪುನಂಚೆತ್ತನ ಕ್ರಮ ಪಂಡದು ತುಳುನಾಡುಂಡು ನಿಕ್ಲೆಟ್ಟ ಆ ಮಾರಿ ಗಿಡಪ್ಪನ ಕ್ರಮ ಉಂಡು ಮಾರಿ ದುಂಬುಡು ಮಾರಿ ಪೂಜೆ ಆವಂದಿತ್ತಂಡ ಐಕೆ ಒಂದು ವಾರೀತಿದ ಮಾರಿ ಪೂಜೆ ಮಲ್ತೊಂದಾರೆ ವಾರೀತಿ ಮಾರಿ ಪಂಡಗ ಎಂಕಿನ ಎಲ್ಲ ಗೊತ್ತುಡು ಅಂತ ಮಾರಿ ಪೂಜೆ ಆತನ ಗೊತ್ತುಜ್ಜಿ ಅಂಡ ಮಾರಿ ಪೂಜೆ ಉಂಟು ಒಂದು ಆತನಿಗೆ ಆಂಡ ಇತ್ತೆ ಎಂಕಲ್ ದಾನ ಮಲ್ತೊಂದಿಲ್ಲ ಬಂಡ ಎಂಕಲ್ನ ಇತ್ತೆದ ಪರಿಸ್ಥಿತಿ ನವರಾತ್ರಿ ಇದ್ದ ಸಂದರ್ಭಡು ಸುಲಿಪಾಡ್ದು ದುಂಬುಡು ನುಪ್ಪುದ ಸುರಿಪಾಡು ಅಂತೀರಿ ಇತ್ತೆ ಪೂರಿತ ಎಂಕಲ್ ನೋವು ಪೂರಿತ ಸುಲಿಪಾಡುತ್ತೆ ಬೇತೆ ಕಡೆ ಮಾತ ಆ ಸುಲಿತ ಬಂಡ ವ್ಯಾಪ್ತಿ ಎತ್ತು ಮಲ್ಲ ಈಗ ಒಂಜಿ ಚಚ್ಚವಕ ಒಂಜಿ ದೈವಳಿಗೆ ಬಲಿಯಿಂದ ಬಣ್ಪ ಅಂಚತ್ತು ಅಂತ ಮಲ್ಲಪ್ಪನು ನಿಗುಲು ಒಯ್ಟ್ ಮಲ್ಪನೊಂದು ಸುಲಿ ಅವು ಇತ್ತೆ ಎಂಕಲ್ ನಲ್ಪ ಮಡಲಡ ಇಜ್ಜಿ ಒಂಜಿ ಚೌಕಾಕಾರದ ಅಲಗೆಡ ದೀದು ಮಲ್ಪುಣ ಐಕೆ ಹೀರೆ ಪಾಡ್ದು ಮಲ್ಪುಣ ಅಂದ್ರೆ ಬೇತೆ ಬೇತೆ ಕಡೆ ಐಕೆ ಒಂಜಿ ಕಟ್ಟೆ ಉಂಟು ಸುಳಿ ಕಟ್ಟೆ ಉಂಟು ಸುಳಿ ಬಲಸನ
ಸುಳಿ ಬಲಸನ ಒಂಜಿ ಉಂಡು ಬೆತ್ತ ಬೆತ್ತ ಕಡೆ ಅವೇನು ನೈವೇದ್ಯದ ಲೆಕ್ಕ ಪಾಡು ಐಟ್ ಪಾಡು ಓನುಪ್ಪು ಬಳಂತರಿ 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 ಬೈಪದ ಐಕ ಬಲಸ್ ಬರ ದುಂಬುಡು ಐಕೆ ಕೋರಿದ ಕೈಪು ಮಾತ ಪಾಡೋಂತರಿಗೆ ಮಲ್ತಾರೆ ಗೊತ್ತುಜಿ ಇತ್ತೆ ಮಾತ ಕರ್ಕೊಂಬಿಡದ ಕೊದ್ದೆಲೆ ಐಕೆ ಬರಿಟ್ ಪಾಡು ಓ ದುಂಬು ಕೋರಿ ಅಡದು ಬಲಸುನ ಕ್ರಮ ಇತ್ತಂಡು ಅವೇನು ಕೋರಿ ಕೊಯ್ಪುನ ಕ್ರಮ ಇತ್ತಂಡ್ಗೆನಾ ಕೋರಿ ಕೊಯ್ಪುನ ಕ್ರಮ ಅತ್ತಂಡ ಬೇತೆ ನಮ್ಮ ಎಕಡೆ ಬಣ್ಣಲ್ಕನೆ ಪಂಜಿ ಕೊಯ್ಪುನ ಕ್ರಮ ಎಂಕಲ್ನೆಟ್ ಪಂಜಿ ಕೊಯ್ಪುನ ಕುರಿ ಕೊಯ್ಪುನ ಕ್ರಮ ಇತ್ತನ ಪಕ್ಕ ಎಂಕಲ್ನೆಟ್ ಸುರತ್ ಕಲ್ದ ಒಂಜಿ ಕಡೆ ಕೋನ ಕೊರಂತರ್ಗೆ ಎರು ಕೊಯ್ಪುನಂಚಿತ್ತನ ಕೋಣ ಕೊಯ್ಪುನಂಚಿತ್ತಿನ ಕ್ರಮ ನಿಕಲ್ನೆಟ್ ಇತ್ತಂಡು ಅದೇ ಅವು ಇತ್ತೆದ ಪರಿಸ್ಥಿತಿಗೋಸ್ಕರ ಅಲ್ಲಿ ಇತ್ತೆ ಒಂಜಿ ಪ್ರಶ್ನೆ ಇಟ್ಟು ಸಾಮಾಜಿಕ ಜಾಲತಾಣ ಬತ್ತಂಡು ದುಂಬುದ ಕಾಲುಡು ಕೋಣ ಕೊಯ್ಯೊಂದಿತ್ತೇರು ಇತ್ತೆ ಅವಿನ ಉಂತದೇರು ಅವು ಸರಿಯಾಕೇನಂತಲ್ಲ ಅವು ಸರಿಯಾದವನ ಇತ್ತ ಕಾಲಮಾನಗೂ ಸರಿಯಾದ ಸರ್ಕಾರದ ಒಂಜಿ ಆಜ್ಞೆನ ಉಲ್ಲಂಘನೆ ಮಲ್ಪರ ಆಪುಜಿ ಅಂಚಾದ ಅವೇನು ಉಂತ ಇತ್ತ ಒಂಜಿ ಸಂಗತಿದಾದ ಕೆಂಡ ಅವು ತಪ್ಪುಂದಂಡ ಉಂತದ ಕೆಲವು ವರ್ಷ ಸಮಾಜಗೂ ದೋಷನ ನನೊಂಜ ಬರೋಡಿತ್ತಂಡ ಅಂಚಂದು ಅಂಚಿನ ವಾ ಬಾದೆಲ ಬೈಜಿ ಆಯ್ತಾ ಅರ್ಥ ನರಮಾನಿ ದುಂಬುದ ಕಾಲುಡು ಅವಿನ ತಿನ್ನೊಂದಿತ್ತೇರದ ಅನ್ನ ಇತ್ತೆ ತಿನ್ಪುಜೇರಿ ಅತೆ ಮಾರಿಗೆ ಸಂದೈತ ಮಲ್ಪನ ಬಗ್ಗೆನ ಐತ ಪ್ರತ್ಯೇಕವಾದ ಐತ ಪ್ರತೀಕವಾದ ನಮ್ಮ ಬಾಕಿ ಜೀವಾಹುತಿ ಪಂಡ ಕೋರಿನ ಕೊಯ್ದು ಮಲ್ಪನ ಚಿತ್ತನ ಕ್ರಮ ಉಂಟು ಅತೆ ಅವಳ ಜಿತ ಕರ್ಕೊಂಬಿಡೋಗ ಒಂದು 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 ಸರಿಯಾದ ಕೇಂಡ ಅತೆ ಅಂಚ ದೇವನ್ನಗ ಇತ್ತ ಕಾಲಮಾನವು ಸರಿಯಾದ ಇತ್ತ ಸರ್ಕಾರವನ್ನ ಒಂಜಿ ರಾಜನ ಆಜ್ಞೆಯನ್ನು ಉಲ್ಲಂಘನೆ ಮಲ್ಪನ ಅಧಿಕಾರ ಎಂಗಲ ದೈವದ ನುಡಿಕಟ್ಟಡೆ ಉಂಡವು ಮೇಲು ಸಂಸ್ಥಾನದ ಕಟ್ಟು ಮೀರ್ರೆ ಆಪುಜಿ ಮೀರ್ರಬಲ್ಲಿ ಆಪುಜಿ ಮೀರ್ರೆ ಬಲ್ಲಿಂದೆ ದೈವಳ್ಳ ನುಡಿಕಟ್ಟುಡು ಯಾನೊಂದು ಬಂಡ ದೈವದ ನುಡಿಕಟ್ಟದ ಬಗ್ಗೆ ಒಂಜಿ ತೆರಿನೆ ಒಂಜಿ ಒಂತೆ ಕಲ್ತದೆ ಒಂತೆ ಐತ ಬಗ್ಗೆ ತೆರಿನೆ ಅದ ಐಟ್ ಬತ್ತಿನ ಮಸ್ತ್ ಕಲ್ದಾರ ಗೊತ್ತನೆ ಐತ ಬಗ್ಗೆ ಇಟ್ಟು ನಮ್ಮ ಬತ್ತನವೇ ನಮ್ಮ ಪಣಪನ ಅಂಚಾನಗ ಕೆಲವೊಂಜಿ ಕಾಲ ದೇಶ ಪರಿಸ್ಥಿತಿ ಸರಕಾರದ ನೀತಿ ನಿಬಂಧನೆ ಸಂವಿಧಾನದ ಪದ್ಧತಿ ಒಂಜಿ ಕೆಲವೊಂಜಿ ವಿಚಾರಗಳು ಎಡ್ತುಲೆ ಎಂಕಲ್ನ ಪಾರ್ದನದ ಮೂಲದ ಇತಿಹಾಸಲೇನ ತೂಯರೆ ಪೋಂಡ ನಮಕ್ ಕಾಲ್ವೆಲ್ಲಿ ನೆಲಕ್ಕೆ ಬತ್ತಾಯ್ಬೇಕೋ ಮೆನ್ನರು ಬತ್ತಾಯ್ಬೇಕೋ ಮಕ್ಕಳು ಬರೋ ದಾಖಲೆ ಮಲ್ತೆ ನಾವು ದುಂಬುದಕ್ಕುಲು ಸಂಗ್ರಹ ಮಲ್ತೆನ ಅಮೃತೇರು ಸಂಗ್ರಹ ಮಲ್ತೆನ ಪಾರ್ದನುಡು ಇತ್ತಿನಂಚಿತ್ತಿನ ಓದೊಂದಿತ್ತೆ ಮಿನಿ ಪೋಂಡ ಎಲ್ಲೆದ್ದಿನ ಕಾನೂನು ರೀತಿ ಅಪರಾಧ ಅಪನ ಐಟಿ ಕೆಲವು ಶಬ್ದಗಳು ಸಂವಿಧಾನ ವಿರೋಧಿ ಶಬ್ದಗಳು ಅಪಗ ಇಟ್ಟುಂಡು ಅಂಚಂದವೇನ ಕತ್ತೇರುನ ಉಡುಪಿನ ಒಂದು ಬಾರಿ ಮಲ್ಲ ಸಂದಿಗ್ಧತೆಗೆ ಬತ್ತುಂಟು ಆ ಶಬ್ದ ಆನಿದ ಮೂಲ ಪಾರ್ದನಲ್ಲಿಡು ಉಂಡು ಇತ್ತೆ ಪಂಡ ಇತ್ತೆ ಕಾನೂನು ರೀತಿ ಅಪರಾಧ ಅವು ಶಿಕ್ಷಾರ್ಹ ಅಪರಾಧ ಆಪಡು ಇತ್ತೆ ಪಂಡ ಅವೇ ಈರ್ ಪನ್ಲೆಕ್ಕನೆ ಅವು ಎಂಚ ಬದಲಾವಣೆ ಆತಂಡ ಇಂಚೆನೆ ಈ ಪ್ರಾಣಿ ಹತ್ಯೆಲ ಬದಲಾವಣೆ ಆತಂಡ ಆರಾಧನೆ ಬದಲಾವಣೆ ಒಂದು ಸಮಯಕ್ಕೆ ಸರಿಯಾದ ಕೆಲವು ಸತಿ ಇತ್ತಿನ ಆರಾಧನೆಗಳು ಬೇತೆ ಬೇತೆ ರೀತಿ ಬದಲಾವಣೆ ಆಪಿನ ಸಹಜ ಇತ್ತೆ ಆ ಬಲಿಕ್ ಕೋರಿ ಕೊಯ್ದು ನಮ್ಮ ಅಗೆಲು ಬಲಸುನಂಚಿತ್ತಿನ ಕ್ರಮ ಮಾತ್ರ ರಾಶಿ ಪಾಡ್ನಲ್ಪ ರಾಶಿ ಪೂಜೆ ಮಲ್ತು ಪಾರ್ದ ಈಗ ರಾಶಿ ಪೂಜೆ ಮಲ್ತೊಂದಿತ್ತಾರೆ ಸುಳಿ ಪಾರ್ದು ರಾಶಿ ಪೂಜೆ ಮಲ್ತೊಂದಿತ್ತಾರೆ ಐದು ಬಕ್ಕ ಐಕೊಂಜಿ ಗಡು ಕಲ್ಲು ಬಂಡದುಂಡು ಅವಳು ಕುರ್ನೀರು ಮಲ್ತದೆ ಮಲ್ತದೆ ಇದು ಬಕ್ಕ ಗಡುಕು ಪೋಪಿನ ಒಂದು ಕ್ರಮ ಉಂಟು ಮಾರನೇ ಮಿದಾನಿ ಗಡುಕು ಒಪ್ಪನ ಕ್ರಮ ಉಂಟು ಅವೇನೇ ಮಾರು ಗಿಡಪ್ಪನ ಪದ್ಧತಿ ಬೇತೆ ಬೇತೆ ಕಡೆ ಬೇತೆ ಬೇತೆ ನಮನೆ ಉಂಡು ದೈವ ಉಂಡಾದ ದೈವಲ ಒಟ್ಟಿಗೆ ಪೋಪೆರನುಂಡು ಈ ಕರಕುಂಬಿಡ ಕರ್ತಿನೇನು ದಕ್ಕೊಂದು ಅವಳ ಒಂದು ಗಡುವಾಲು ಉಪ್ಪುಂಡು ಆ ಗಡುವಾಲು ಬಿಟ್ಟ ಪೋಪಿನ ಉಂಡು ಕೆಲವು ಕಡೆ ದೈವ ಆರಾಧ ಒಂದು ದರ್ಶನ ಎಲ್ಲ ಒಟ್ಟಿಗೆ ಪೋಪಿನ ಉಂಡು ಅಂಚಿನ ಕ್ರಮ ಎಲ್ಲ ಒಪ್ಪುಂಡು ಎಂಕಲ್ನೆಟಿ ಇದ ಮುಟ್ಟ ಆತುಜಿ ದರ್ಶನ ಉಂಡು ಪೋಪಿನ ಕ್ರಮ ಇತ್ತೀಜಿ ದುಂಬುಡು ಪೋತನಿಗೆ ದುಂಬು ಮಾರಿ ಪೂಜೆ ಆನಾಗ ದರ್ಶನೋಡು ಎಂಗಿಲ ದೇವಸ್ಥಾನೋಡು ಮಠದಾಗನೆ ರಸ್ತೆ ಹಿಡಿದು ಬೊಕ್ಕಪಟ್ಟಣ ಆದಿ ಸುಲ್ತಾನ್ ಬತ್ತೇರಿಗೆ ಆದಿ ವಾಪಸ್ ಪಟ್ಟಣಾತ್ ಮಲ್ಲ ಮಾರಿಗಿಡ ತಂದಿತ್ತಿನಿ ಇತ್ತೆ ದುಂಬುದ ಕಾಲುಡು ಕೋರಿದ ಜೀವಾದಿದ ಅಗೆಲ್ ಮಲ್ತೆ ಬಲಸದು ಆ ಒಂದು ಇತ್ತಿನ ಆರಾಧನೆ ನಿಗಲು ಪರಿವರ್ತನೆ ಮಲ್ತಾರೆ ಕರ್ಕೊಂಡೋಗಿ ಸಾತ್ವಿಕತೆಗೆ ಇತ್ತ ವ್ಯಾಪ್ತಿಡೆ ನಿಗಲು ಕೋರಿ ಮೀನ್ ತಿನ್ರಜ್ಜಿ ನಿಗಲ್ನ ಎಂಚಿನ ಭಂಡಾರದಿಲ್ಲಲ್ಲ ಅವು ತಿನ್ ಪೂಜಾರ ಸಾತ್ವಿಕರಾದುಲ್ಲಾರ ಯಾನ್ ಪನ್ಪುನೆ ಅವಿನ ಬದಲಾವಣೆ ಮಲ್ಪನಾಗ ಅವ್ಲು ದಾದಾನ್ಲ ಕ್ರಮ ಮಲ್ದಾರ
ಅಂಚಿನದಲ್ಲ ಮಲ್ತಿರ್ಗು ಅಥವಾ ಪೊರ್ತುಡು ಐತ ಬಗ್ಗೆದಲ್ಲ ಮಾಹಿತಿ ಇಜ್ಜಿ ಯಾವಣ್ಣಗ ಇತ್ತೆ ಕೆಲವೊಂಜಿ ಕಟ್ಟುಪಾಡನ್ನು ಬದಲ್ಪೊಡ ದೈವ ದೇವರನ್ನ ಕೊಡಿಯರಿಟ್ಟು ಕಟ್ಟುಪಾಡನ್ನು ಬದಲ್ಪೊಡ್ಡ ಒಂಜಿ ಬ್ರಹ್ಮಕಲಶದ ಸಂದರ್ಭ ಧರ್ಮ ನೇಮದ ಸಂದರ್ಭ ಒಂದು ಬಗಪುನ ಪಗಪುನ ಅದಾಗ ಅಲ್ಪ ಪ್ರಾರ್ಥನೆ ಹೊಲ್ತೊಂದು ಬೇರೆ ಸಂದರ್ಭ ಇಂಚೆ ಆತಿ ನಡೆದವರು ಎಂಕುಲ ಬದಲಾವಣೆ ಮಲ್ಪಡ ಆಪನು ಪಿನ ಸಂದರ್ಭವನ್ನು ಅಲ್ಪ ಹರಿಕೆ ಮಲ್ತೊಂದು ಬೇರೆ ಅಂಚ ಆ ರೀತಿ ಬದಲಾವಣೆ ಮಲ್ತೊಂದು ಆ ಶಕ್ತಿದ ಅಪ್ಪನೆನ ದೆತೊಂದು ಅತೆ ಒಂಜ ಮಾನೆಚ್ಚಿಡದ ಮುಖೇನ ಹತ್ತದ ಪ್ರಾರ್ಥನೆದ ಮುಖೇನ ಅಪ್ಪಣೆ ದೆತೊಂದು ನಿಕುಲಾವೇನ ಈತನೇಟ ಪರಿವರ್ತನೆ ಮಲ್ತದರಿ ಪಣಪನವು ನಿಖಿಲ್ನ ಪದ್ಮಶಾಲಿ ಸಮುದಾಯದ ಮಾರಿಯಮ್ಮ ಇತ್ತಿನ ಮಹಮ್ಮಾಯಿ ಸಾನ್ನಿಧ್ಯೋಡು ನಡತನಂಚಿತ್ತಿನ ಕಟ್ಟುಪಾಡಲು ಇತ ಮೂಲೊಂಜಿ ಸಂಗತಿ ಉಂಡು ನಮಕ್ ದಾದ ಗೊತ್ತುಂಡೆ ನಮಕ್ ಈ ಒಂಜಿ ಮಾರಿಯಮ್ಮನ ಆರಾಧನೆ ಮಮ್ಮಾಯಿನ ಆರಾಧನೆ ತ್ಯಾವನುಂಡು ಈ ಆರಾಧನೆದ ಉಳೈಡು ವೀರಭದ್ರ ಸ್ವಾಮಿನ ಆರಾಧನೆ ಈ ಮರ್ಗಿಲ್ಟ ಮಮ್ಮಾಯಿನ ಆರಾಧನೆ ಈ ಜೋಗ ಬರ್ಪುನಂಚಿತ್ತಿನ ಸಂದರ್ಭ ಮಾನೆಚ್ಚಿಡು ಬರ್ಪುನಂಚಿತ್ತಿನ ಸಂದರ್ಭ ಪ್ರಸ್ತುತ ಜಾಂಡ ದುಂಬು ನಿಖಿಲ್ನ ಟಿತ್ತಂಡ ಏರಲ್ಲ ಮಲ್ತೊಂದಿತ್ತೀರ ಉಂಡು ಇತ್ತನೆ ಮೂಡು ವೆಹಿಕಲ್ ನೆಟ್ಟಿ ವಾರಾಯಿಗೆ ದರ್ಶನ ಇತ್ತಾನೆ ಮಮ್ಮಾಯಿಗಳ ದರ್ಶನ ಇತ್ತಾನೆ ಏರು ಮಲ್ತೊಂದಿ ಅವು ಎಂಕಲ ಸಮುದಾಯದ ಏರು ಇರೆಗೆ ದಾನೆ ಬಂದಾಗ ಎಂಕಲಿಗೆ ಸಂಬಂಧ ಇಜ್ಜಿ ಅಂಡ ಐಕೊಂದು ಬೇತನೆ ಕುಟುಂಬ ಸೂರಪಾತ್ರಿ ಬಂದು ದಿತ್ತೇರಿ ಎಂಕಲ್ ನೆಟ್ಟಿ ಸೂರಪಾತ್ರಿ ಆರೆ ಅದನ್ನ ಅನಾನುಕೂಲದೋಸ್ಕರ ಊರು ಬಿಡ್ದು ಬೇತ ಕಡೆ ಪೋಯಿರು ಮಮ್ಮಾಯಿಗ ದರ್ಶನ ಉಂತಂದಿತ್ತಾರೆ ಈ ದರ್ಶನ ಉಂತುನ ಪೊರ್ತುಡು ಭಾಷೆ ಹೋಗಿತ್ತಂಡೆ ಕನ್ನಡ ಭಾಷೆ ಅಯ್ಯನ ಪಾತ್ಯ ಆರು ದರ್ಶನ ಉಂತುನ ಸಂದರ್ಭಡು ದರ್ಶನ ಬತ್ತನಂಚಿತ್ತನ ಶಕ್ತಿ ಯಾನ ಮಮ್ಮಾಯಿಂದ ಬನೊಂದಿತ್ತನ ಮಾರಿಯಿಂದ ಬನೊಂದಿತ್ತನ ಅಲ್ಪ ನುಡಿ ಕಟ್ಟಿಡು ಬನ್ನಾಗ ಇದು ಪ್ರಸಾದ ಕೊರ್ನಾಗ ಮಾಮಾಯಿ ಅಪ್ಪನೆ ಅಂತ ಪನ್ಪೇರು ಆಂಡ ಸದಾ ಸಾಮಾನ್ಯವಾದ ಯಾನ ತೆರಿ ಪ್ರಕಾರ ಎಂಕಲ್ನಿಟ್ಟು ದರ್ಶನ ಬರ್ಪಿನ ಅಲ್ಪ ರಡ್ಡಿ ನೋಡು ಒಂಜಿ ಭದ್ರಕಾಳಿಗೆ ಒಂಜಿ ಮಹಾಕಾಳಿಗೆ ಇತ್ತೆಲ ಎಂಕಲ್ನೆಟ್ಟಿ ಎತ್ತು ಪೂಜೆ ಮಲ್ಪನಕಲಿ ಎಂಕಲ್ನೆಟ್ಟಿ ಒಂಜಿ ವಿಶೇಷ ಒಂಜಿ ಅಲ್ಪ ಕಾರ್ಯಕ್ರಮ ಉಂಡು ಪ್ರತಿ ವಿಶೇಷ ಪೂಜೆ ದಾವಣಿ ಈ 4 ಪರ್ವ ಉಂಡತೆ ಈ ಪರ್ವದಾನಿ ಅಕೇರಿಗೆ ಒಂಜಿ ಶಕುನದ ಕಾಯಿ ಹಾಕೋನ ಒಂಜಿ ಕ್ರಮ ಉಂಟು ಅಂದ್ ಅವು ಆಕರ್ಷಣೆ ಬರ್ತದೆ ಹಾಕೋಡು ಆಯ್ತ ಶಕುನದ ಕಾಯ್ದ ಬಗ್ಗೆ ಪಾತ್ರೆ ಅಗ್ಗೆಲ್ದ ಬಗ್ಗೆ 2 ಪಾತ್ರೆ ಉಂಡು ನಮಸ್ಕಾರ ಹಲೋ ನಮಸ್ಕಾರ ಏರು ಪಾತ್ರೆಂದಲ್ಲ ಹೇಳ್ತಾರೆ ಸರ್ ನಮಸ್ತೆ ಸುರೇಶ್ ಮಂಡ್ ಸರ್ ಸುರೇಶ್ ಅಣ್ಣ ಪನ್ಲೆ ಸರ್ ಪುತ್ತೂರು ಮಾತಾಡ್ರಿ ಸರ್ ಪನ್ಲೆಣ್ಣ ವಾರ್ಷಿಕದ ಕಾರ್ಯಕ್ರಮ ಒಂದು ಸರ್ ನಿಖಿಲ್ನ ಪೂರ ಹಾರೈಕೆ ಇದ್ದು ಸರ್ ಯಾಪಲ್ಲ ಉಂಟು ಸರ್ ಎಂಕಲ್ಲವೇ ಮಮ್ಮಾಯಿನ ಆರಾಧನೆ ಮಲ್ತೊಂದಿಲ್ಲ ಸರ್ ನಿಖಿಲ ಓ ಸಮುದಾಯ ಎಂಕ್ಲ ಆದಿದ್ರಾವಿಡ ಸಮುದಾಯ ಸರ್ ಸರಿ ಆದಿದ್ರಾವಿಡ ಸಮುದಾಯ ಮಮ್ಮಾಯಿನ ಆರಾಧನೆ ಮಮ್ಮಾಯಿನ ಆದಿದ್ರಾವಿಡ ಸಮುದಾಯ ಎಂಕ್ಲ ಮಮ್ಮಾಯಿನ ಎಂಗಂತ ನಿಖಿಲ ಸಮುದಾಯದ ಕೂಡ ಕುಲ್ಲಾಯರುಂಡು ಮಮ್ಮಾಯಿನ ಆರಾಧನೆದ ಬಗೆಟ್ಟು ಸರ್ ಆದಿದ್ರಾವಿಡ ಸಮುದಾಯದ ಕೂಡ ಎಂಕ್ಲೆ ಕುಳ್ಳಾಯರುಂಡು ಓಕೆ ಸರ್ ನಮಕ್ ಮಮ್ಮಾಯಿನ ಆರಾಧನೆದ ಬಗೆಟ್ಟು ಬೊಕ್ಕ ಬೇತೆ ವಿಚಾರಗಳು ಬಾಕಿ ಆಗ್ತದೆ ಕುಲ್ಲಗ ಪಾತೆರಗ ತೆರಿಯರಗ ಏರ್ಲ ಒಂಜಿ ಗಣ್ಯರು ಪಂಡ ಐತ ಬಗ್ಗೆ ಜ್ಞಾನ ಇತ್ತಿನಕ್ಲೆ ಒಂಜಿ ತೆರಿಪಲೆ ಹಲೋ ಜ್ಞಾನ ಇತ್ತಿನಕ್ಲೆ ಒಂಜಿ 2 ತೆರಿಪಲೆ ಹಿರಿಯರು ನಮ್ಮ ಎಂಗ್ಲಗೊಂದ ಮುಟ್ಟಲಾವಡು ದಾಲ ಪಂಡ್ರೆ ಬಲ್ಲೆ ಸರ್ ಏನೊಂದು ಪಂಪನ್ ಸರ್ ಮಮ್ಮಾಯಿನ ಆರಾಧನೆ ಮಲ್ಪನಾಗ ಸರ್ ಪೂರ ಜನ ಇತ್ತ ಇನ್ನು ದಾದವಂತರ ಬಂಡ ಅವು ರಾಜಸ ಎಂಜಿನ ಇರ ಮಾಂಸಾಹಾರ ಲೆಕ್ಕ ಪಾಡ್ದೆ ಒಂದು ಆರಾಧನೆ ಮಲ್ಪನ ಅಂದ್ ಲೆಕ್ಕ ಪಾಡ್ತೇನೆ ಸರ್ ಪೂರ ఆయన ఉందెంచిన బండ అమ్మనూరు వేరు మారి అమ్మకి నిజవాదులు ఇచ్చిన బండ సాత్విక ఆహాರ ಸರ್ ಯಾಪಲ್ಲ ಐನೊಟ್ಟಿಗೆ ಇಪ್ಪನ ಬಾಕಿದ ಗಣಕಳಿಪುಂಡ ಸರ್ ಐಕ್ಯ ಬಡಸೋನಂಚ ನೀ ಕೋರಿ ಆವಡು ಪಂಜಿ ಆವಡು ಇತ್ಯಾದಿಲೇನು ಅವು ಐಕ್ಯ ಬಡಸೋನ ಸರ್ ಐಕ್ಯ ಕೊಯ್ದು ಬಳಸೋನಂಚಿನ ಒಂಜಿ ವಿಚಾರ ಸರ್ ಸರಿ ಅತೆ ಅವು ನಿಜವಾದ ಯಾನಿತೆ ಸಮಗಾರ ಸಮುದಾಯದ ಒಂಜಿ ಕ್ಷೇತ್ರ ತೂತೆ ಅವಳು ಮಮ್ಮಾಯಿಗೆ ಸಾತ್ವಿಕ ಅವಳು ಪಿದಾಯಿ ಉಚ್ಚಂಗಿಗೆ ಕೊಯ್ಪನೆ
ಅಂದು ಸರ್ ಹಾ ಉಚ್ಚಂಗಿ ಕೊಯ್ಪನೆ ಅಕಲ್ ನೆಟ್ ಬಾಕಿ ದಟ್ಟಿ ಅನ್ನೋದೇ ನಾಲ್ಕು ಬಾಕಿ ದಕ್ಲಿ ನಿಷ್ಪತ್ತಿ ಮನೆ ಪೊಡಿಗೆ ಅಪ್ಪನ ಅವು ರಂಗಿಲ್ಲ ಗೆಂಚ ಬಂಡಾರಿ ಗೆಂಡ ನಮ್ಮಡುತ್ತಾರೆ ಅಕಲೆಟ್ ಅಂಚ ಹಾ ಜನಕ್ಕಲು ತೂತಾರ ಅಪ್ಪನ ಬಂಡಾಗ ಐನೊಟ್ಟಿಗೆ ಬಂಜಿ ಕೋರಿ ಇತ್ಯಾದಿ ಇತ್ಯಾದಿ ಬಡ್ತಾನೆ ಮೋಲ ಅಮ್ಮನೂರು ಮಾರಿ ಅಮ್ಮದು ఉందేనే పడుతున్నాడు అందు లెక్క పాడని పేరు సార్ నిజం అదే నమకొంజి ఎంచ సంగతి లెక్క పాడలి గొత్తుండే ಒಂಜಿ ಕಾಲುಡು ನಮ್ಮ ಮಾತ ಮೂಲ ನಿವಾಸಿಲು ಕಾಡುಗುಡ್ಡೆದ ನಡುಟು ಪಂಡ ನಾಲ್ ಮರ್ಗಿಲ ಕೃಷಿತ ಮರ್ಗಿಲಿಗೆ ಕಾಡುಗುಡ್ಡೆ ಇತ್ತಂಡು ಅಪಗ ನಮಕ್ ಎಂಚಿನ ಮಾರಿದ ಉಪದ್ರ ಅಂದ ಪಂಡ ಪೇರು ಕೆಲವು ಮಾರಿ ಬಂಡ ಉಪದ್ರ ಅವೇನ ಮಾರಿ ಗಿಡಪ್ಪುನು ಇತ್ತ ಪಂಜಿ ಉಪದ್ರ ಪಂಜಿದ ಬೊಂಟೆ ಮಲ್ಪ ನಡೆ ಮುಗಿಂಡು ಐತ ಮುಗಿಂಡು ಪಂಡವೇನು ಗಿಡ ಏರ ಶಕ್ತಿ ಕೊರ್ಪುನ ಅರಿಯರು ಈ ಮಮ್ಮ ಅಯ್ಯಪ್ಪೆ ಮಾರಿಯಮ್ಮ ಇಂಚ ಈ ಆರಾಧನೆಗೆ ಆ ಪಂಜಿನ ಬೋಂಟೆ ಮಲ್ತಂಡ ಅವೇ ಆಹುತಿ ಅತೆ ಓವೇನ ಬೋಂಟೆ ಮಲ್ತ ಇಂಚಲ ಆ ದಿಪ್ಪು ಒಂದೇನೆ ನಿಷ್ಪತ್ತಿಂದ ಬಣಪನತ್ತೆ ಆ ದಿಪ್ಪು ಎನ್ನ ಊಹೆ ಒಂದು ಕತ್ತಲ್ಸಾರ್ನ ಊಹೆ ಮಾತಿರಗಿಲ್ಲತ್ತೆ ಯಾನು ಎನ್ನೇನು ಆ ಗಿಡಪ್ಪುನು ಇದ ಕೆಲವು ಜನ ಮಾರಿ ಗಿಡಪ್ಪುನು ಇಂಚ ಗಿಡಪ್ಪುನು ಮಾರಿನ ಗಿಡಪ್ಪು ನಮ್ಮ ಓಡಿ ಗಿಡಪ್ಪನಪ್ಪ ಮಾರಿ ಅಪ್ಪೆ ಶಕ್ತಿ ಆರ್ನ ಶಕ್ತಿ ನಂಕ ಅನುಗ್ರಹರ್ದು ಊರಿಗೂ ಮಾರಿ ಆಪಿನ ಓ ಉಂಡು ಒಂಜಿನೇ ಪ್ರಾಣಿದ ಮುಖೇನ ಬರ್ಪನ ಉಪದ್ರ ಕೋರ ಕೋಟ್ಲೆದ ಬಗ್ಗೆ ಬರ್ಪನ ಉಪದ್ರ ಕೋರ ಕೋಟ್ಲೆ ಬರೋಡ್ಲ ಇಕ್ಕಲೊಂದು ಕಾರಣ ಇಪ್ಪತ್ತೆ ಅಂಚತೆಣ್ಣರೆ ಈ ಕ್ರಮತ ಆರಾಧನೆಗಳು ಇತ್ತ ಕೆಲವೊಂದು ಸರ್ತಿ ಮಾರಿಗಿಡಪ್ಪನು ಒಂದು ಉಂಟು ಈ ಬಗೆಟ್ಲ ಮಸ್ತ್ ಜನ ಪಣ್ಪೇರೆ ಒಂಜಿ ಕಡೆ ಶಕ್ತಿನ ಒಂಜಿ ವರ್ಗದ ಕುಲು ಅವೇನು ಗಿಡ ತೇರು ಪಣಪನಂಚಿತ್ತನ ಬರ್ಪುಂಡು ಅವೇನು ಪೂರ ಪಂಡ್ರೆ ಬಂಡು ಅವು ಪೂರ ಸಮಸ್ಯೆಗೆ ಬರ್ತಂತ ಅಂಚತ್ ಅತ್ತೆ ಕೋಡಿ ಎತ್ತನ ಬತ್ತೆ ಇತ್ತೆ ಯಾನ್ ಪಣ್ಪುನೆ ನಮ್ಮೆಟ್ಟು ಈ ರೆಕಡ್ ಪಂಡರ್ ಆರಕ್ಕೆ ನಂಚಿತ್ತನ ಪ್ರಶ್ನೆ ಓವು ಒಂಜಿ ಅಗೆಲದ ವಾ ರೀತಿ ಅಗೆಲ ಬಲಸನ ಕ್ರಮ ಎಂಕಲ್ ಮಾಮಯ್ಯ ದೇವಸ್ಥಾನ ನೋಡಿ ಅಗೆಲ್ ಬಲಸನ ಕ್ರಮ ಇಚ್ಚಿ ರಾಶಿ ಪಾಡ್ನ ಮಾತ್ರ ಕ್ರಮ ಮಾತ್ರ ರಾಶಿ ಪಾಡ್ನಲ್ಲ ಅವು ಅವ ಇತ್ತೆ ಮೇರ್ ಪಂಡ್ಲಕ್ಕನೆ ಅವು ದೈವಲೆಗೆ ಕೊರ್ಪಿಂಚಿತ್ತೇನೆ ಒಂದು ಆಹಾರ ಮಾಮಯ್ಯ ದೇವರೇ ಕೊರ್ಪಿನತ್ ದೇವರಿಗೆ ಖಾಲಿ ಪೂಜೆ ಮಾತ್ರ ಅವಳು ಉಲಾಯ್ಡ ಇಂಚಿನ ಬಲಸ ದೀಪುಂಡು ಪನಿಯಾರ ಬಲಸದ ಅವು ಮಾತ್ರ ಅತಿತ್ತೆ ಉಲೈ ಮಮ್ಮಾಯಿ ಅಪ್ಪೆಗೆ ನಿಕಲು ಉಲೈ ದಾದಪುರ ಬಲಸದ ಎಂಕುಲು ಉಲಾಯ್ಡ ಬಲಸನ ಏಕ ಪೂರಿತ ಬಜಿಲ್ ಪುರಿ ಬಜಿಲ ಮೆರಕೆ ಮಲ್ತು ಬಲಸನ ಅತ್ತ ಬಿಡಿ ಬಿಡಿ ಬಲಸ ಮೆರಕೆ ಮಲ್ತು ಮೆರಕೆ ಪಂಚಗಜ್ಜಾಯ ಪಂಚಗಜ್ಜಾಯ ಮಲ್ತದಿ ಅವೇನು ಬಲಸ್ವರ ಬೆಲ್ಲ ತಾರಾಯಿ ತುಪ್ಪ ಬಕ ಕೂಡ ಬೊಂಡ ದೀಪನ ಕ್ರಮ ದೇವರಿಗೆ ಕೊಂಚ ಬೊಂಡ ದೇವರಿಗೆ ಬಕ ಅವಳು ರಡ್ಡೆ ದೈವಲು ಬರ್ಪತ್ತಿ ಐ ಕೊಂಚ ಈರೆ ಪಾಡ್ದು ಐದು ರಡ್ಡೆ ದೈವಲು ಉಂಟು ಓಪುರ ಪಂಜುರ್ಲಿಲ್ಲ ಅನ್ನ ಪಂಜುರ್ ಅಣ್ಣ ಐಕ್ ರಡ್ಡೆಕ್ ಪ್ರತ್ಯೇಕ ಪನಿವಾರ ಬಲಸನ ಚಿತ್ತನ ಐಕ್ ರಡ್ಡೆ ಚಿಟ್ಟೆ ಬೇತನೆ ಉಂಟು ಒಂದಕ್ಕೆ ಕಾಲೇಜ್ ಒಂದು ದೇವರನ್ನ ಎದುರೇ ಒಂಜಿ ರಾಶಿ ಪೂರಿತ ಪನಿಯಾರ ಬಾರ್ದು ಪೂಜೆ ಮಾತ್ರ ಒಂದು ಪಿದಾಯಿಡ್ದು ಬಲಸನ ಚಿತ್ತನ ಕ್ರಮ ಸುಳಿಬಾರ್ದು ಬಲಸನ ಚಿತ್ತನ ಕ್ರಮ ನಮಸ್ಕಾರ ನಮಸ್ಕಾರ ಪಾತಿರ್ಲೆ ನಮಸ್ಕಾರ ಧರ್ಮಸ್ಥಳ ವೆಂಕಪ್ಪ ಮಾಡಿದ್ರಿ ನಮಸ್ಕಾರ ಸರ್ ದೈವದ ಕೆಲವು ಹಲೋ ಪಲ್ಲೆ ದೈವದ ಎಂಕ್ಲೆ ಜಾನೊಂಜಿ ಮೇಸ್ತ್ರಿ ವರ್ಕ್ ಮಾಡ್ತೀನಿ ದೈವದ ಕೆಲವು ಕಟ್ಟೆ ಮಲ್ಪನಾಗ ಕೆಲವು ಕೊಟ್ಟು ಒಂಜಿ ಆಯ ಕೊರ್ಪೇರಿ ಸರ್ ಪಂಡ ಕಟ್ಟೆ ಒಂಜಿ ಅಂಗಿಲ ಪಂಡ 31 ಇಂಚು ಬನ್ಪೇರಿ ಹೆಚ್ಚಿನಕ್ಲು ಎಂಕ್ಲ ಲೆಕ್ಕಡಿ 24 ಅಂಗಿಲ ಒಂಜಿ ಕೋಲು ಲೆಕ್ಕ 24 ಅಂಗಿಲ ಒಂಜಿ ಕೋಲು ಪಂಡ 30 ಇಂಚು ಬರ್ಪುಂಡು ಕೆಲವು ಕಡೆ ಎಂಕ್ಲು ವರ್ಕ್ ಮಲ್ಪನಾಗ ಕೆಲವು ಅಕ್ಲು ಬನ್ಪೇರಿ 31 ಇಂಚು ಮಲ್ಪೋಡು ಉಂದು ದೇವಪಂಡ ಎಂಕ್ಲ ಅಂಚಿನ ವರ್ಕ್ ಮಲ್ಪನ ಎಂಕ್ಲಗೆ ಸಮಸ್ಯೆ ಹಾಕ್ಬಿಟ್ಟದ ಎಂಕ್ಲ ಒಂಜಿ ಭಯ ಉಂಡು ದೈವದ ಒಂದೇಟ ಒಂಜಿ ಅವು ಎಂಚ ಮರಣಿ ಪುದುವಲ್ರಿತ್ತೀರ ಎರಡೊಂದು ಕೇನ್ಗೆ ಮಸ್ತ್ ಟ್ರೈ ಮಾಡ್ತೆ ಈ ರೀತಿ ಓವು ಸಮುದಾಯದಾರೆ ಮುಗೇರ ಸಮುದಾಯ ವಿಶ್ವಕರ್ಮತ ಮುಗೇರ ಮೇಸ್ತ್ರಿ ವರ್ಕ್ ಸರ್ ಮೇಸ್ತ್ರಿ ಕೆಲಸ ಮಲ್ಪರತೆ ಅಂದ ಪಂಡ ಒಂಜಿ ಆಯಾಗ ಒಂಜಿ ಈತ ಲೆಕ್ಕ ಒಂದುಂಡು ಐಕ್ ಕೆಲವು ಕೊಟ್ಟು ಒಂಜಿ ಕೋಲ್ ಪಂಡ 31 ಇಂಚು ಬನ್ಪೇರು ಕೆಲವು ಕೊಟ್ಟು 30 ಇಂಚಿ ಒಂಜಿ ಕೋಲ್ ಪಂಡ ಎನ್ನ ಪ್ರಕಾರವಾದ 24 ಅಂಗಿಲ ಒಂಜಿ ಕೋಲ್ ಬರ್ಪಡ 30 ಇಂಚು ಬರ್ಪಡ ಸರ್ ಅವಂಚ ಐತ ಬಗ್ಗೆ ಒಂದು ಕರೆಕ್ಟ್ ಒಂದು ಮಾಹಿತಿ ಕೊಂಚ ತಿಳಿ ನೋಡುವಂತ ಉದ್ದೇಶ ಅದ ರಾತ್ರಿ ಈ ಬಗೆಟ್ ಇರ ಜ್ಞಾನ ಉಂಡೈತ ಈ ಬಗೆಟ್ ನಮ್ಮ ಆ ಸಮುದಾಯದ ಕುಲ್ಲದ ಕೇಣಗ ಈ ದೈವದ ಆಯದ ಕೋಲದ ಬಗೆಟ್
ಒಂಜಿ ನಮ್ಮ ಇತ್ತೆ ಪ್ರಸ್ತುತ ಎಂಚಿನ ವಾಸ್ತು ಶಿಲ್ಪಿ ಉಲ್ಲೇರೆ ದೈವದ ಅಕಲೊಂದಿನ ಕುಲ್ಲದು ಈ ಬಗೆಟ್ ತೆರಣ ನೆತ್ತ ಬಗೆಟ್ ದಾದಕೆಂಡ ಆರು ಬಣ್ಣ ಕೋಲುದ ಲೆಕ್ಕಾಚಾರಣೆ ಸರಿ ದುಂಬಿತ್ತಿನವು ಕೋಲುದ ಲೆಕ್ಕಾಚಾರಣೆ ಸರಿ ದುಂಬುದ ಅಂಡ್ ಇತ್ತೆ ಪೂರ ಲೆಕ್ಕಾಚಾರದ ಬದಲಾತಂಡು ಅಂದ್ ಅಂಚನಾಗ ಓ ಬಣ್ಣದ ಆ ಬಗೆಟ್ ನಮ ಕೂಡ ಐತ ಬಗೆಟ್ಲ ತೆರನೆ ಕುಡೊಂಜಿ ದಾದಣ್ಣರೆ ಗೊತ್ತುಂಡು ಇರೆಗೆ ಪಂಪೆ ಈರ್ನ ಹಿರಿಯಾಕುಲು ಆ ಲೆಕ್ಕಾಚಾರಡು ಮಲ್ತದೇರಿ ಗೊತ್ತಾಂಡಿರೆಗೆ ಗೊತ್ತಾನೆ ಆ ದೈವಗಾವಡು ದೈವದ ಕಟ್ಟೆಗಾವಡು ಅವು ಅಳತೆಗೆ ಎಕ್ಕುನವತ್ತಿ ಎಣಿಕೆಗೆ ತಿಕ್ಕುನವ ಅತೆ ಆ ಮಯಕಂದ ಶಕ್ತಿ ನಮ್ಮ ಒಂಜಿ ಮುಷ್ಟಿದ ತಿಪ್ಪುನಂಚಿತ್ತು ನಮ್ಮ ಉಡಲ ಗದ್ದಿಗೆಡು ಕುಲ್ಲು ಬಗೆ ವಿಶ್ವರೂಪಲ ಆಪುಂಡುಗೆ ಅಂಚಂದು ಈ ಲೆಕ್ಕಾಚಾರಲು ದಾಯೆ ಅವಳು ನಡಪುನಂಚಿತ್ತನ ಬಲಸುನಂಚಿತ್ತನ ಪ್ರಕ್ರಿಯೆಲು ಅತೆ ಅವು ಒಂಜಿ ಭೂಷಣಪ್ರಾಯವಾದ ತೂಪುನಂಚಿತ್ತನವರು ಅದೇ ಈ ಮರ್ಗಿಲ್ ಉಳೈ ನಡಪುರಾಯಿನಂಚಿತ್ತಿನ ನಮ್ಮ ಹೋಮದೀಪನ ಕ್ರಮಕುಲಾದಿಪ್ಪು ಬಳ್ಳೊಲಿ ಕಟ್ಟುನ ಕ್ರಮಕುಲಾದಿಪ್ಪು ಉಳೈ ಬೇದ ಆ ಲೆಕ್ಕಾಚಾರಗ ಅನ್ವಯವಾದ ಮಲ್ಪುನಂಚಿತ್ತನ ಲೆಕ್ಕೋಲು ದುಂಬದ ಕಾಲಡು ಕೋಲ್ದ ಲೆಕ್ಕಾಚಾರಡು ಇತ್ತನವು ಆ ಕೋಲದ ಲೆಕ್ಕಾಚಾರಲು ಆ ವಿಶ್ವಕರ್ಮ ಸಮುದಾಯದ ಕಲೆಗಳ ಅಂಜನೆ ಮೇಸ್ತ್ರಿ ವೃತ್ತಿ ದಕ್ಕಲೆಗಳ ಮಾತ್ರ ಗೊತ್ತಿಪ್ಪ ಅದೇ ಆ ಲೆಕ್ಕಾಚಾರ ಕೆಲವದಕ್ಕಲ್ಲ ಕೋಲು ಒಂಜಿ ಮಿಂಚೆ ವ್ಯತ್ಯಾಸ ಬರ್ಪುಣ ಬರ್ಪಿದ್ದಿಜ್ಜಿ ಅನ್ಪೇರು ಕೆಲವದಕ್ಕಲ ಈತೆ ಅನ್ಪೇರು ಆರ ಪಂಡ್ಲಕ್ಕನೆ ಕೆಲವದಕ್ಕಲು 30 ಇಂಚು ಅನ್ಪೇರು ಕೆಲವು 35 ಅನ್ಪೇರು ಅವೇನು ಅಕುಲೆ ಸರಿ ಮಲ್ತು ಅಕಲ್ನಕ್ಲು ಸರಿ ಮಲ್ಪಡ ಆ ವೃತ್ತಿ ನಮ್ಮವೇ ಅಂಚ ನಮಸ್ಕಾರ ನಮಸ್ಕಾರ ಅಣ್ಣರೇ ಬಾರಿ ವಿಶೇಷವಾದಿತ್ತೆ ನಮ್ಮ ಅಗೆಲು ಪಣಪು ನಾವು ದಾದಕೆಂಡ ಅವೇನೇ ಅಗೆಲು ವಿರಾಡು ಬಲಸುನಂಚಿತ್ತನ ಎಂಚಿನ ಸುಳಿಪಾರ್ದು ಇಲ್ಲು ಪತ್ತದ ಮತ್ತೆ ಅಗೆಲು ಬಲ್ಪೇರು ಕೆಲವು ಇತ್ತೆ ಇಲ್ಲು ಪತ್ತದಿಲ್ಲ ಇಲ್ಲು ಪತ್ತದು ಆ ರೀತಿ ಅಗೆಲು ಇಲ್ಲು ಪತ್ತದಿಲ್ಲ ಇಂಚನೆ ನುಪ್ಪದ ಒಂದು ಪಾರ್ದು ಏರೆ ಬಲಸದೆ ಐಕ ಕೋರಿ ಕೊಯ್ಪಿನ ಒಲಪ್ಪುಂಡು ಅವನು ಕೊಯ್ಯಿ ಬೊಕ್ಕ ಕೋರಿ ಕೊಯ್ದು ಐದು ಕೊಯ್ಯಿ ಬೊಕ್ಕ ಅವಿನ ಅಡ್ದು ಅವಿನ ಪಾರ್ದು ಬಲಸನ್ನೆಲ್ಲ ಒಪ್ಪುಂಡು ಅದು ಎಂಕಲ್ ಎಂಕಲ ಮುಲ್ಪ ಕ್ರಮ ಇಜ್ಜಿ ಕೆಲವು ಇಲ್ಲು ಬತ್ತದ ಉಪ್ಪುನು ಅವಳ ಮಾಮಾಯಿಂದ ಅಮ್ಮನೂರು ಬಂದ್ಪೇರು ಅಮ್ಮನೂರು ಬಂದ್ಪೇರು ಇಲ್ಲು ಬತ್ತಲ್ಲ ಕುಟುಂಬಡ್ಲ ಅಮ್ಮನೂರು ಉಂಡು ಅಂಚೈತೆ ಎಂಕಲೈತೆ ಈ ಊರಿಗೆ ಒಂಜಿ ದೇವಸ್ಥಾನ ಒಂದು ಪಂಡ ಸೂರತ್ ಕಲ್ಲು ಹಳೆ ಅಂಗಡಿ ಮೂಲಿಕ್ಕಿ ಸಿದ್ದಕಟ್ಟೆ ಮಂಜೇಶ್ವರ ಬೊಕ್ಕ ಅಲ್ಪ ಮಾತ ಈ ಮಾಮ ಇವ್ ಬಂದ್ಪೇರು ಅವಳು ಆಂಡ ಉಳ್ಳಾಳ ಬೊಕ್ಕ ಹೊಸದುರ್ಗಡು ಅವಳು ಮಾಮಾಯ ಪಂಡ್ಪೇರು ಆಂಡ ಅವಳು ವೈದಿಕ ಪೂಜೆ ಮಾತ್ರ ವೈದಿಕ ಪೂಜೆದ ಕ್ರಮಟ ಅವಳು ಆರಾಧನೆ ನಮಸ್ಕಾರ ನಮಸ್ಕಾರ ಹಲೋ ಪನ್ಲೆ ನಮಸ್ತೆ ಕತ್ತೂಲ್ ಸರ್ ನಮಸ್ಕಾರ ಪನ್ಲೆ ನಮಸ್ತೆ ಶಶಿಧರ್ ಕೆ ಕಾಡು ಮಠ ಅಂತ ಕಾಡು ಮಠದಿಂದ ಬಂಟ್ವಾಳ ತಾಲೂಕು ಕಾಡು ಮಠ ನಮಸ್ಕಾರ ಶಶಿಯಣ್ಣ ತುಳು ಗೊತ್ತುಂಡ ಇರಿಗೆ ಹೇಗಿದ್ದೀರಿ ಸರಿ ಚೆನ್ನಾಗಿ ಬರ್ತಾ ಇದೆ ನಿಮ್ಮ ಕಾರ್ಯಕ್ರಮ ತುಂಬಾ ಚೆನ್ನಾಗಿ ಬರ್ತಾ ಇದೆ ತುಂಬಾ ಸಂತೋಷ ಹೇಳಿ ಹೇಳಿ ಈಗ ಏನಂದ್ರೆ ನನ್ನ ಪ್ರಕಾರ ಈಗ ನನಗೆ ಗೊತ್ತಿರೋ ಪ್ರಕಾರ ಇಡೀ ಬಂಟ್ವಾಳ ತಾಲೂಕು ಮತ್ತೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಮಹಮ್ಮಾಯಿ ಅನ್ನೋ ಒಂದು ವಿಶಿಷ್ಟ ರೀತಿಯಲ್ಲಿ ಒಂದು ದೊಡ್ಡ ಮಟ್ಟದಲ್ಲಿ ಜಾತ್ರೋತ್ಸವವಾಗಿ ಒಂದು ಆರಾಧನೆ ಮಾಡುವುದು ಬೈರ ಸಮುದಾಯ ನಿಮಗೆ ಸ್ವಲ್ಪ ಗೊತ್ತಿರ್ಬೋದು ದಯಾನಂದ ಅವರಿಗೆ ಬೈರ ಸಮುದಾಯ ವಿಶಿಷ್ಟವಾಗಿ ಆಚರಣೆ ಮಾಡ್ತಾರೆ. ಸೊ ಅದರ ಬಗ್ಗೆ ಸ್ವಲ್ಪ ನೀವೊಂದು ಇನ್ನೂ ಒಂದು ಒಳ್ಳೆ ರೀತಿಯಲ್ಲಿ ಒಂದು ಮಾಹಿತಿಯನ್ನು ಬಹಳ ಖುಷಿ ಆಯ್ತು ನಂಗೆ. ದೇವರೇ, ಈಗ ಬೈರ ಸಮುದಾಯದ ಒಂದು ಅಧ್ಯಯನ ಮಾಡಿದವರು ಆ ಬಗೆಗಾಗಿ ಮತ್ತೆ ಅದರ ಹಿರಿಯರು ಯಾರಾದ್ರೂ ಇದ್ದಾರೆ ಸರ್? ಖಂಡಿತ ಇದ್ದಾರೆ. ನಿಮಗೆ ಒಂದು ನಮ್ಗೆ ಮಾಹಿತಿ ಕಳಿಸಬಹುದಾ? ಚೆನ್ನಪ್ಪ ಅವರು ನಿಮ್ಮ ಒಟ್ಟಿಗೆ ಇದ್ದವರು, ಅವರು ತುಂಬಾ ಮಾಹಿತಿ. ASP ಚೆನ್ನಪ್ಪ ಕಾಡುಮಠ, ತಮ್ಮಣ್ಣ ಕಾಡುಮಠ, ಇವರೆಲ್ಲ ಸ್ವಲ್ಪ ತಮ್ಮಣ್ಣ ಎಲ್ಲ ಹೌದಾ? ನೀವೊಂದು ಸಂಗತಿ ಮಾಡಿ, ಅವರ ಒಂದು ಸಂಖ್ಯೆ ಕಳಿಸಿಕೊಡಿ. ಖಂಡಿತ ಅವರ ಹತ್ರ ನೀವು ಮೊದಲು ಮಾತಾಡಿ. ಓಕೆ, ನಾವ್ಯಾಕಂದ್ರೆ ನನ್ನನ್ನು ಸಂಪರ್ಕಿಸಿ. ನಮ್ಮ ಸಂಖ್ಯೆ ಉಂಟಲ್ಲ, ನನ್ನನ್ನು ಸಂಪರ್ಕಿಸಿ ದಯವಿಟ್ಟು ನಂಗೆ ಕಳಿಸಿಕೊಡಿ. ಅವರನ್ನ ಮುಂದಿನ ದಿವಸದಲ್ಲಿ ನಮ್ಮ ಬೈರ ಸಮುದಾಯದಲ್ಲಿ ಆಗುವಂತ ಒಂದು ಮಹಿಮಾಯಿಯ ಆರಾಧನೆ ಬಗ್ಗೆ ಸ್ವಲ್ಪ ನೀವು ಜನರಿಗೆ ಮಾಹಿತಿ ಕೊಡುವಾಗ ನೀವು ಖಂಡಿತ ಅದು ಆಗ್ಲೇಬೇಕು. ಈ ಸಂದರ್ಭದಲ್ಲಿ ಜನರು ಬಹಳ ವಿಶ್ರಾಂತಿಯಿಂದ ಇದ್ದಾರೆ. ಸ್ವಲ್ಪ ಅವರಿಗೆ ಈ ಬಗೆಗಾಗಿ ಅರಿವಾಗಬೇಕು, ತಿಳುವಳಿಕೆ ಬೇಕಷ್ಟೇ. ಅಸ್ತ್ರಕ್ರಿಯೆಯಲ್ಲಿ ಮಾಡ್ತಾ ಇದ್ದೇವೆ. ಹಂದಿ ಕೋಳಿ ಕೊಯ್ದೆ ಮಾಡುವಂತದ್ದು ನೋಡಿ, ಅದು ಅಸುರ ಕ್ರಿಯೆಯೋ
ನೋಡಿ ಅದು ಅಸುರ ಕ್ರಿಯೆಯೋ ಸುರಕ್ರಿಯೆಯೋ ಅದು ಏನು ಅವರ ವಂಶಾವಳಿಯಿಂದ ಅವರು ಮಾಡಿಕೊಂಡು ಬಂದಿದ್ದಾರೆ. ಅವರು ಏನು ಅವರ ಆಹಾರ ಪದ್ಧತಿಯಾಗಿ ಅದನ್ನು ಬಳಕೆ ಮಾಡ್ತಾ ಇದ್ದಾರೆ ಅದು ಅವರವರಿಗೆ ನೆಚ್ಚಿಕೊಳ್ತಾರೆ, ಅವರು ಹಚ್ಚಿಕೊಳ್ತಾರೆ. ಹಾಗಂತ ಅದು ತಪ್ಪು ಅಂತ ಹೇಳಲಿಕ್ಕೆ ಆಗುದಿಲ್ಲ. ವಂಶಾವಳಿಯಿಂದ ಬಂದಿರುವಂಥದ್ದು ಅದರ ವೈಶಿಷ್ಟ್ಯತೆ ಇದೆ ಅಲ್ಲ, ಅದನ್ನು ನಾವು ಜಗತ್ತಿಗೆ ತೋರಿಸ್ಬೇಕು. ನೀವು ಬಹಳ ಖುಷಿ ಆಯ್ತು ನಿಮ್ದು ಕರೆ ಕೇಳಿ. ದಯವಿಟ್ಟು ಇದೊಂದು ಕೆಲಸ ಮಾಡಿ, ನೀವು ಇದೊಂದು ಕೆಲಸ ಮಾಡಿ ಖಂಡಿತ ನಾವು ಅವರನ್ನು ಕರೆಯೋಣ, ಖಂಡಿತ ಕರೆಯೋಣ. ನಮಸ್ಕಾರ. ನಮಸ್ಕಾರ ಅಣ್ಣರೇ, ಭಾರಿ ಸಮುದಾಯದ ಹೋಗಿತ್ತಲೆ ಒಂಜೊಂಜಿ ವಿಸ್ತಾರವಾಗಿ ನನ್ನ ಚಿಂತನ ವಿಷಯಲಿಪ್ಪ ಬೇತೆ ಬೇತೆ ಸಮುದಾಯದ ಅಂದ್ ಅಂದ್ ಭರತ್ ಶೆಟ್ಟಿ ಬರೋದಲ್ಲೇ ಭರತ್ ಶೆಟ್ಟಿನ ತೊಂದರೆ, ರಾಹುಲ್ ಕುಡ್ವ ತೊಂದರೆ, ಅನಿಲ್ ಕೆಂಬಾರ್ ತೊಂದರೆ, ದೇವದಾಸ್ ಕಾಮತ್ ಕಟ್ಪಾಡೆ ತೊಂದರೆ, ಲಾವಣ್ಯ ಹೇಮಚಂದ್ರ ತೊಂದರೆ, ಸಂದೀಪ್ ಮೆಂಡನ್ ತೊಂದರೆ, ಅಶೋಕ್ ಸೂರ್ಯ ತೊಂದರೆ, ರಾಜೇಶ್ ಕೋಟೆ ಅಂತ ತೊಂದರೆ, ಅಂಚನೆ ಸುಧೀರ್ ಕುಮಾರ್. ನಮ್ಮ ಜಿಲ್ಲೆದ ಮಾತ ದೈವಳು ತುಳು ಪಾತ್ಯರ್ನು ಅಂಡ ಮಮ್ಮ ಈ ಕನ್ನಡ ಪಾತ್ಯರ್ನು ಇಂಚ ತಮಿಳ್ನಾಡ ಮೂಲ ಅಂಡ ತಮಿಳು ಪಾತ್ಯರಡತ್ತೆ. ಆಕಾಶ್ ಶೆಟ್ಟಿ ತುಳುನಾಡ ಪತ್ತನಾಜಿದ ವಿಷಯ ತೆರಿಪಾಲೆ ಖಂಡಿತ. ಸಂದೀಪ್ ಮೆಂಡನ್, ಪವನ್ ಕುಮಾರ್ ಜೆ ಪಿ ಎಡ್ಡೆ ಕಾರ್ಯಕ್ರಮ ನನ್ನ ದುಂಬುಗಳ ನಡತೊಂದುಪ್ಪಡೆ ದೈವಳನ ಬಗೆಟ್ ಎಡ್ಡೆ ಮಾಹಿತಿ ಜನಕ್ಲಿಗೆ ತಿಕ್ಕಾಡೆ. ಶ್ರವಣ್ ಬೆಲ್ಚಪ್ಪಾಡ್ರು ಇನ್ನಿತ ಹಿರಿಯ ಬಿನ್ನರಿಗೆ ನಮಸ್ಕಾರ. ದಯಾನಂದ್ ಸರ್ ಇರಿಗಲ ಸೊಲ್ಮೇಲೆ ಅಂಚನೆ ನಮಕ್ ಸುಖೇಶ್ ಶೆಟ್ಟಿ ನೇಮದ ಕಲಟ್ಟೆ ಮಮ್ಮಾಯಿ ಭೇಟಿ ಮಲ್ಪುನ ಕ್ರಮ ಉಂಡು ಐತ ಬಗ್ಗೆ ತೆರಿಪಾಲೆ. ನೇಮದ ಕಲಟ್ಟೆ ಮಮ್ಮಾಯಿ ಭೇಟಿ ಮಲ್ಪುನ ಅಂಚೆತ್ತನ ಕ್ರಮ ಉಂಡು ಐತ ಬಗೆಟ್ ತೆರಿಪಾಲೆ ಖಂಡಿತ ಪಾತ್ರೆಗ. ನಮಸ್ಕಾರ. ನಮಸ್ತೆ. ಪಲ್ಲೆ ಏರ್ ಪಾತ್ರೆ ನೋಲ್ತರು ಗಣೇಶ್ ಮಂಜೇಶ್ವರ್ ಬಂದು. ಗಣೇಶ್ ಅಣ್ಣ ಪಲ್ಲೆ ನಮ್ಮಟಿ ಬೊಕ್ಕ ದಯಾನಂದಣ್ಣ ಸೊಲ್ಮೇಲು. ನಮಸ್ಕಾರ. ಅಂಚೆ ನಮ್ಮ ದೇವಸ್ಥಾನದ ಒಂದು ಪೂಜಾರ್ಲೇ ಅವೇ ಪದ್ಮಶಾಲಿ ಸಮಾಜ ಸಂಬಂಧಪಟ್ಟಿದ್ದಾರೆ. ಸೊಲ್ಮೇಲು ಬಲ್ಲೆ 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 ಭಾರಿ ಎಡ್ಡ ಕಾರ್ಯಕ್ರಮ. ಬೊಕ್ಕಂಜಿ ದಯಾನಂದಣ್ಣ ನಮ್ಮ ಉದ್ಯಾವರದ ಅರಸಲಿನ ಪ್ರಿಯದ ಪಾತ್ರ ಇರತ್ತೆ ರಾಜ ಬೆಳ್ಚಾಡೆ ಆರೇನು ಅಂಜಿ ವೇದಿಕೆ ಒಂಜಿ ಕುಲ್ಲಾದು ಅರೇನು ಎತ್ತೊಂದುಲ್ಲ ಈರು ಆಡ ಪಾತ್ರದ ಕಡಪಲ್ಲ ಎರನೂರು ಖಂಡಿತ ಕುಲ್ಲ ಉದಯ ಗುರುಸ್ವಾಮಿ ಇಲ್ಲೇರ ಆರ್ನವ ಶಿಷ್ಯಾನಿ ಖಂಡಿತ ಲೆಪ್ಪಗ ಯಾನ್ಲ ಶಿಷ್ಯೆ ಅಂದು ಎಂಗ್ಲೇನ್ ಶಬರಿಮಲೆಗೆ ಎತ್ತಂಬೋಪನಾರ ಆರಿ ಅನ್ನ ಯಾನಿ ತೂತ ಮಸೂದಲ್ಲ ಅಂದ ಅಂದ ನಮ್ಮ ಮೇರೆ ಹರೀಶ್ ಪೂಜಾರ್ಲು ನಮ್ಮ ದುಂಬುದ ಒಂಜಿ ಅರ್ಚಕೇರಿ ಆರು ದುಂಬುದ ಅರ್ಚಕೇರು ತುಳು ಅಪ್ಪೆನ ಮಗೆ ತುಳು ಅಕಾಡೆಮಿದ ಸದಸ್ಯರಾರು ಅಂಜನೆ ಆರು ಪತ್ರಕರ್ತೆ ಪತ್ರಿಕೋದ್ಯಮ ಇತ್ತಿನಾರು ಅಂದ ದಾಲ ಈ ಬಗೆಟ್ ದಾಲ ಪಂಡ್ರೆಂಡ ಪೂಜಾರಿ ಆಪಿನಾರು ಅಲ್ಲೇ ಈರು ಪಾತಿರ್ನಾರು ಆರ್ನ ಅಣ್ಣ ಪಂಜುಲ್ನ ಪೂಜಾರಿ ಆಪನಾರು ಎಂದ ಖಂಡಿತ ಖಂಡಿತ ಯಾನ್ಲ ಎನ್ನ ಸಮುದಾಯದ ಅಣ್ಣ ಪಂಜೂರಿನ ಪಾತ್ರಿಯಾನೆ ಎನ್ನ ಸಮುದಾಯ ಎಂಕಲ ಸಮುದಾಯದ ಪೀದೈದಕ್ಕಲು ತೆರಚ್ ಎಂಕಲ ಸಮುದಾಯದಕ್ಕಲೇ ಪಾತ್ರಿ ಅವಳು ಎನ್ನ ಕುಟುಂಬಡಿ ಯಾನೆ ಅಜ್ಜರಿತ್ತೇರು ಅವು ನಂಗೆ ಕೊಂಚ ಯೋಗ ಅವಲ ಎಂಚಗೆಂಡ ಈ ಪ್ರಶ್ನೆ ಬರತ್ತೆ ಎಂಕಲ ಪುರ್ಪ ಕಟ್ಟಡ ತುಪ್ಪನೆ ಕೆಂಪು ಪುರ್ಪ ಬಳ್ದು ಪುರ್ಪದಿದ್ದು ಪುರ್ಪ ಕಟ್ಟಡ ಆಯ್ಕೆ ಮನ್ಪನೆ ಐಟಿ ಎಂಕ್ಲೆಗೆ ಎಂಕಲ್ನ ಲೋಕಯ್ಯ ಬೊಂಬದಿರ ಸಜ್ಪ ಆರಿಪ್ಪನಾಗ ಆಯ್ಕೆ ಮಲ್ತ ನಾವು ಅಂಚ ಪರಂಪರೆ ಎಂಕ್ಲ ಅಜ್ಜಿಯರು ಮಲ್ತೊಂದಿತ್ತೇರು ಎಂಕಲ್ನ ಮಾತ ಕುಟುಂಬಗಳು ಎಂಕಲ್ ನಕಲೆ ನಿಗಲ್ ಲೆಕ್ಕನೆ ನಿಗಲ್ ನಕಲು ಅಕಲ್ನ ಸಮುದಾಯದಕ್ಕಲೆ ಆ ದೈವಗೂ ಆರಾಧನೆ ಮಲ್ಪನೆ ಭಾರಿ ಸಂತೋಷ ಅಂಡ್ ಯಾನ್ಲ ಒಂಜಿ ಆ ದೈವದ ಚಾಕಿರಿ ಮಲ್ಪನೆಟ್ಟ ಹತ್ರ ಪೊರ್ಲುಡು ಮಲ್ಪುಲೆ ಅವಕಾಶವನ್ನು ಬುಡೊಡ್ಚೀರಿ ಆರ್ನ ಅಮ್ಮೇರೆ ಎನ್ನೊಟ್ಟಿಗೂ ಸಹಾಯಕರಾದುಲ್ಲೇರು ಈತ ಈರ್ನೊಟ್ಟಿಗೆ ಪುನತೆ ಕ್ಷೇತ್ರುಡು ಆವಡ ಭಾರಿ ಖುಷಿ ಅಂಡ ಸೊಲ್ಮೇಲೆ ಅಣ್ಣರೆ ಸೊಲ್ಮೇಲು ಈತ ವಾರಾಹಿ ಪನ್ಪೆರುತ್ತೆ ವಾರಾಹಿ ದೈವ ಅವು ಪಂಜೂರ್ಲಿ ಪನ್ಪೆರು ಅವು ವಾರಾಹಿ ದೈವ ಬೊಕ್ಕ ಈ ಸೇಮ್ ಕಾಲ್ ಪಂಜೂರ್ಲಿ ಒಂಜೇನ ಬೇತೆ ಬೇತೆ ಇದೆ
ತುಳುನಾಡು ಪಂಜುರ್ಲಿಯೇ ದೈವ ಐತ ಮೂಲ ಪಾರ್ದನಡು ಕಪ್ಪು ಬಂಜಿದ ಕರ್ಣದ ಕಾಯಿ ಬೊಲ್ದು ರಂಗದ ತುಂಬೆದ ಪುರ್ಪದ ಉರುತ ಪಂಜೀನ ಕಾಳಿ ಪಂಜೀನ ಗುಜ್ಜರನ ಸೃಷ್ಟಿದಾದಿಡು ಉಗಮ ಅಕ್ಕುಲು ತಗೆತಂಗಡಿ ಆದಿತ್ತಿನ ಅಕ್ಕಲೇನ ನಮ್ಮ ಕುಕ್ಕೆ ಸುಬ್ರಾಯ ದೇವರು ಖಂಡನೆ ಬಡಿದು ಮಲ್ತೇರಂದು ಸಂದಿಡುಂಟು ಅವು ಆದ ಅಕ್ಕಲಿಗೆ ಸಂತಾನ ಇರ್ತದೆ ಗರ್ಭ ಬಲಿ ಇರೋದು ಐಟು ಪುಟ್ಟಿನಂಚಿತ್ತಿನ ಕತೆ ಉದ್ದೊಂಡು ಐದು ఒక ಈಶ್ವರ ಶಪಥದ ಮಾಯಕಾರ್ಯದ ಪಂಡ ಈಶ್ವರನ ಪಗರಿಬೂರ್ದು ಅಕ್ಕುಲು ಏಳುಪಾರಿಗೆ ಮಿತ್ತ ದುಂಡು ಸಂಕಲೆ ಕಟ್ಟಿನಲ್ಪ ದೇವರಿಕಲೆ ಬೆಳೆಸಿನ ಸಿಂಗಿ ದಡ್ಡಿಯನ್ನು ಪಂಡ ವಿಷತಡ್ಡಿಯನ್ನು ಪೊಡೆ ಮಲ್ತ ಹಸರಿಕಲ್ನ ಅಮೃತ ದಡ್ಡಿಯನ್ನು ಒಕ್ಕುಮೇದು ಅವಳು ಈಶ್ವರನ ಅನುಗ್ರಹದ ಶಕ್ತಿ ಅದು 14 ವರ್ಷ ಆಯುಷ ಪಾಡ್ನ ದೆಪ್ಪುನ ಅನುಗ್ರಹನ ಪಡೆದು ಧರ್ಮಶೋಧನೆಗೆ ಜತ್ತು ಬರ್ಪನ ಸಂದರ್ಭಡು ನರಮಾನ್ಯ ಹೊರಟು ಬರ್ಪನೆ ನರಮಾನ್ಯ ಹೊರಟು ಬತ್ತಿನಿಟ್ಟ ಅಣ್ಣಪ್ಪ ಸ್ವರೂಪ ನರಮಾನ್ಯನ ಸ್ವರೂಪ ಮೂಲ ಪಂಜಿ ಸ್ವರೂಪ ಪಂಜುರ್ಲಿ ಒಂಜೆ ಅವಿನ ವಾರಾಹಿ ಹಿಂದು ಲೆಪ್ಪೇರು ನಿಜವಾದ ಎಂಚಕೆಂಡ ಅಂಚಿಪೊಂಡ ವಾರಾಹಿ ಹಿಂದು ಸ್ತ್ರೀ ಸ್ವರೂಪ ತುಪ್ಪೇರು ತುಳುನಾಡು ಒವೇ ದೈವ ಪಂಜುರ್ಲಿ ಆವಡು ಜಾರಂದಾಯಿ ಆವಡು ಜುಮಾದಿ ಆವಡು ಮೈಸಂದಾಯಿ ಆವಡು ಒವೇ ಪ್ರಾಕೃತಿಕ ಶಕ್ತಿಯಿಂದ ಎಂಚಿನ ಉಂಡ ಅವು ಪ್ರಾಣಿಜನ್ಯವಾಯನ ಆದಪ್ಪು ಪ್ರಾಕೃತಿಕ ಶಕ್ತಿ ಆದಪ್ಪು ವ್ಯಕ್ತಿಬೋಧ ಶಕ್ತಿ ಏನ ಬೇತೆ ಐಟ ಆಣು ಪೊಣ್ಣುಂಡು ನೆಟ್ಟ ಆಣು ಪೊಣ್ಣಿಜ್ಜಿ ನೆಟ್ಟ ಆನಗ ಆಣು ಪೊಣ್ಣಗ ಪೊಣ್ಣು ಆನೊಂದು ದೆತ್ತೊಂಡ ಆಣು ತಾಂಕಂಡ ತಮ್ಮಲೆ ಪೊಣ್ಣೊಂದು ದೆತ್ತೊಂಡ ಪೆದ್ದಂಡ ಅಪ್ಪೆ ಪಂಡ ಒಂಜಿ ಕುಕ್ಕುದ ಮರ ಪೆಲತ್ತ ಮರ ಎಂಚ ಉಂಡ ಅವು ಆಣು ಪೊಣ್ಣೊಂದು ಬಂಡ್ರೆ ನಿಲಿಕ್ಕೆ ಕುಕ್ಕ ಅದನ್ನು ಪೊಣ್ಣು ಕುಕ್ಕುದ ಮರ ಬಂಡ್ರೆ ಉಂಡ ನಿಲಿಕ್ಕೆ ಬೆಲಕಾಯ ಅದನ್ನು ಪೊಣ್ಣು ಬೆಲತ ಮರ ಅಂತ ಬಂಡ್ರೆ ಉಂಡ ಅಂದು ಅವ ಅಂಚ ಬಂಡ್ರೆ ಅಂತಂದು ಇಜ್ಜಿ ಅಂಚೆನೆ ಈ ಪ್ರಾಕೃತಿಕ ಶಕ್ತಿ ಅಂಚಂದು ವ್ಯಕ್ತಿಬೋಧ ಶಕ್ತಿ ಆಯ್ನ ವೀರಪುರುಷರ್ನಕಲ್ಲ ಐಟ ಆನೆ ಆನೆ ಕಲ್ಕುಡೆ ಆನೆ ಕಲ್ಲುಟ್ಟಿ ಪೊನ್ನೆ ಕೋರ್ದಬ್ಬು ಬಬ್ಬು ಸ್ವಾಮಿ ಆನೆ ತನ್ನಿ ಮನೆಗೆ ಪೊನ್ನೆ ಐತ ಬಗ್ಗೆ ರಡ್ಡು ನಿಷ್ಪತ್ತಿ ಸೇಮ್ ಕಲ್ಲು ಪಂಜುರ್ಲಿ ಅವೇ ಸೇಮಿಕಲ್ಲಿಗೆ పోయినట్టు ಹತ್ರ ಸೇಮೆಕಲ್ಲು ಪಂಜುರ್ಲಿ ಬಡ್ಡಗಟ್ಟೆಗೆ పోయిన ಬಡ್ಡಗಟ್ಟೆ ಪಂಜುರ್ಲಿ ಇತ್ತೆ ಎಂಕಲೆಟ್ಟಿ ರಡ್ಡು ಪಂಜುರ್ಲಿ ಉಂಡು ಒಂಜಿ ಅಣ್ಣ ಪಂಜುರ್ಲಿ ಉಂಡು ಒಂಜಿ ವಾರಾಯಿ ಎಂದು ಪಂಡು ಪೈಂಗುಲು ಸಾಮಾನ್ಯವಾದ ವಾರಾಯಿ ಎಂದು ಪಂಡು ರಡ್ಡು ಪಂಜುರ್ಲಿ ಅವಿನ ಈಗ ಕೆಲವು ಅನ್ಪೇರು ಜೋಡು ಪಂಜುರ್ಲಿ ಎಂದು ಮಾಡ್ತಾರೆ ಒಳ್ಳೆ ಪಂಜುರ್ಲಿ ಕೆಲವು ಕಡೆ ಜೋಡು ಪಂಜುರ್ಲಿ ಉಂಡು ಕಡಲ್ತಾಯ ಪಂಜುರ್ಲಿ ಪಟ್ಟೆ ಪಂಜುರ್ಲಿ ಅವು ಬೆತ್ತೆ ಬೆತ್ತೇನೆ ಮಂಚ ಬೇತೆ ಬೇತೇನೆ ಉಂಡಾ ಇದು ಒಂಜೆ ಮಂಚ ಒಂಜೆ ಮಂಚ ಉಂಡ ನಿಖಲ್ ಪಂಪನ ಸರಿಯತ್ತ ಅವು ಕಡಲ್ತಾಯ ಪಂಜುರ್ಲಿ ಪಟ್ಟೆ ಪಂಜುರ್ಲಿ ದಾಯಕೆಂಡ ಈ ಆರಾಧನೆ ನಿಖಲ್ನ ಸಮುದಾಯದ ಎಂಕಲ್ನಲ್ಪಲ್ಲ ಪಂಪೇರೇನು ಎಂಕಲ್ನಲ್ಪ ಶೆಟ್ಟಿಗಾರರ ನಕಲ್ನೆಟ್ಲ ಮೊಕಲ್ನೆಟ್ ದಾಸಯ್ಯರ ನಕಲ್ನೆಟ್ಲ ಅಂಜನ ಕ್ರಮ ಉಂಡು ಅವು ಜತೆ ಜೋಡು ಪಂಜುರ್ಲಿ ಅವು ಜೋಡು ಪಂಜುರ್ಲಿ ಹೊರತಾದ ವಾರಾಹಿ ಅನ್ನ ಪಂಜುರ್ಲಿ ಒಕ ನಮ್ಮವಿನ ಮತ್ತೆ ಪಂಪೇರತೆ ನಮ್ಮ ಪಣಂದು ಹೋಗ ನಿಜ ಒಂಜೆ ಜೋಡು ಸಾಮಾನ್ಯವಾದ ಎಂಕಲ್ನೆಟ್ ಕೆಲವು ಕಡೆಟ್ಟಿ ಈ ಮಾಮಾಯನ ದೂತೆ ಆದಿ ವಾರಾಯಿ ಉಪ್ಪುಣು ಅಂತಾರೆ ಸೇಮ್ ಕಲ್ ಪಂಜುರ್ಲಿ ಉಪ್ಪುಣು ಅಂದು ಇತ್ತೆ ಪ್ರತಿ ಒಂಜಿ ಕಡೆಲ ಒಂದೊಂಜಿ ಜನಕ್ಲಿಗೆ ಮಾಹಿತಿ ಇರ್ ನಮಕ್ಕೆ ಭೂಮಿದ ಅಧಿಕಾರದ ದೈವ ಪಂಜುರ್ಲಿ ಇಪ್ಪುನು ಆಯೆ ಬಾಕಿದಕ್ಲೆ ಮಾತೆರೆಗಳ ಬಂಟೆ ಆಪನೆ ಎಂಚ ಇದೆಂಗ್ಲ ಪೆರ್ರದೂರಿಗೂ ಬಲವಂಡಿ ಭೂಮಿ ಇಡ್ದು ಉದಿಪನಾದ ಬತ್ತಿ ಒಕ್ಕೋ ಉಳ್ಳಾಕಲು ಬತ್ತಿ ಒಕ್ಕೋ ಪಿಲ್ಚಂಡಿ ಬತ್ತಿ ಒಕ್ಕ ಆಯೆ ಉಳ್ಳಾಕಲ್ನ ಬಂಟೆ ಮೂಯರು ಉಳ್ಳಾಕಲ್ನ ಬಂಟೆ ಪಂಡ ಆಂಡಲ ಅಕುಲು ಬೀಗಂದ ನಿಮ್ಮೆ ತರ್ಕೋಲು ಆತು ಶಕ್ತಿಶಾಲಿ ಅವಳು ಇತ್ತೆ ಮೂಡಾಯ ಕುಟುಂಬಡು ಅವಳು ಮಂಜುನಾಥ ದೇವರನ ನಿಲೆಮಲ್ಪಾಯಿನ ಇತ್ತ ಕತೆ ನಮ್ಮ ಸತ್ಯನೇ ಅವಳು ನಿಲೆಮಲ್ಪಾವೆ ಆಂಡ ಗಿರಿಟ್ ಅಣ್ಣಪ್ಪೆ ಸ್ಥಳೊಟ್ಟು ಮಂಜುನಾಥೆ ಮತ್ತೆ ಇಂಚಕ್ರಮ ಅಂಚಿನ ಧರ್ಮಗು ಚ್ಯುತಿ ಬನ್ನಗ ಪಡ್ಡಾಯಿ ಬರಿವಾಕಲಿ ಜತ್ತು ಕೊರುವೆ ದಿನಕ್ಕೊಂಜಿ ಅನ್ನ ದುಡಿದ ಅನ್ನಪ್ಪೆಂದು ಪಣ್ಪಾವಂಡೆ ಅತಿ ನುಡಿಗಟ್ಟದಲ್ಲೇ ದಿನಕ್ಕೊಂಜ ಅನ್ನ ದುಡಿದ ಅನ್ನಪ್ಪೆಂದು ಪಣ್ಪಾವಂಡೆ ಅಪಗ ಐತ ಅರ್ಥ ಆಯ್ ಬಂಟೆ ಆಯಿ ಬಂಡ ಇನಿ ನಮ್ಮ ದೇವೇರಿಯನ್ನ ಬಂಟೆ ಏನನ್ನ ಕಾಪುನಾಯಿ ಬಂಟೆ ಬಂಡ ಕಾಪುನಾಯಿ ಎಂದು ಅರ್ಥ ಅರ್ಥ ಅಂಡೆ ದೇವೇರಿಯನ್ನ ಪನ್ಪುನೆ ನಮ್ಮ ಕಾಪುನಾರು ಆ ಒರುಟು ಆಯ್ನದೆ ತನ್ನು ಪ್ರತಿಯೊಂಜಿಕ್ಲ ಜೊತೆ ಆಯ್ನೆ ಜಾರಂದಾಯಿ ಬತ್ತನ ಜಾರಂದಾಯಿ ಜೊತೆ ಉಲ್ಲಾಕ್ಲೆಗೆ ಬಂಟೆ ಅತೆ ಈ ರೀತಿ ಮಮ್ಮಾಯಿ ಬಂಟೆ ಎಲ್ಲ ಬಂಟೇರು ಕೆಲವು ಬಬ್ಬು ಸ್ವಾಮಿ ಎಲ್ಲ ಮಮ್ಮಾಯಿ ದೂತೆ ಎಂದು ಬಂಟೇರು ದಯ ಬಂಡ ಮಮ್ಮಾಯಿಗೆ ಬಂಟೆ ಆಯ್ನೆ ಆ ಬಂಟನ್ನು ಹೊರಟ ಆಯ್ನೆ ಕಾಪುನಾಯಿ ಆ ಕ್ಷೇತ್ರ ಸರಿಯಾದ ಆಯಾಯ ಪ್ರದೇಶಕ್ಕೂ ಸರಿಯಾದ ಆರಾಧನೆ ಮಲ್ಪನ ಚಿತ್ತನ ಕ್ರಮಕ್ಕಲ್ಲ ಇಂಚಂದು ಕುಡಂಜಿ ವಿಶೇಷತೆದಾದ ಗೆಂಡ ಪಂಜನ ಒಂದು ನೆನಪುದಿಲ್ಲ ಏರು ಪೂರ ಈ ತುಳುನಾಡುಳ್ಳೇರ ತುಳುನಾಡು ಪಣಪನ ಇಂಚಿನೊಂಡ ಆ ತುಳುನಾಡುಡಿತ್ತನ ಏತೇ ಜಾತಿ ಜನಾಂಗ ಪಡು ಇನಿ ಅಕಲ್ನ ಜಾತಿ ಜನಾಂಗದಕ್ಕಲು ಅಕಲ್ನ ಕುಲ ಜನ್ಮದ ಶಕ್ತಿನ ಆರಾಧನೆ ಮಲ್ಪೇರು ಮಲ್ಪೋಡೆ ಆಂಡ
ಪ್ರತಿ ಒಂಜಿ ಜಾತಿ ಜನಾಂಗಗಳ ಮೂಲ ಅಪ್ಪೇರಿಗಂಡ ಪಂಜಿರ್ಲಿ ಪ್ರತಿ ಒಂಜಿ ಜಾತಿ ಜನಾಂಗಗಳ ಅಪ್ಪೇರಿಗಂಡ ಆಯನೆ ಪ್ರತಿ ಒಂಜಿ ಜನಗಳ ಪಾತೆರ್ನಗಳ ಈ ಶಕ್ತಿಗೆ ಆರಾಧನೆ ಮಲ್ಪೊಡ ಎನ್ನ ಪಂಜುರ್ಲಿ ಬುಡುಕೊರಡು ಆಯ ಬುಡುಕೊರಡು ಅಂಚ ಪಂಜುರ್ಲಿ ಪ್ರತಿಯೊಂದು ಕುಟುಂಬಗಳು ತಿರ್ಲಾಯಿನಂಚಿತ್ತಿನ ರೋಮಡುಂಡಾಯಿನಂಚಿತ್ತಿನ ಮಾಯ ಅಂತ ಲೆಕ್ಕ ಅವನು ಬೇತೆ ಬೇತೆ ಸ್ವರೂಪ. ನಮಸ್ಕಾರ. ನಮಸ್ಕಾರ ಸರ್. ನಮಸ್ಕಾರ ಸರ್. ಸಂತೋಷ್ ಬಂದ್ ಕಲ್ಲ ಮಾಡ್ಕೊಡೋದು ಬಾತೇರು ಮೂಡಬಿದ್ರಿ ಕಲ್ಲ ಮಾಡ್ಕೊಡೋದು ಪಲ್ಲಣ್ಣನೆ ದಲೆ ಸರ್. ಎಂಕಲ ಮಮ್ಮಯ್ಯನ ಆರಾಧನೆ ಮೂಲು ಹೋಳಿ ಹುಣ್ಣಿಮೆ ಅಂಡತೆ ಅದಾಗ ಆಪನ್ ಸರ್ ಎಂಕುಲ್ ಪಂಡ ಹೋಳಿ ಹುಣ್ಣಿಮೆ ಮೂಜಿ ದಿನೋಡ್ ದುಂಬು ಹೋಳಿ ವಿಧಾನ ಕ್ರಮ ಉಂಡು ಅಂದೆ ತರಕ ಪುರ ಪೂದಿದೆ ಅಂದಂದು ನಿಕುಲಿತೆ ಕುಡುಬಿ ಸಮುದಾಯನೇ ಅನ್ನಂದು ಎಂಕುಲು ಕುಡುಬಿ ಅತ್ತೆ ಸರ್. ನಾಯ್ಕ ಮರಾಠಿ ಮರಾಠಿ ನಾಯ್ಕ ಅಂದ ಈತೆ ಕುಡುಬಿ ಸಮುದಾಯ ಎಲ್ಲ ಗುಮಟೆದ ಒಂದು ಮಲ್ಪನ ಬಾರಿ ಪುರ್ಲಾಕಲ್ನ ಹೋಳಿದ ಯಾನು ಹೋಳಿ ಬಣ್ಣಗ ಹಾಕಲ್ನ ಅಕುಲ್ ಅಂಚೆನ ತರಕ್ ಹಬ್ಬಳ್ಳಿಗೆ ಒಂಜಿ ಕಿರೀಟ ಬಾರಿ ಅದ್ಭುತ ಗುಮಟೆ ಬಿಟ್ಟನ ಅಂದ ಸರಿ ಎಂಕುಲು ಅಂಚೆನೆ ಬೊಕ್ಕ ಮೂಜಿ ದಿನ ಕರೀದ್ ಉಲಾಯಿ ಬರ್ಪನ ಕ್ರಮ ಉಂಡು ಎಂಕುಲ್ನ ಐದು ಬೊಕ್ಕ ಎಂಕುಲು ಅವಳು ರಾಶಿ ಪೂಜೆ ಬಲಸನ ಕ್ರಮ ಉಂಡು ಎಂಕುಲ ಪಂಜಿ ಕುತ್ತದ ರಾಶಿ ಬಲಸನ ಕ್ರಮ ಈತ ರಾಶಿ ಪೂಜೆ ಬಲಸವರತೆ ಆ ರಾಶಿ ಪಣಪುನಕ್ ಪಿರೌದ ಸೂತ್ರದಾದ ನಡುಟು ಎಂಚಿನ ಪಾಡುವರು ಎಂಚು ಸರ್ ಈತ ರಾಶಿಯಿಂದ ಮಲ್ಪೊಡುಂದಂಡ ಈತೆಂಗ್ಲು ಬಲಿ ದೀವೋಡಂದ ಬಂಬೆದ ಮಿತ್ ತಿರಿಪುರ ಊರುದು ಬರ್ತೆ ಊರುದು ಬಲಿಯಿಂದ ಮಲ್ಪ ಅಂದ್ ಈತ ನಿಕುಲು ರಾಶಿ ಮಲ್ಪನಾಗ ಅವು ಎಂಚ ಪೂರ ಮಲ್ಪರ ಐತ ಆರ ಕ್ರಮ ಎಂಚ ರಾಶಿ ಬಂಡ ನುಪ್ಪು ಬಾಡ್ನ ಎಂಕುಲು ಒಂಜೇ ರಾಶಿ ಆಯ್ತು ಸರ್. ಎಂಕುಲ್ನ ನೆಟ ಒಂಜಿ ಐವ ಪಾಲುಂಡು ಮರಾಠಿ ಸಮುದಾಯದ ಅಕ್ಲನ ಅಂಚ ಐವ ಗೇಲ್ ಮಾಡುವ ಎಂಕುಲು ಅವಳು ಎದುರು ಪುಂಡಿ ಬೊಕ್ಕ ಹೊಂದು ಪುರ ಮಾತು ಅಂಚ ಬೊಕ್ಕ ಐಕ್ ಪಂಜಿದ ಪುರ ಮಾಸ ಪಾರ್ದು ಅವು ಕಾಂಡೆ ಅಗೇಲು ಕೊರ್ಪುನ ಪುರ ಕ್ರಮ ಉಂಡು ಮಾತೆರೆಗ್ಲ ನಿಖಲ್ನ ಸಮುದಾಯದ ಹಿರಿಯರನರ ಕುಲ್ಲಾಯರುಂಡು ಈ ಬಗ್ಗೆ ಮಸ್ತ್ ಪಾತೆರ್ಗ ನಮ್ಮ ಮರಾಠಿ ನಾಯಕ ಸಮುದಾಯದ ಕ್ಲಿನ ಗಂತು ಕುಲ್ಲ ಬಿಡು ನಂಗೆ ನಮ್ಮ ಗಣ್ಯರಿನ ನೆಕಡೊಂಜಂಟ ಫೋನ್ ಮಲ್ತೆ ಪಂಡೇನ್ ಪಾತೆರ್ನಾಗ ಖಂಡಿತ ಕುಲ್ಲಗ ಅವೇ ಒಂಜಿ ನಿಖಲ್ನ ಏರ್ಲ ಹಿರಿಯರ ಓ ಪನ್ಲೆ ಬೊಕ್ಕನ್ ಸರ್ ಈತ ಪಂಜಿ ಕೊಟ್ಪುನತ್ತೆ ಸರ್ ಅವು ದೇವಿಗೆ ನಮ್ಮ ದೂತೆ ಬೈರವೆ ಅಲ್ಲ ಎಕಡೆ ಒಂಜಿ ಪಂಡಿರತಿ ಆರು ಪಂಡಿನಲ್ಕನೆ ಆ ಶಕ್ತಿ ಪರಮ ಸಾತ್ವಿಕ ದೈವ ಐತ ಗಣಕ್ಳಿಗವೆನ ಕೊಯ್ಪುನೆ ಒಂಜಿ ಕಡೆ ಪಂಡೇರು ಅಂಚಂದು ಬೊಕ್ಕೊಂಜಿ ಸಮುದಾಯದ ಬೇತ ಇಪ್ಪಿರ್ಲೆ ಅವು ಎಲ್ಲ ಪಂಟ್ಯಾಂತರ ಇಪ್ಪು ಲೆಕ್ಕ ಹೆಚ್ಚಿನೈತೆ ಪಂಜುರ್ಲಿಡ್ಲ ಐತೆ ಕೆಲವು ಕಡೆ ಏನು ಮರಣಿ ಪಂಡೆ ಪಂಜುರ್ಲಿಗೆ ನಿಜವಾದ ಪಂಜಿತ್ತೆ ಪ್ರಂಜಿ ಪ್ರಾಣಿನ ತುಯ್ಯರಡಲ್ಲ ಅವು ಒವೆಲ್ಲ ಪ್ರಾಣಿಲೇನು ತಿನ್ಪುನ ಕ್ರಮ ಹೆಚ್ಚಿ ನಕ್ಕುರು ಒಂದು ಮಲ್ಪುನುಂಡು ಭೂಮಿ ದಡಿತ ಒಂದೇನು ಮಲ್ಪುನುಂಡು ಒವೇ ಪ್ರಾಣಿಲಿನ ತಿನ್ಪುನ ಕೋರಿನ ತಿನ್ಪುನ ಪಕ್ಕಿನ ತಿನ್ಪುನ ಕ್ರಮ ವಿಜ್ಜಿ ಪಂಜಿ ಅಂಚಂದು ದೈವತ್ವ ಅನಗ ಅವಳು ಕೆಲವು ಕಡೆ ಪರಮ ಸಾತ್ವಿಕ ದೈವಂದೇ ಆರಾಧನೆ ಬತ್ತನ ಭೂವಾರಾಹಿ ಲೆಕ್ಕೊಡ್ಲ ಆ ರೀತಿ ಬತ್ತನ ಅಂಚಂದು ಕೆಲವು ಕಡೆ ಸಾವಿರ ಕುದುರೆನ ಕರ್ತಿನ ಕೊರ್ನ ಬಲಿ ಕೊರ್ನ ಅಂಚಿತ ನೆಂಪುಗು ಕೋರಿ ತಿರ್ಗುದು ಕುಲ್ದು ಕೋರಿ ತಿನ್ಪುನ ಕ್ರಮ ಬಡ್ಡ ಕಟ್ಟೆಡುಂಡು ಒಂದು ಇತ್ತೆಲ್ಲ ಮಲ್ಪುನವೇನು ನೇಮ ಕಟ್ನಗಲ್ ಬಂಡ ಕೋರಿದ ಒಂದು ಮಲ್ಪನ ಕ್ರಮ ಉಂಡು ಕೆಂಡೇರು ಕಟ್ಟ ಕಡೆಗೆ ಇತ್ತದ ನೇಮ ಕಟ್ನ ಆಡ ಬಂಡೇರು ಅವು ಕೋರಿ ಅಂಚ ಕ್ರಮ ಇತ್ತುಂಡು ಇತ್ತೆಂಗುಲು ಕೊಯ್ಪಾಲ್ಪ ಆತೆ ಬುಡ್ಪ ಪತ್ತುನು ಮಾತ್ರ ತಿರುಗುದು ಕೋರಿ ಕೊಯ್ಪುನಿ ಮಾತ್ರ ಅವೇನು ನೆತ್ತರು ಜುಮ್ಮನ ಕ್ರಮ ಇಂಕುಲು ಮಲ್ಪುಜ ಅಂದು ಮರ ನೇಮ ಕಟ್ಟು ನಾರಡನೆ ಕೇಂಡು ಇವಾಗ ಸಂಶಯ ಬತ್ತಿ ಬೆಟ್ಟಿಗೆ ಎಂಚಿನ ವಿಚಾರ ಬರ್ಪುಣ ಸಮುದಾಯದಕ್ಕೆಲ್ಲ ಮಸ್ತ್ ಚರ್ಚೆ ಮಲ್ಪೆ ಇಂಚ ಕ್ರಮ ಉಂಡು ಅಣ್ಣರೆ ಈ ಪುರ ಕ್ರಮಕ್ಕುಲೆಡೆ ತುಯ್ಯರೆ ಪೊಂಡ ನಮಕ್ ವ್ಯತ್ಯಾಸ ಮಸ್ತ್ ವ್ಯತ್ಯಾಸಲುಂಡು. ವಿವೇಕಾನಂದರು ಒಂಜಿ ಕಡೆ ಪನ್ಪೇರು ಜಗತ್ತಡು ಬೆತೆ ಬೇತೆ ರೀತಿದ ಆರಾಧನೆ ಒರಿಯನ ತಂಬಿಂಪ್ರೆಷನ್ ಹೆಬ್ಬೆಟ್ಟಿಂಚ ಬೆತೆ ಬೇತೆ ಇಪ್ಪುಂಡ ಆಯನ ನಂಬಿಕೆಲ್ಲ ವ್ಯತ್ಯಾಸ ಇಪ್ಪುಂಡು ಅರ್ಥ ಅಂಡೆ ಈರ್ನ ನಂಬಿಕೆನೆ ಎನ್ನವ ಆವಡಂದಿಚ್ಚು ಎನ್ನ ನಂಬಿಕೆನೆ ಬೊಕ್ಕೊರಿನ ಆವಡಂದಿಚ್ಚು ಆಯೆ ಅವ್ಯಕ್ತ ಶಕ್ತಿನ ಇತ್ತೆ ಸೂರ್ಯನ ಎಂಕುಲು ಉಪಾಸನೆ ಮಲ್ಪನ ರೀತಿಗಳ ನಿಕುಲು ಉಪಾಸನೆ ಮಲ್ಪನ ರೀತಿಗಳ ಬೊಕ್ಕುರಿ ಉಪಾಸನೆ ಮಲ್ಪನ ರೀತಿಗಳ ವ್ಯತ್ಯಾಸ ಒಂಜಿ ತುಳಸಿಗೆ ನೀರು ಮೈಪನಂಚಿತ್ತನ ಕ್ರಮ ಕಾಂಡಲಕ್ಕದ ಯಾನಲಕ್ಕದ ತುಳಸಿಗೆ ನೀರು ಮೈಪನೆಕ್ಕಲ ಒಂಜಿ ಶುದ್ಧ ಬ್ರಾಹ್ಮಣ ನೀರು ಮೈಪನೆಕ್ಕಲ ಒಂಜಿ ಪದ್ಮಶಾಲಿದಾರ ನೀರು ಮೈಪನೆಕ್ಕಲ ವ್ಯತ್ಯಾಸ ಉಂಡು ಅತೆ ಅಪಗ ಅವೇನ ಆರಾಧನೆ ಮಲ್ಪುನಂಚಿತ್ತನ ಸೂರ್ಯನಾರಾಯಣ ದೇವಿಯರನ್ನು ವಾಪುದರಲಿಪ್ಪೇರಿ
ಇಜ್ಜಪ್ಪ ಅವು ಅಂಚತ್ ಇಂಚಿನೆಂದು ನಿಷ್ಪತ್ತಿ ಪಾಡ್ರೆ ಅವರವರ ಭಾವಕ್ಕೆ ಅವರವರ ಭಕುತಿಗೆ ಅತೆ ಅಂಚಾನೆಟ್ಟ ಹತ್ರ ಭಾರಿ ಪೊರ್ಲುದ ಇಂಥ ಕಾರ್ಯಕ್ರಮಗಿರು ಬೈದರು ಹಿರಿಯರು ಐರು ಸುರುಕ್ಕೆ ಬಂತಾರೆ ಎಂಕ್ ಎಂಚಿನ ಗೊತ್ತುಂಡು ಅವಿನ ಮಾತ್ರ ಯಾನು ಪಣ್ಪುನೆ ಪ್ರತಾದು ಎಂಕ್ ವಿಸ್ತಾರವಾದ ಗೊತ್ತುಜ್ಜಿಂದಲ ಈರೆಂಡ ಬಂತಾರೆ ವಿಸ್ತಾರವಾದ ಗೊತ್ತುಜ್ಜಿ ಭಾರಿ ಸಂತೋಷ ಅಂಡು 1.5 ಗಂಟೆ ನಂಗೆ ಎಂಚ ಪೋಂಡೊಂದು ಗೊತ್ತುಜ್ಜಿ ಎಡೆಡ್ಡೆ ಪ್ರಶ್ನೆలు ಬತ್ತಂಡು ಅತೆ ಅಪ್ಪಗ ನಮ್ಮ ಆರಾಧನೆ ಮಲ್ಪುನಂಚಿತ್ತ ನಮ್ಮಮ್ಮ ಆಯಿನ ಪುಟ್ಟು ಪುರಾಪದ ಹೋಗಿರು ಗೊತ್ತುಜ್ಜಿ ಪಂಡಿನೆಟ್ಟ ಹತ್ರ ನಿಡವೇನು ಪ್ರಶ್ನೆ ಕುಡರ ಕೇಂಡಿಜ ಕೇಂಡದ ಚರ್ವಿತ ಚರ್ವಣ ಅವರು ಐಕೆ ಬಡದು ಕೇಂಡಿಜಿ ಭಾರಿ ಪೊರ್ಲು ಈರ್ನ ಕ್ಷೇತ್ರಡೆಂಚ ಆರಾಧನೆ ಆ ಒಂದಿತ್ತಂಡು ಎಂಚೈತೆ ಆರಾಧನೆ ಮಲ್ತೊಂದಿತ್ತಾರೆ ಓಲು ಪರಿವರ್ತನೆ ಆತಂಡು ಎಂಚಿನ ಪುರ ಶಕ್ತಿಲುಲ್ಲ ನಿಕ್ಕಲ್ನ ಇತ್ಯದ ನಡವಳಿಕೆ ಎಂಚಿನ ನೆತ್ತ ಬಗೆಟ ಭಾರಿ ಪೊರ್ಲು ತೆರಿಪಾಯರು ಹರಿಶಣ್ಣ ಕಟ್ಟ ಕಡೆಗೆ ನಮ್ಮ ವೀಕ್ಷಕ ಬಂಧುಳೆಗೆ ಪ್ರಸ್ತುತ ಕೊರೋನಾ ಮಹಾಮಾರಿದ ಸಂದರ್ಭ ಸಂಕಷ್ಟದ ಸಂದರ್ಭ ದೈವದೇವರನ ಸೇವೆಲು ಬಾಕಿ ಅವನುಂಡು ಈರು ಆ ಅಪ್ಪೆನ ವೀರಭದ್ರ ಸ್ವಾಮಿನ ಮುಟ್ಟುಡು ಆರಾಧನೆ ಮಲ್ಪನಾರು ಅರ್ಚಕಸ್ಯ ಪ್ರಭಾವೇಣ ಶಿಲಾಭವತಿ ಶಂಕರ ದೇವರನ್ನು ಈರು ದಾದ ಪಣ್ಪರ ಸಮಾಜ ವಿಶೇಷವಾದ ಪಣ್ಪಿಂದ ಬಣ್ಣಗ ದುಮ್ಮುಡು ಈ ಮಾಮಯ್ಯ ಆಡ್ತದ ಮಾರಿಯಮ್ಮ ದಾಯ್ ಬಂಡ ಊರದ ಮಾರಿನ ಗಿಡಪ್ಪುನಾರಿನ ಆರಾಧನೆ ಮಲ್ಪನಾರ ಐಕೋಸ್ಕರ ಬಂಡ ಮಾರಿಯಮ್ಮ ಪಣ್ಪೇರು ಈ ಆಚರಣೆಗಳು ಮತ್ತೆ ಎಂಚ ಬರ್ತದೆ ಬಣ್ಣಗ ದುಮ್ಮುಡು ಕೊಲೆರ ಅತಡ ಈ ಸಿಡುಬು ಇಂಚಿನಂತ ಮಲ್ಲ ಮಲ್ಲ ಕಾಯಿಲೆ ಬತ್ತಿನ ಸಂದರ್ಭಡು ಇಂಚಿನ ಒಂಜಿ ಆರಾಧನೆಗೆ ಒಂಜಿ ಇಂಬು ತಿಕ್ಕುಂದು ಹಿರಿಯಾಕಲು ಪಣ್ಪೇರು ಅವೇ ರೀತಿಡು ಈತ ಹೆಚ್ಚಾದ ಈತ ಕೋಟ್ಲೆ ಗಿಟ್ಲೆ ಅಂಡ ಹೆಚ್ಚಾದ ಬರ್ಪಿನಿ ಗ್ರಾಮ ದೇವತೆ ಮಾರಿಮಂಡು ಅಡಿಗೆ ಆಕಲಿನಲ್ಲಿ ತೊಂಬತ್ತದೆ ತೀರ್ಥ ಪ್ರಸಾದ ಮಲ್ಪವನ ಕ್ರಮ ಇತ್ತೆಲ್ಲ ಕೆಲವು ನಡ್ತೊಂದುಂಡು ಅಂಚಾನ್ ಪಂಡ ಮಾರಿಯಮ್ಮನ ಉತ್ಸವದ ಪುರ್ತಡು ಪ್ರಸಾದ ಪಾರವನಂಚಿತ್ತನ ಕ್ರಮ ಉಂಡು ಐತರ್ಥ ಇಡೀ ಊರಿಗೆ ಬರ್ಪನಂಚಿತ್ತಿನ ಕೋರ ಕೋಟ್ಲಿ ದೂರ ಬಡಂದು ಈ ಸಂದರ್ಭಡು ಯಾನಿ ಈ ಮಹಾಮಾಯಿ ಅಥವಾ ಮಹಾಮಾಯಿ ಹತ್ರ ಮಾರಿಯಮ್ಮ ಒವೇ ರೀತಿಯ ಪುದರ್ಡೆ ಲೆಪ್ಪಡು ಅಕುಲು ಮಾತ ಇನಿ ಬತ್ತಿಂಚಿತ್ತಿನ ಈ ಕೊರೋನಾ ಪಂಪಿಂಚಿತ್ತಿನ ಮಹಾಮಾರಿನಿ ಗಿಡಪರೆ ಮಾಮಲ್ಲ ಶಕ್ತಿಲು ಅಂಚಾದೆ ನಮ್ಮ ಮಾತೆರ್ಲ ಸೇರ್ದು ಅಕಲ ಸ್ಥಾನೋಡು ಆ ಮಹಾಮಾಯಿನೇ ಮಾರಿಯಮ್ಮನೆ ಅತ್ತಡ ಭದ್ರಕಾಳಿ ಮಹಾಂಕಾಳಿ ನೇ ಮಾತ ನಮ್ಮ ಕ್ಷೇತ್ರಡು ನಮ್ಮ ಪಂಡೊಂದು ಬತ್ತಿಂಚಿತ್ತಿನ ಈ ಒಂಜಿ ಮಾಮಾಲ ಮಾರಿಣೆ ಗಿಡತ್ತದೆ ಎಂಕಲಿಗೆ ಸೌಖ್ಯ ಓಡೊಂದು ಮಾತೆರ್ಲ ನಟೊಂಡ ಖಂಡಿತವಾದ್ಲ ಈ ಕೊರೋನಾ ಪಂಪಿಂಚಿತ್ತಿನ ಮಾರಿ ದೂರವರೆ ಸಾಧ್ಯ ಉಂಡು ಪಂಪಿನ ಎನ್ನ ನಂಬಿಕೆ ಆ ಉದ್ದೇಶಡು ಯಾನೆ ಪ್ರತಿ ನಿತ್ಯಲ ದಿನಾಲ ಮಧ್ಯಾಹ್ನ ಪೂಜೆದ ಪುರ್ತುಗು ದೇವಡ ನಟೊಂದುಲ್ಲೆ ಅಂಚೆ ಎಂಕಲ ಪರಿಸರಡು ಈ ಒಂಜಿ ಕೊರೋನಾದ ಒಂಜಿ ವಿಚಾರ ಭಾಳ ಕಡಿಮೆ ಉಂಟು ಅಂತ ಎಂಕೊಂಜಿ ಆತ್ಮ ನಂಬಿಕೆ ತೃಪ್ತಿ ನಮ ಒಂಜಿ ಸೇರಿದೊಂಜಿ ಸಂಗತಿ ಪಗಪುಗನ ಎಂಚಗೆಂಡ ನಮ್ಮ ಆರಾಧನೆ ಮಲ್ಪನ ಅಪ್ಪೆನ ಬದಲು ಮಹಾಮಾರಿ ಮಾರಿಯಮ್ಮ ಅತೆ ಇತ್ತೆ ಮಮ್ಮ ಎಂದಂಡ ಈ ಕೊರೋನಾಗದ ಮಹಾಮಾರಿಂದಿವಳು ಕೊರೋನಾ ಕೋಟ್ಲಿನ ಗಿಡ ಪಡಪ್ಪೆ ಕೊರೋನಾ ನನ್ನ ಏರ್ಲ ಅವು ಕೊರೋನಾ ಮಹಾಮಾರಿ ಯಾನ್ಲ ಇನಿಡ್ದೆ ಉಂತವೆ ನಮ್ಮ ಯಾನ್ ಏಪಲ ಪಂಡ್ರೆಂಡು ಕೊರೋನಾ ಮಹಾಮಾರಿ ಹತ್ತು ಕೊರೋನಾ ಕೋಟ್ಲೆನ ನಮ್ಮ ಅಪ್ಪೆ ಮಹಾಮಾರಿ ದೂರ ಮಲ್ಪಡು ನಮ್ಮ ಅಪ್ಪೆ ಮಹಾಮಾರಿಯಮ್ಮ ದೂರ ಮಲ್ಪಡ ಪ್ರಾರ್ಥನೆ ಮಲ್ಪುಗ ತುಳುನಾಡದ ಮಾತೆರ್ಲ ಏರು ಮಹಾಮಾಯಿನ ಅಥವಾ ದೈವಲೇನ ನಟೊ ಆರಾಧನೆ ಮಲ್ತೊಂದಿಲ್ಲರ ಮಾತೆರ್ಲ ದೃಢ ಭಕ್ತಿಡಿ ಈ ಬತ್ತಿಂಚಿತನ ಈ ಒಂಜಿ ಸಂಕಟವನ್ನು ದೂರ ಮಲ್ಪರಿಗೆ ಅನುಗ್ರಹ ಮಲ್ಪಡು ಬಂದದು ನಟೊಂದಲ್ಪ ಖಂಡಿತ ಬರಲ ತುಳುನಾಡಿದೆ ಈ ಮಾರಿನ ದೂರ ಮಲ್ಪರೆ ಸಾಧ್ಯ ಉಂಟು ಅನ್ನೋದು ಎನ್ನ ಒಂಜಿ ನಂಬಿಕೆ ಖಂಡಿತ ಭಾರಿ ಪುರುಡು ಈ ಕಾರ್ಯಕ್ರಮ ಬರ್ತದೆ ಹಿರಿಯರಾದ ಭಾರಿ ಪುರುಳ ಆಶೀರ್ವಾದ ಮಲ್ಪರೆ ಇರೆಗ ಇಡೀ ನಮ್ಮ ಟಿವಿದ ಮಾತ ಲೆಪ್ಪು ಕೊರ್ನಕ್ಕಲ್ನ ಪರವಾದ ಒಂದಿನ ತುಯಿನಕ್ಕಲ್ನ ಪರವಾದ ನಮ್ಮ ಟಿವಿದ ಇಡೀ ತಂಡದ ಪರವಾದ ಉಡಲದಿಂಜಿನ ಕೃತಜ್ಞತಾಪೂರ್ವಕ ಬಾಯನಂಚಿತ್ತಿನ ಸೊಲ್ಮೆದೊಟ್ಟಿಗಿನ ಆಶೀರ್ವಾದನ ಎಂಕಲ್ ನಟ್ಟೊಂದಿಲ್ಲ ವೀಕ್ಷಕ ಬಂಧುಡೆ ಭಾರಿ ವಿಶೇಷವಾದ ನಮ್ಮ ಇನ್ನಿತ ದೈವದ ಕಲಾ ಕಾರ್ಯಕ್ರಮ ಈಗ ಮಾತ ಕಾರ್ಯಕ್ರಮಗೂ ನಿಖಲು ಮಾತೆರ್ಲ ವೀಕ್ಷಕರು ಎಡೆಡ್ಡೆ ಪ್ರಶ್ನೆಗಳನ್ನು ಕೇಂಡರು ಎಡೆಡ್ಡೆ ರೀತಿದ ನಿಖಲ ಅನುಭವಗಳನ್ನು ಪಟ್ಟೊಂಡರು ಒಂಜಿ ನೆನಪುದೆಲೆ ನಮ್ಮ ಈ ದೈವದ ಕಾಲ ಕಾರ್ಯಕ್ರಮ ಒಂಜಿ ಜ್ಞಾನನು ಪ್ರಸರಣ ಮಲ್ಪನಂಚಿತ್ತನ ಕಾರ್ಯಕ್ರಮ ಪ್ರಸ್ತುತ ಸಂದರ್ಭ ನಮ್ಮ ಏತು ದೈವ ದೇವೆರಡ ನಮ್ಮ ನಟ್ಟುವ ನಟ್ಟಿನಕ್ಕೆ ಇಂಬು ದೇವೇರು ಕೊರ್ಪೇರು ಆಂಡ ದೇವೇರು ಕೊರ್ಪೇರು ಪಂಡದು ನಮ್ಮ ಮಿತ್ತು ಕೈಮರಂಗನೆ ಮತ್ತು ಮಿತ್ತು ತುಂಡ ಅವು ನಮ್ಮ ಬಾಯಿಗೆ ಬೂರುಜಿ ಮಾನವ ಪ್ರಯತ್ನ ಬಾರಿ ಪ್ರಾಮುಖ್ಯ ಆಪುಂಡು ಅಂಚಾಯನಡ್ದ ಅವರ
ಈ ಕೊರೋನಾ ಕೋಟ್ಲೆನು ದೂರ ಮಲ್ಪೆರೆ ಬೋಡಾದು ಅವೇನು ಆ ಸರಪಳಿನ ಕಡ್ಪೆರೆ ಬೋಡಾದು ಸರಕಾರ ನಿರ್ಧಾರ ಮಲ್ತಿನಂಚಿತ್ತಿನ ಈ ಲಾಕ್ಡೌನ್ದ ಸಂದರ್ಭಡು ಸಾಮಾಜಿಕ ಅಂತರದಿಡ್ಡೊಂದು ಅವು ಪ್ರಸರಣ ಆವನ್ನೆಲ್ಲಕ ಜಾಗೃತೆ ಮಲ್ತೊನಗ ಐತೊಟ್ಟಿಗೆ ಮಾಸ್ಕ್ ಪಾಡೋನಗ ಐತೊಟ್ಟಿಗೆ ಸರಕಾರದ ನೀತಿ ನಿಯಮಾವಳಿನ ಪಾಲನೆ ಮಲ್ತೊಂದು ನಮ್ಮ ಎಂಚಿನ ಸರಕಾರ ಇತ್ತ ಐಕು ಕೊರ್ಪುನಂಚಿತ್ತಿನ ಚುಚ್ಚುಮದ್ಯಂಚಿನುಂಡ ಅವೇನು ಖಂಡಿತವಾದ್ಲ ದೆತೊನ್ಗ ಪಂಪಿನ ಪಾತೆರ ಪಂಡೊಂದು ಮಾತೆರೆಗಲ ಈ ಸಂದರ್ಭಡು ಕುಡರ ನಮ್ಮ ಟಿವಿದ ಬತ್ತಿರ್ದು ಮಲ್ಲ ಸೊಲ್ಮೆದೊಟ್ಟಿಗೆ ಎಲ್ಲ ದಿನದ ಕಾರ್ಯಕ್ರಮ ಮಠಮಾನ್ಯುಲೆಡು ದೈವಾರಾಧನೆ ಈ ಬಗೆಟ್ಟು ನಮ್ಮ ಪಾತೆರಂಡು ಐಕು ಬೋಡಾದು ಗುರುಪುರ ವಜ್ರದೇಹಿ ಮಠದ ಪರಮ ಪೂಜ್ಯ ಶ್ರೀ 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 ರಾಜಶೇಖರಾನಂದ ಸ್ವಾಮೀಜಿ ಈ ನಮ್ಮ ದೈವದ ಕೆಲ ಕಾರ್ಯಕ್ರಮಡು ಸಾನ್ನಿಧ್ಯ ವಹಿಸೋನ್ರೆಲ್ಲರು ಆರ್ಡ ನಿಖಲ್ ಮಾತೆರಲ್ಲ ಪಾತೆರುಲ್ಲರು ಎಲ್ಲದ ಕಾರ್ಯಕ್ರಮದ ನಿರೀಕ್ಷೆಡುಪ್ಪಲೆ ಇನಿತ ದೈವದ ಕೆಲ ಕಾರ್ಯಕ್ರಮಗೂ ಕುಡೋರ ನಿಖಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದಿ ಒಂದಲ್ಲೇ ಮಾತೆರಗಲ ಸೊಲ್ಮೇದು